ಹಲೋ ರಂಗ ಸರ್ ಪ್ಲಗ್ ಬೋರ್ಡ್ ಪ್ಲಗ್ ಎಲ್ಲಿ ಸ್ಟ್ಯಾಂಡ್ ಕೊಡ್ತಾನೆ ಇಟ್ಟಿದ್ದು ಎಲ್ಲಿ ಸ್ಟ್ಯಾಂಡ್ ಹಲ್ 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 ಹಲೋ ಮಾನಿಟರ್ ಅಂತ ಹಲ್ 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 ಮಾನಿಟರ್ ಹಲ್ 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 ಎಸ್ ಹಲ್ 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 ಒಂಜಿ ಪ್ಲಗ್ ಸೆಂಟ್ರ್ ಮೈಕ್ ಸೆಂಟ್ರ್ ಮೈಕ್ ಜಾಸ್ತಿ ಅಂತ ಕಮ್ಮಿ ಅಲ್ಲ ಸರಿ
ಮೂಜಿ ಮೂರ್ತಿಲ್ನ ಪುಟ್ಟಾಡು ಮೂವೆರುಳ್ಳಾಕುಲು ಎಂಕಲ್ನ ಉದಿಪನ ದಾಯಗಾಂಡು ಪಂಡದು ಎವ್ವೆಪ್ಪು ದೆಪ್ಪುನ ಪೊರ್ತು ದಿಕ್ಕಿಜ್ಜಿ ದಿಸೆ ಇಜ್ಜಿ ಪಣದು ಅಕ್ಕ ಸೊಗೆ ಅಂಗೈನು ದೆರ್ತದ ನಟ್ಟಿನಡೆಗು ಅಪ್ಪೆ ಉಳ್ಳಾಲ್ತಿ ಉದಿತು ಬತ್ತದು ಎಂಕ್ಲೆಗೆ ಮೂವೆರೆಗೆ ಬೋಡಾಪುನಂಚೆತ್ತನ ಪುರಾಪು ಇಪ್ಪೆರೆ ಬೋಡಾಪುನಂಚೆತ್ತನ ಇಲ್ಲು ಐತೊಟ್ಟಿಗೆ ಬೆರಿಯರೆ ಬೋಡಾಪುನಂಚೆತ್ತನ ಕಜ್ಜೊನು ಕೊರಿಯರು ಉಂಡು ಮಲ್ಪುನಂಚೆತ್ತನ ಕರ್ತವ್ಯ ಅದು ಬೆರ್ಮೆರೆಗೆ ಜಬದಾರಿನ ಕೊರಿಯರು ನಂಡ ಆರು ಉಂಡು ಮಲ್ತಿರನ್ನು ಪಾಲನೆ ಮಲ್ಪುನ
ಜಬದಾರಿ ವ್ಯಾಪಿಸೈನಂಚೆತ್ತನ ವಿಷ್ಣು ಎಂಕ ಕೊರಿಯರು ಆಯ ಉಂಡಿ ಮಲ್ತಿನಕ್ಕೆ ಮುಗಿತಲ ಮಲ್ಪೊಡತ್ತೆ ಐಕ ಬೋಡಾದು ಆ ಜಬದಾರಿನ ಉಳ್ಳಾಯಗ ಕೊರಿಯರು ಮೂವರುಳ್ಳಾಕುಲು ಎಂಕುಲು ಇಂಚ ಇತ್ತುಂಡ ಯಾರೋ ಅಪಗ ಈ ಲೋಕ ನಡಪೊಡತ್ತ ಅಂದು ಯೋಚನೆ ಮಲ್ತನಂದ ಸರಿ ಎಂಕ್ಲೆಡ್ ಒರಿಯಾಯಿನಂಚೆತ್ತನ ಬ್ರಹ್ಮಗ ஒருவர எல்ல அந்தட்ட பத்துண்டு ನೆಕ್ಲ್ನ ಮೂಜಿ ಜನಟ್ ಯಾನೇ ಮಲ್ಲೆ ಪಣಪು ನನ್ ಚೆತ್ತಿನ ಆ ಅಹಂಕಾರ ಬತ್ತು ನನ್ ಚೆತ್ತನ ಪುಡ್ತುಡು ಭಾರಿ ಪೊರ್ಲುಡು ಚದಿ ಕಟ್ಟಿಯೇ ಈ ಚದಿನು ತುಯಿ ನನ್ ಚೆತ್ತಿನ ಉಳ್ಳಾಯೇ ನಾರಾಯಣೆ ಆಯಿ ನನ್ ಚೆತ್ತಿನ ನಿನ್ನ ಉಡಲದುಳೈ ಯಾನು ಸೇರುವೆ ಪನ್ನಡಿ ಎನಡ ಐಕ್ಯಾಯೇ ಆಂಡ ಚದಿ ಕಟ್ಟಿನ ಚೆತ್ತಿನ ಬ್ರಹ್ಮಗೆ ಇಂಚ ಚದಿ ಕಟ್ಟಂಡ ಯಾರಂದು ನಮ್ಮ ಉಳೈಯೇರು ಮಲ್ಲ ಪಣಪುರವಿನ ತೆರಿಯೋಡು ಪಂಡನ ಪೊರ್ತುಡು ಬ್ರಹ್ಮನ ಉಳಯ್ಯಾನ ಪೊಗ್ಗುದು ತುಯ್ಯೆ ತಿರ್ಗಂಡ ದಾದ ತೂಪುನಿ ಬಂಗಾರದ ರಂಗಿಡು ಮೆಂಕು ನಂಚೆತ್ತಿನ ಆಯನ ಉಳೈಡು ಮಾತವ ದೇವೆರ್ಕಲ್ನ ಕಲ್ಲ ಮೂಜಿ ಮೂರ್ತಿಲು ಎಂಕುಳ್ಳೋ ಸಕಲ ಚರಾಚರ ಜೀವಿಲ್ಲ ಆಯನ ಉಡಲ ಉಳ್ಳೈ ಉಳ್ಳ ಆಂಡ ಏರ್ಲ ಚೈತನ್ಯಡಿಜ್ಜಂದಿನ ಚೆತ್ತನ ಪೊರ್ತುಡು ಇಮೆನ ಬಂಗಾರದ ರಂಗದ ಉಡಲನ್ನು ತೂದು ಇಮೆಗೊಂಜಿ ಎಡ್ಡೆ ಪುದರು ಕೊರಡು ಪಣದು ಪಿದಯ ಬರಡೊಂದು ತುಯ್ಯನ್ನಂಡ ಒರಂಬ ಬಾಕಿಲಿಡು ಎನ್ಮ ಬಾಕಿಲನ್ನು ಮುಚ್ಚಿದು ತೀರ್ಥದ ಬಾಕಿಲನ್ನು ದೆತ್ತೆ ತೀರ್ಥ ಬಾಕಿಲ್ಡು ಬತ್ತದು ಆಯಗೊಂಜಿ ಪುದರಿಯಾನ ಕೊರಿಯನ್ನಂಡ ಬಂಗಾರದ ಗರ್ಭದಾಯ ಎಂದು ಪುದರು ಕೊರಿಯಡ ಆಯೆ ಎಂಕಲ ಒಂಜಿ ಪುದರು ಕೊರಿಯೆ ಅಧೋಕ್ಷಜೆ ತೀರ್ಥ ಬಾಕಿಲ್ಡು ಪುಟ್ಟಿನಾಯೆ ಎಂಕ್ ಮಿತ್ತುಲಾತ್ತು ತೀರ್ಥಲಾತ್ತು ಎಂಕ್ ಎಡ್ಡೆಲ ಹಾಳಲ ಮಾಲಲ ಸರಿಯಿಂದಿದೆ ಗೆರೆ ತೊಂದು ಅವನಿಯಾನ ಮೋಕೆಡು ದೆತ್ತೊಂಡೆ ದಾಯಿಗಂದು ಕೆಂಡ ನೀರ ಕಡಲಿಡು ಪುಟ್ಟಿನಂಚೆತ್ತನ ಎಂಕ್ ಎನ್ನ ಅಪ್ಪೆ ಒಲಿದು ಗೊರ್ನಂಚೆತ್ತನ ಜಾಗೆ ಒಂದು ಕೆಂಡ ಪೇರ ಕಡಲು ಪೇರ ಮನಸ್ಸದ ದೇವರಿಯಾನಾವುಡು ನಾಗಪಾಸಡಿಪ್ಪು ನಂಚೆತ್ತನ ಯಾನು ಅವನು ಸರಿಯಾದ ತೂವಡು ಪಣದು ಗೆರತೆ ಅಂಚನೆ ಎನ್ನ ಉಡಳುದುಳೆಯ ಆಯ ಪೊಗ್ಗೊಂಡೆ ಎನ್ನ ಉಡಳುದುಳೆಯ ಆಯ ಪೊಗ್ಗುದು ಎನ್ನ ಸಗತಿನ ತೂದು ಆಯ ಎಂಕು ಶರಣಾದ ಬತ್ತೆ ಪುಟ್ಟು ನಾವು ಪಾಲನೆ ಮಲ್ಪುನವು ಲಯ ಮಲ್ಪುನಂಚೆತ್ತಿನ ಮೂಜಿ ಸಗತಿಲ ಎನಡುಂಡು ಪಣಪುನವಿನ ತೆರಿಯೇ ಆಂಡ ಉಳೈಪೋಯಿನ ಅಯಗು ಒರಂಬ ಬಾಕಿಲ್ಲ ಯಾನು ಮುಚ್ಚಿಯೇ ಪಿದಯಿ ಬರ್ರೆ ಆ ಒಂದಿನಂಚೆತ್ತನ ಪೊರ್ತುಡು ಅಪ್ಪೆ ಉಳ್ಳಾಲ್ತಿನಿ ಎನ್ನ ಗರ್ಭದ ಉಳೈಡೆ ಬಗತಡೆ ಸುಗಿತಿ ನಡೆ ಪೂಳುದ ಹೊರಟು ಬತ್ತದು ಪೂಲ ತಾಮರಡು ಕುಳ್ಳುದು ಆಯಗ ದೇಕಿ ತೋಯಿ ನಡೆ ಅವಳು ಉಳ್ಳಾಲ್ದಿನ ದಯೊಟ್ಟು ಮಾಯ ಎಂಕ ಬತ್ತದು ಬತ್ತಿನಂಚೆತ್ತನ ನಿದುರೆ ಆ ನಿದುರೆಡು ಯಾನು ಎನ್ನ ಕೆಬಿಟ್ಟು ಬತ್ತನಂಚೆತ್ತನ ಕೆಲೆಂಬೇರಿನ ದೆತ್ತು ದಕ್ಕಿಯೇ ದಕ್ಕಿನಟ್ಟು ರಡ್ಡು ರಕ್ಕ ಸೇರು ಪುಟ್ಟಿಯೇರಿ ಮಧುಬಕ ಕೈಟಬೇ ಪಣಪುನಂಚೆತ್ತನ ಪುದರಡು ಬತ್ತೇರಿ ಆಂಡ ಅಕ್ಕಲು ರಡ್ಡು ಜನ ರಕ್ಕ ಸೇರಿನ ಯಾನು ಪುಟ್ಟ ಎನ್ನ ಅಂಡ್ಲ ಅಕ್ಕಲಿನ ಅಂತ್ಯ ಮಲ್ಪೋಡು ಅಂಡ ಎನರ್ದುಲ ಯಾರಂದೆ ಪೋಂಡು ಬೆರ್ಮೆರೆಗಲ ಬಂಗ ಕೊರನಂಚೆತ್ತನ ಪೊರ್ತುಡು ಉಳ್ಳಾಲ್ದಿನೇ ಸುಗಿತಿ ನಡೆ ಉಳ್ಳಾಲ್ತಿ ಅಪ್ಪನೇ ಕೊರಿಯೇರಿ ಏರೇನು ಬಿರ್ದ ಬಿರ್ಸಾದಿಗೆಡು ಆಯನ ಅಂತ್ಯ ಮಲ್ಪೆರೆ ಆಪುಜೋ ಮುಗಿತಲ ಮಲ್ಪೆರೆ ಆಪುಜೋ ಐಕೆ ಬಿರ್ಸಾದಿಗೆಡು ಮುಗಿತಲ ಮಲ್ಪೋಡು ಪಂಡಿನಡೆ ಅಕ್ಕಲಿಗೆ ಬಾಸೆದೆ ತೊಂದು ಎನ್ನ ಜಕ್ಕೆಳ್ಳು ಕುಳ್ಳಾಡು ನೀರುದಾಂತಿನ ಕಲನೆ ಎನ್ನ ಜಕ್ಕೆಲು ಅಕ್ಕಲ ರುಂಡನು ರಟ್ಟ ಅಂಡ ಯಾರುವೋ ಅಕ್ಕಲು ಬುಳಿತೇರಿ ಎಂಕಲ ಪುರಾಪು ಈ ಲೋಕೊಡು ಶಾಶ್ವತವಾದ ಒರಿಯೋಡು ಪಂಡಿನಕ್ಕೆ ಮಧುನ ಮೇಧಸ್ಸಿಡ್ಲ ಕೈಟಬನ ಗಟ್ಟಿಡ್ಲ ಭೂಮಿ ಪಣಪನವೇನು ನಿರ್ಮಾಣ ಮಲ್ತೆ ಅಂಚೆತ್ತಿನ ಭೂಮಿನ ನಿರ್ಮಾಣ ಮಲ್ತಂಡ ಯಾರುವೋ ಬೇರೆ ಮೇರೆಗೆ ಪುಟ್ಟು ಮಲ್ಪು ನಂಚೆತ್ತಿನ ಜಬದಾರಿ ಆರು ಕೊರ್ನವೆನಿಯಾನ ಪಾಲನೆ ಮಲ್ಪುಡು ಲಯ ಮಲ್ಪು ನಂಚೆತ್ತನ ಕರ್ತಾರಗಳ ಜಬದಾರಿ ಬೋಡು ಅಪ್ಪೆ ಉಳ್ಳಾಲ್ತಿ ಕೊರ್ನಂಚೆತ್ತನ ಜಬದಾರಿನ ಪೊರ್ಲುಡು ನಡಪಾವುಡು ಈ ಮೇದಿನಿಡು ಅಪ್ಪೆ ಉಳ್ಳಾಲ್ತಿನ ಮೈಮೆ ಅವು ಪೊರ್ಲುಡು ನೆಗತ್ತು ಬರುಡುತ್ತ ಐಕ ಬೋಡಾದು ಎಂಕಲ್ಲ ಕಜ್ಜದಾದು ಐಕ ತುಂಬತ್ತ ಪಜ್ಜದಿ ಒಂದು ತುಂಬತ್ತು ಪೊಪ್ಪೆ
ಬ್ರಹ್ಮನ 13 ಜನ ಬಡದಿಯಾರ್ಲಿಡು ಹಿರಿಯರಾಯನ ಎನ್ನಪ್ಪೆ ದಿತಿ ದೇವಿ ಕಿರಿಯರಾಯನಾರೆ ಅದಿತಿ ದೇವಿ ಆ ದೇವತೆಲ್ಲಪ್ಪೆ ಎಂಕುಲು ರಕ್ಕಸೇರಿ ರಾಯುಡು ಎಂಕುಲು ಮಲ್ಲಾಂಡಲ ಸಿರಿ ಸಂಪತ್ತಿಡು ಆ ದೇವತೆಲು ಮಲ್ಲಾದು ಉಳ್ಳಿರಿ ಆಣ ದಾನವಲ್ಪನು ಏನ್ ಅಪ್ಪೆಗೆ ಒಂದು ಆಸೆ ಆ ಸ್ವರ್ಗಲೋಕನು ಪಡೆಯುವ ನೋಡು ಪನ್ಪಿನ ಉದ್ದೇಶ ಐಕ್ಬೋಡ ಅದೇ ಅವೇತು ರಕ್ಕಸೇರಿನ ಸ್ವರ್ಗಲೋಕ ಕಡಪುಡ್ದು ಕೊರಿಯರಿ ಆಣ ದಾನವಲ್ಪನು ಪಲ್ಲೆ ಆ ದೇವತೆಲ್ಲ ಮೋಸಕ್ಕೆ ಬಲಿಯಾದ ಯಮಲೋಕನು ಸೇರುಂಡೇರಿ ಅವೇರ್ದು ಪಕ್ಕ ಕಶ್ಯಪ ಬ್ರಹ್ಮ ಅಂಚನೆ ದಿತಿದೇವಿನ ದಾಂಪತ್ಯದ ಫಲವಾದ ಅರೆಗೆ ನನ್ನ ಮಗಳಾದ ಕುಟ್ಟೊಂಡೆ ಮಾಲಿನಿ ಪನ್ಪುರ ಪುದರಿ ಇಂಕದ ಇತ್ತೇರಿ ಎನ್ನ ಜೀವನಡು ಒವೇ ರೀತಿಯ ಕೊರತೆ ಪರ ಬಲ್ಲಿ ಬಂದು ಗುರುಮಠಕ್ಕೂ ಕಡಪುಡಿಯರಿ ಗುರುಕೊಳ್ಳ ಬೋಡ್ತಿನ ಚಿತ್ರ ವಿದ್ಯೆ ಬುದ್ಧಿನ ಮಾತು ಕಲ್ತದೆ ಎನ್ನ ಅರಮನೆಯನ್ನು ಸೇರುಂಡೆ ಅರಮನೆಗೆ ಬತ್ತಿಪುರ ಚಿತ್ರ ಪುಡ್ತುಡು ಎನ್ನ ಅಪ್ಪೆ ಊಲಿರಂದ ತುನಗ ಅಪ್ಪೆ ಅಂತಪುರ ಟುಲ್ಲಿರಿ ತರೆ ಕಂತ ಪಾಡ್ದ ಕಣನೀರು ಜಪಡ ಒಂದಿಕ್ತೀರಿ ಅಪ್ಪಿನ ಪೂದು ಕೇಂಡೆ ದಾಯಿಗಪ್ಪೆರೆ ಕಣ್ಣ ನೀರು ಬಂದು ಆ ಪುಡ್ತುಡು ಅಪ್ಪೆ ಒಂದು ಪಾತ್ರ ಬಂಡೇರಿ ಸ್ವರ್ಗಲೋಕನು ವಶ ಮಾಡ್ಕೊಡು ಬಂದ್ಪರ ಉದ್ದೇಶಡೆ ಅವೇತು ಜೋಕ್ಲೇನು ಕಳಪುಡಿಯೇ ಆ ಜೋಕ್ಲೇನೆ ಆ ದೇವತೆಲ್ಲ ಮೋಸೋಡು ಕಿರ್ದು ಬುಡಿಯರಿ ಪನ್ಪನ ಪಾತ್ರ ಪಂಡೇರಿ ಮನಸ್ಸಿಗೆ ಬೇನೆ ಆಡಿ ಆ ಪುಡ್ತುಡು ನಾನು ಅಪ್ಪಡೆ ಒಂದು ಪಾತ್ರ ಕೇಂಡೆ ಅಪ್ಪೆ ರಕ್ಕಸರ ಕುಲ ಉದ್ಧಾರ ಅವಡುನಾಡ ಅವಕ್ಕೆ ಯಾನು ದಾನ ಮಾಡ್ಕೊಡೋದಕ್ಕೆ ಎನ್ನಾಗ ಅಪ್ಪೆ ಒಂದು ಪಾತ್ರ ಪಂಡೇರಿ ಈ ಇತ್ತೇನೆ ಕಾಡುಗು ಪೋಲ ಬ್ರಹ್ಮದೇವಿಯರನ್ನು ಒಲಿಸಾದಿ ಮೂಜಿ ಲೋಕದ ಅದೇ ಶಾಪರಂಚಿತನ ಮಗನ ಪಡೆಯೊಂದು ಬಲ ಅಂದ ಅಪ್ಪೆ ಪಂಡದ ಕಡಪುಡಿಯರಿ ಅಪ್ಪನ ಪಾತ್ರಕ್ಕೆ ಎಂದು ಕಾಡು ಮಲ್ಲವನಿ ಕಾಡು ಬತ್ತಂತೆ ತಪಸ್ಸು ನೀವು ಆಚರಣೆ ಮಲ್ಕೊಡು ಐಕು ಬೋಡ ಅದೇ ಪರಪ್ರಂಚಿತನ ನೀರು ಮೀದಾಂಡು ದೇಹ ಶುದ್ಧ ಮಲ್ತದ ಆಂಡೆ ತಪಸ್ಸಿಗೆ ಬೋಡ ಏನಾಯ್ತದ ಜಾಗಲ್ಲ ತೂದ ಆಂಡೆ ತಪಸ್ಸಿನ ಆಚರಣೆ ಮಲ್ಪನ ಹಿಡಿದುಂಬು ಎನ್ನ ಬಗ್ಗೆ ಯಾನಿತ್ತು ಅಂತ ಯೋಚನೆ ಮಲ್ಪಡಾದ ಬತ್ತಂಡೆ ಯಾನಿತ್ತು ತೂರಿ ಇಂಚೋಲ್ಲ ಪಲ್ಲಗೆ ಜವನದಿಗೆ ತನ್ನ ಮಲ್ಲಿಗೆ ಧರಿನ ರೂಪೋದಯ ಸಿರಿಗೆ ಜವನದಿಗೆ
ಕುಲ್ವನಿ ತಾನೆ ರೂಪುಡು ತಪಸ್ಸಿಗೆ
ಬ್ರಹ್ಮದೇವರನ್ನು ಕುರಿತಾದ ತಪಸ್ಸನ್ನು ಆಚರಣೆ ಮಲ್ಪಡು ಅಂಡ ಎನ್ನ ಬಗ್ಗೆ ನಾನು ಯೋಚನೆ ಮಲ್ಪ ಬಲ್ಲಿತ್ತೇನೆ ಆಡ ಯೋಚನೆ ಮಲ್ಪನಕ್ಕೆ ಸಾಧು ಮಲ್ತುಕೊಂಡು ಇಂಚ ಈ ಕಾಡಿನ ಸೇರಿನಾಲು ಯಾನು ಇಲ್ಲೇ ಬಾಲೆತ್ತೆ ಅತ್ತಂಡ ಪ್ರಾಯ ದಿನ ಚಿತ್ರ ಒಂದು ಪೊಣ್ಣು ಕೊಂಜು ಲತ್ತು ಪ್ರಾಯದ ಪೊಣ್ಣು ಮಗಳೇ ಯಾನು ಸರಿಯಾದ ಯೋಚನೆ ಮಲ್ತಂಡ ಈ ಪ್ರಪಂಚವನ್ನು ಹೊರತುಂಡ ಈ ಪ್ರಪಂಚ ರವೇತು ಕಾಮು ಕೆರುಲ್ಲೇರಿ ಒಂಜಿ ಮರಕ್ಕೆ ಕುಂಟು ಸುತ್ತುಂದಾಂಡಲ ಅವ ಆಡ ಪೊಣ್ಣ ತೂಪುನ ಚಿತ್ರ ಕಾಲ ಉಂಟು ಅದು ಮಾತ್ರ ಅತ್ತೆ ಮಣ್ಣು ಬಂಗಾರು ಪೊಣ್ಣು ಮುಂದಕ್ಕೆ ಸ್ವಲ್ಪ ನನಗೆ ಎಲ್ಲ ಇಚ್ಚೇರಿ ಅತ್ತೆ ಅಪಗಂಡ ಎನ್ನ ರೂಪನ ತೂನೆ ಚಿತ್ರ ಈ ಭೂಮಿ ಹಿಡಿತಿನ ಕಾಮಕೇರಿ ಯಾನು ತಪಸ್ಸನ್ನು ಆಚರಣೆ ಮಲ್ಪುರ ಚಿತ್ರ ಕೊಡ್ತುಡು ಅಕ್ಕಲೇನ ತಪಸ್ಸಿಗೆ ಭಂಗನ ಕಣತದೇ ಕಣಪೇರಿ ಅಪಗಂಡ ಈ ಪ್ರಪಂಚ ಹುಡುತಿನ ಕಾಮುಕಿರಿ ಹಿಡಿದಿಲ್ಲ ಇಂಕೊಂದು ಪೋಡಿಗೆ ಅದು ಮಾತ್ರ ಅತ್ತೆ ಈ ಪ್ರಪಂಚ ಹುಡುತಿನ ಮನುಷ್ಯರೇನು ಹುಡುಕ ಬೇತಿ ಏರೇರು ದಾಗಿ ಎಂಕೆಲ್ಲ ಕಲೆ ಉಳ್ಳಾರೆ ತವನು ಬಿತ್ತಡು ಏರವು ದೇವತೆಲು ಯಾನು ತಪಸ್ಸನ್ನು ಆಚರಣೆ ಮಲ್ಪುರ ಚಿತ್ರ ಕೊಡ್ತುಡು ಆಕಾಶುಡು ರಾವು ಒಂದಿಪ್ಪೀರಿ ಅಂಚಿಂಚಿ ತಿರುಗಾಡೊಂದಿಪ್ಪೀರಿ ಆ ಪುರ್ತುಗು ಎನ್ನ ತೂಯಿನ ಹಾಕುಲ್ಲ ಎಂಕ್ ಏನ ತಪಸ್ಸಿಗೆ ಬಂಗನು ಕಣತೇ ಕಣಪೀರಿ ಅಪಗಂಡ ಕಾಮಕಿರಿ ಹಿಡ್ದಲ್ಲ ಭಯ ದೇವತೆಲಿ ಹಿಡ್ದಲ್ಲ ಭಯ ಅಪ್ಪ ನಾನು ಜಾದ ಮಲ್ಪನು ಅಪ್ಪನ ಆಸೆನು ಈಡೇರಿ ಸಾವಿರ ಆಮಂದಿ ಪೂಪುಣ ನಡೆದಿದ್ದಾನೆ ಅದು ನಾನು ಇಂಚನೇ ಪಿರ ಅರಮನೆಗೆ ಸೇರೋದ್ಯಾ ಆಹಾ ಅಪ್ಪಿಗೆ ಒಂದು ಧೈರ್ಯದ ಪಾತ್ರ ಕೊಡ್ದು ಬೈದೆ ರಕ್ಕಸರ ಪುನಃ ಉದ್ಧಾರ ಯಾನು ಮಲ್ಪಬೇಕು ಅಂದೆ ಅಂದೆ ಅತ್ತೆ ಹಾ ಎಂಕಲ ಕುರುಕೊಳ್ಡ ಅಣಿಮಾದಿ ಅಷ್ಟ ಸಿದ್ಧಿಲೇನ ಅಭ್ಯಾಸ ಮಲ್ತನ ಕ್ಲೀಂಕುಳು ವಾ ಪೊರ್ತುಡು ವಾ ರೂಪ ಓಡನ ಮಲ್ತನಲ್ಲಿ ತುಲೆ ಅಲ್ಲಿ ಬಾ ನೋಡ್ರ ರಾವಣ ಪಕ್ಕಿ ಆಯ್ತ ಆ ಪಕ್ಕಿ ಆವಡತ್ತೆ ಹಾ ಅತ್ತೆ ತುಲೆ ನೀರುಡು ಮೀನು ಈಜು ಒಂದುಂಟು ಇತ್ತ ಮೀನು ಆವಡ ಪಂಡ ಏನ ಮೀನು ಆಪೆ ಅವು ಊಲ ಬುಡ್ಸಿ ಆಯ್ತ ಆ ಒಂದು ಪ್ರಾಣಿದ ತಂಟೆಗೆ ಎಲ್ಲ ಪೋಯರ ಬಲ್ಲಿ ಸುಲಾಭದ ಒಂಜಿ ಮುರ್ಗದ ರೂಪನ ಯಾನಿತ್ತೆ ಧಾರಣ ಮಲ್ಕೊಡು ಹೂವು ಅವಿತ್ತೆ ತುಲೆಗೆ ಅವೆಂಚರ ತೋಜುನು ಎರ್ಮೆನೆವು ಓಹೋ ಹೋ ತುಲೆ ಆಯ್ತು ಒಂದು ಒಟ್ಟಾದ ಮೇಯೊಂದಿಲ್ಲ ಆಯ್ತಾ ಅದಕ್ಕೆ ಏರ ತೊಂದರೆ ಗುರುಪುಜೀರಿ ಅತ್ತ ತೊಂದರೆ ಕೊಂಡು ನಾವು ಗುಡ್ಪಲ್ಲ ಇಚ್ಚಿ ಅಪ್ಪಗಣ ಯಾನ್ ದಾಯಿ ತಡ ಬಲ್ಪನು ಅವನ್ ಎರ್ಮೆ ಕುಣ್ಣತಿ ಅಂಚಾದ ಎರ್ಮೆದ ರೂಪವನ್ನು ಧಾರಣೆ ಮಾಡ್ತದೆ ಬ್ರಹ್ಮದೇವರ ಕುರಿತಾದ ತಪಸ್ಸನಾದ
ಶಾಪಗುರುಡು ದಾನ ಮಲ್ಪುನು ಒಂದು ಎಂಕಿಯಾನೇ ಪ್ರಶ್ನೆ ಮಾಡನ್ನು ಅಂಡ ಮೊಲು ಎರ್ಮೆದರು ಕೊಡುತ್ತ ತಪಸ್ಸಿನ ಮಲ್ಪುನು ಸರಿ ಮೊಲ್ಲ ಬಂಜಿಡು ಎರುವೇ ಬುಟ್ಟಾಡು ಗೋನೆನೇ ಬುಟ್ಟಾಟಿ ಆತ ಮಾತ್ರ ಅತ್ತಿ ಯಾನು ಕೊರ್ನಿಂಚಿನ ಶಾಪಗು ಮೂಜಿ ಮೂರ್ತಿಲಿರ್ತಲ್ಲ ಪರಿಮಾರ್ಜನೆ ತಿಕ್ಕಾದ ನನ್ನ ತಪಸ್ಸಿಗೆ ಈ ಜಾಗ ಒಂದು ಬೇತನೆ ಜಾಗನು ನಾಡನ್ನು ಕಣ್ಣೆದುರು ಗೋಚರವಾಯಿರ ದೇವರೇ ಎನ್ನ ಜೀವನನೇ ಪಾವನಾಂಡೆ ದೇವರೇ ಇರೇನೆ ಅನನ್ಯ ಭಕ್ತಿಡು ಭಕ್ತಿ ಮಲ್ಪರೊಂದು ಕಾರಣ ಉಂಟು ದೇವರೇ ಎನ್ನ ಬಂಜಿಡು ವೀರ ಧೀರೇನಂತನ ಮಗನ ಪಡೆಯುವುದು ಮೂಜಿ ಲೋಕನಿಗೆ ಎಂದಿನ ಅದೀಶ ಆಯಾವುಡು ಪನ್ಪನ ಆಸೆ ಅನುಗ್ರಹ ಮಲ್ಪಡು ದೇವರೇ ನಿನ್ನ ಬಂಜಿಡಿ ಗೋಡೆನೇ ಮುಟ್ಟಾಡ ದೇವರೇ ಇಂಚಿನ ಪಾತ್ರ ಪನೊಂದು ದೇವರೀರಿ ಬರ್ಸ ಗಾಳಿ ಚಳಿ ಬಂದು ಎನ್ನಂದೆ ಇರನೇನೆ ಜ್ಞಾನ ಮಲ್ತೆ ಇರನೆ ಒಲಿಸೋಡು ಮನ್ಪನ ಉದ್ದೇಶಡಿ ಅವೇಂದು ವರ್ಷೋಡ್ದಿಂಚಿ ತಪಸ್ಸನ ಮಲ್ತಿನಾಲಿ ಯಾನೆ ಈ ಕೊಡ್ತುಡು ಇರೇಕು ಕೊರ್ಪನ ಚಿತ್ರ ಮರ ಎನ್ನ ಬಂದಿಡು ಪುಟ್ಟನ ಚಿತ್ರ ಮಗಿ ಗೋಡೆನ ದೇವರೇ ಗೋಡೆನ ಆ ಗೋಡನ ಯಾರು ಎಂಚ ಸಾಂಕಡಿ ದೇವರೇ ಓಡಾಡ
ತಾನೇ ಬಂಡ ಇತ್ತೆ ನಿನ್ನ ಬಂಜಿನಿ ಗೋಣವೇ ಮುಟ್ಟುವೆ ಪುಟ್ಟದು ಯಾರು ಪಂಡೆತ್ತ ತಾಯಿ ಪಂಡೆ ಅಂತ ಅರ್ಥ ಅಂಡ ದೇವೇರು ಪೂಜೆ ಮಾಡಿಸಿದ ಕಡೆಗೆ ಜೋಕರು ಗೊಬ್ಬ ಇದಾಕಿದ ಕಡೆಗೆ ಎಲ್ಲರೂ ಭಾರೀ ಸಮಯ ಮುಂಚೆ ಪೂಜೆ ಮಾಡ್ತಿದ್ದ ಏನು ಗೊತ್ತು ನನಗೆ ಸುಪಾರ್ಶ್ವಕ್ಕೆ ಪರಪರ ಋಷಿ ಈ ತಪಸ್ಸು ಮಾಡ್ತಾ ಮುಲ್ಪ ಈ ಕ್ಷೇತ್ರ ಆಗಿ ಸರಿಯತ್ತಿ ಅಂಚ ತುಯ್ಯೆ ಏನು ದಿನ ತುಳಗ ಈ ಮುಲ್ಪ ಮಹಿಷಿ ರೂಪೊಡಿತ್ತ ಪಂಡ ಎರ್ಮೇಲ ರೂಪೋಡು ಅಂಚ ಅದು ಈ ಮಹಿಷಿ ರೂಪೊಡಿತ್ತ ಜಿಲ್ಲ ಬಂಜಿನಿ ಮಹಿಳೆ ಮುಟ್ಟಾಡಲಿ ಶಾಪ ಕೊಡ್ತೀನಿ ಆಯಿ ఆయన శాపను దానవల్ల సాధ్యించి మూడు పూజి మూర్తినిగిలా ఈ శాపను పరిహారం అల్పైన ఆనందవాడు భూత భవిష్యత్తు వర్తమాన కాలದ ಮಾತ್ರ ಸ್ಥಿತಿಗತಿಯನ್ನು ತೆರಿನ ఆయన ಶಾಪ 5 దానామల సాధ్యించి ఆ ప్రకారం ఈ మహిషనే పెద్దడు ఆడ రక్కసెరన కులను మానద ఎత్తరకు ఆయే గుడి ಅಂದೆ ಆ ಕೀರ್ತಿ ಉಂಡತ್ತ ಆ ಋಷಿಕ್ಕಿನ ಶಾಪ ಉಂಡತ್ತ ಕಲ್ಲಡು ಬರೆಯಿದ ಬರವು ಮಾಜೇರ ಪೂಜಿ ಆಂಡಲ ಮಹಿಷೆಯಿಂದ ಆಂಡಲ ರೀತಿಲ್ಲ ಆಯೇ ಪುದರ್ಗಳಪ್ಪೆ ನಿಖಿಲ ಪುದರ್ ಒರಿಪವೇ ಮನಸ್ಸಿಗೆ ಸಂತೋಷ ಅಂಡಿ ಮೂಜಿ ಲೋಕನು ಗೆಂದು ನಂಚಿತ್ರ ಬಗೆಯನ್ನ ಬಂದಿಡು ಪುಟ್ಟುವೆ ಬರ್ಪರ ಪಾತ್ರೆ ಬ್ರಹ್ಮದೇವರು ಪಂಡೇರು ಈ ಸಂತೋಷದ ವಿಚಾರನ ಯಾನ್ ಒತ್ತಿ ಸಂತೋಷ ಪಡಪುನತ್ತತಿ ಏನ್ ಅಪ್ಪೆಡ ಬನಡು ಪೋಪೆ ಆರಂಭ ಈ ಲೋಕಡು ಮಧುವನ ಬರ್ಬೋದು ಊರು ಯಾನು ಕಟ್ಟಿಯೇ ವಿದ್ಯುನ್ಮಾಲಿ ರಕ್ಕಸೆರಡಿ ಒರಿಯಾದ ಒರಿಯರವಲ್ಲಿ ನಿನ್ನೊಟ್ಟು ಜನಕ್ಕಲಿತ್ತಿರ್ದಂಡವು ಕೂಟ ಗಟ್ಟಿ ಆಪುಣು ಬಂಡೇರಿ ಐಕು ಬೋಡಾದೆ ಛಿದ್ರವಾದಿತ್ತರಂಚಿನ ರಕ್ಕಸೆರನು ಪುರ ಒಟ್ಟು ಮಲ್ತದೊಂಜಿ ಕಟ್ಟಿಯೇ ಅಗಲ ಬಂಡೆ ಪಾತಾಳೋಡು ಉಚ್ಚುಲಿಪ್ಪುಡು ಕೆಲವರು ಅನ್ಪೇರಿ ಏತ್ ಸತ್ಯ ಹಿಂಗೆ ಗೊತ್ತುಚಿ ಇದ್ದೆ ಪಾತಾಳೋಡು ಯಾರಿಪ್ಪುಡು ಮಧುಮನ ಬರಡ ಊರು ಕತ್ತೊಂದು ಶೋಣಿತಾಪರಡು ರಕ್ಕಸೆರ ಮೂಲಸ್ಥಾನ ಅಂದು ಅನ್ಪೇರಿ
ಅವು ಏತದಲ್ಲ ಗೊತ್ತುಚ್ಚಿ ಆಂಡ ಎನ್ನ ಜಾಗಿ ಎಂಕ ಮಲ್ಲೆ ಎನ್ನ ಜನಕ್ಕಲ ಎಂಕ ಮಲ್ಲೆ ಏರೆಗಳು ಅವುಲ ಕಡಿಮೆ ಆವಂದು ಲೆಕ್ಕ ಭಾರಿ ಪರ್ಲು ತೂಂದು ಬೈದು ಅನ್ಯಾಯ ಪರ್ಬಡ ಈ ಮಣ್ಣಿಡಿಚ್ಚಿ ಅಧರ್ಮ ಪರ್ಬಡ ಜನಕ್ಕಲು ತೂತುಜೇರು ಅವು ತಾಯಿ ಆಳ್ವಿಕೆ ಭದ್ರತೆ ಹಿಡಿತರ ಮಾತ್ರ ಅವು ತಿಕ್ಕಿರ ಸಾಧ್ಯತೆ ಉಂಟು ಎನ್ನ ಜೀವನ ಮಲ್ತೊಂದು ಬೈದು ನಾವು ಆಸೆ ಅಪೇಕ್ಷೆ ದಾಲಜಿ ಜನ ಸೇವೆ ಜನಕ್ಕೆಲ್ಲ ಸೇವೆ ಮಲ್ಕೊಡು ಐಕು ಬೋಡ ಅದು ಮಾತ್ರ ಎನ್ನ ಪೆಟ್ಟಿಗೆದಲ್ಲ ಇದೇನು ಬೆತ್ತು ಬಿದೇ ಬಾಡಿಗೆ ಎನ್ನ ಪೆಟ್ಟಿಗೆದವು ಎನ್ನ ಪೆಟ್ಟಿಗೆ ಇಪ್ಪೋಡು ಜನ ಸೇವೆ ಮಲ್ಪ ಎಂತ ಜನಕ್ಕೆಲ್ಲ ಕೊಡತು ಕೊರದೇನೆ ಅಕ್ಲೆಗೆ ಫಿರ ಪಟ್ಟಿದೆಯ ಭಾರಿ ನೆಮ್ಮದಿರುಳ್ಳೆ ಭಾರಿ ಸಂತೋಷ ಉಳ್ಳೆ ಅವು ಹೇಳು ಖರ್ಚು ಮಲ್ದಿರಿ ಹೆಚ್ಚಿನ ಮಾತ ಮಲ್ದಿರಿ ಈತ ಖರ್ಚು ಮಲ್ತದಿಲ್ಲ ಇಂಚಿನ ಒಂದು ವ್ಯವಸ್ಥೆ ಮಲ್ದಿರತ್ತ ಇಂಕೊಂದು ಯೋಗ ಸಿಕ್ಕಡತ್ತ ನಮಸ್ಕಾರ ಒಂಚಿ ಹೋಗುನಿ ಯಾರು ಮಲ್ಲ ಜನನೊಂಜಿ ತುಯ್ಯರು ನಂಚ ಪೋಪಿ ಇತ್ತೆ ಈ ಒಂಚಿ ಹೋಗುನುಗೆ ನಾನು ಯಾನಿದ್ದೆ ನಿಗಂಟು ಮಲ್ತಜ್ಜಿ ಒಂಚಿಗಂದು ರಡ್ರಾಟ ಇಟ್ಟು ಉಳ್ಳೆ ಅವೇ ಮಗ ರಡ್ಡು ಓಡೋಡು ಕಾರದಿಡ್ಡ ಆ ಓಡ ಅಂಚಿಗೆ ಹೋಗ್ಬಿಡು ಈ ಓಡ ಇಂಚಿಗೆ ಹೋಗ್ಬಿಡು ಅಣ್ಣ ನಡುಟ್ಟು ಜಾಗ ಉಂಡೆ ನಡುಟ್ಟು ನೀರು ಮುರುಕುದು ಸೈಪ ತೂಕ ಮೀಂದ್ಯಾರ ಹಾಪಣ ತೂಕ ನೀಂದೇರ ಹಾಪಣ ತೂನಗ ಈ ಸೈತದ ನಿನ್ನ ಪುಣದೆ ಪೂಜಾ ಅವಲ್ಲಂದು ಏರ ತೆಪ್ಪ ಏರ ಇಂಜಿ ಬನ್ನ ಪುಣದೆ ಪುಣ ಮಲ್ಲ ಸಂಗತಿ ಎತ್ತ ಪುನಃ ಅಪ್ಪಣತ್ತೆ ಅತಾತ್ ಬದುಕದ ನಮದಾದ ಮಲ್ತ ಅನ್ವರ್ಮನು ಪುನಃ ಏನು ಹೇಳಿದ ಮಕ್ಕಂದೆಂತು ಈ ಪುಣ ಕೇರಳಜ್ಜರೆ ಅಯ್ಯೋ ಈ ಪುಣತ್ತೊಂದು ಅವಸ್ಥೆ ಈ ಪುಣ ಇಂಚ ಯಾರ ಬಲ್ಲಿತ್ತಿದೆ ಈ ಪುಣ ಇತ್ತೆಲ್ಲ ಉಂಟೆ ಆರು ಜನಕ್ಕಲು ಬಂಡ್ರ ಬಲ್ಲಿ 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 ಆಯ್ ನಡೆದ ಹತ್ರ ಅತ್ತೆ ಈ ಕಿದಕ್ಕೆ ಹೋಗ್ಲಿಕ್ಕೆ ಮುಖ್ಯ ಮಿತ್ತು ತೀರ್ತು ತುಯ್ಯ ಈ ಚೀಲ ನಿನ್ನಾತೆಗೆ ಹೋಗುದಿಲ್ಲ ಈ ಬತ್ತಿಂದಾಯಿ ಪೋಪನಾಯಿ ಬತ್ತಿಂದೆ ಅರ್ಥತಿ ಯಾನಿಂದ ಕೇನು ಈ ಪೋಪನಾಯಿ ಬತ್ತಿಂದೆ ಅದು ಯಾನ್ ದಾದ ಗೊತ್ತದೆ ನಿನ್ನ ದಾದ ಗೊತ್ತು ನಾನು ಯಾನಿಂದ ಕೇಳ್ತಿಜಿ ದಾದ ಗೊತ್ತು ನಿನ್ನ ನಾನು ಕೇಳ್ತಿಜಿ ಯಾರು ಕೇಳಕ್ಕೆ ಉತ್ತರ ಕೊರು ಮಾತಾಡೋರ್ಚಿ ಯಾರು ಕೇಳಕ್ಕೆ ಉತ್ತರ ಕೊರು ಈ ಭತ್ತನ ಈ ನಿನ್ನ ಬಿದಾಡಿಯನ ಈ ಬತ್ತಿಂದಾಯಿ ಈ ಪೋಪಿಂದೆ ಉಂಟು ಹಾತರೊಡಿಸಿ ಬಂಡತಾನ ಯಾನ ಕೇಳಿನ ಪ್ರಶ್ನೆಗೆ ಮಾತ್ರ ಉತ್ತರ ಓಡಾಯಿತ್ತೆ ಈ ಭತ್ತ ನಡಿಯಾಗ ಓಡೆ ಭತ್ತ ಬಾಯಿ ಬರ್ಬಿಜ ಮೇನಿಗೆ ಅಗತ್ಯತೆಯನ್ನು ಪಾತೆರ ತೀರನ್ನೆಗೆ ಕೆಲವರೆ ಬರೆದು ಒಡ್ಡು ನಾನು ಅದಕ್ಕೆ ನಾನು ಇದಕ್ಕೆ ಅಂದೆ ಎಂಕ್ಲ ಇತ್ತಿತ್ತ ಅಂದಾಜ ಕೆಲವು ದುಂಬು ಕಂಡಾಟ ಬರುತ್ತರಿಗೆ ಅತ್ಯ ಯಾರು ಕೇಳು ಈ ಭತ್ತನ ಮತ್ತೆ ಈ ನಿನ್ನ ತೆಗೆ ಬಿದ್ದಾಡಿಯ ಈ ಭತ್ತ ನೋಡಿ ಕಿದೆಕ್ಕ ಮತ್ತೆ ಅರಮನೆತ ಚಾವಡಿ ಅರಮನೆತ ಚಾವಡಿಗೆ ಭತ್ತ ಬರ್ತುಗು ವ್ಯಕ್ತಿತ್ವ ದಿಂಜಿನ ಒಂಜಿ ವ್ಯಕ್ತಿ ಎತ್ತರದ ಪೀಠಡು ಕುಲುದರೆ ಈ ತೂತರ ಜನ ಮೂಜಿ ನಾಲ್ ಜನ ಅಲ್ಲ ತುಯ್ಯ ಯಾನು ಜನ ಒಲ್ಲಿಗೆ ಅದು ಇಲ್ಲ ಕುಳ್ಳುದಾದ ಯಾನ್ ಇಂಚನ್ಯ ಎಂಕ್ ಬಂಡ ಒಂಜಿ ಮಲ್ಲ ಜನ ಪಾತೆರ ಅಧಿಕ ಪ್ರಸಂಗ ಪಾತ್ರ ನೀನು ಅಧಿಕ ಪ್ರಸಂಗ ಪಾತ್ರ ಪ್ರಸಂಗಲ ಶುರುವಾತ ಅಧಿಕ ಪ್ರಸಂಗ ಪಾತ್ರ ಬಣ್ಣನ ನಿಜಿ ನಿನ್ನ ಅಮ್ಮೆ ಪುಟ್ಟುಂಡೆದು ಈ ಪ್ರಸಂಗ ಶುರು ಆಗ್ತದೆ ಹೋತೋ ಬಾ ಸೇವೆ ದೇವನ ಭಾಷದಾನೆ ನಂಗೆ ಹೂವಾಡದಾನೆ ಇಡಲ್ಲ ಯಾನ ಕೇಳಿನ ಪ್ರಶ್ನೆ ಗೊತ್ತಾರೆ ಈ ಭತ್ತನ ಮತ್ತೆ ಈ ಬಿದಾಡಿಯನ ಬಿದಾಡಿಯ ದಾಯಿ ಬಿದಾಡಿಯ ದಾಯಿ ಭತ್ತ ಪನದುಕ ಇದು ಪನೊಡ್ಸಿ ಶಕಯ ಈರ್ನ ತಪ್ಪತ್ತವು ಏನನ್ನು ಕಡಪುಣ್ಣ ಅರ್ಧಗೆ ನೋಡಿತ್ತಂದು ಎನ್ನ ಇಂಚಿನಡಿಗೆ ಕಡಪುಡಿ ಇರತ್ತ ಈಡೆ ಭತ್ತನ ಮೂಲಿ ಜಾಗಿನ ಪುರ ತುಯ್ಯನ ತುಯ್ಯ ಜನಕಲಿನ ಪುರ ತುಯ್ಯನ ತುಯ್ಯ ಇನ್ನೊಂದು ಸಭ್ಯರ್ನ ಸಭೆಯನ್ನು ಗೊತ್ತಾನ ನಿಕ್ಕೆ ಗೊತ್ತಾಡಿ ಒಟ್ಟು ಭತ್ತದ ದಾದಾಣ ಮೂಲು ಧರ್ಮ ಕೊರಿಯರ್ನ ತಿಂದದು ಬೇರೆ ಇದ್ದೀನಿ ತಿನ್ಪುಂಡ ಇಡೆಗೆ ಯಾರೋಡ ಅಲ್ಪ ಒಣಸು ತೆನಸದ ವ್ಯವಸ್ಥೆ ಆಮೆ ಇಟ್ಟಿಜ್ಜ ಆಯ್ನ ಹತ್ರ ಯಾನ ಕೇಳಿನ ಪ್ರಶ್ನೆಗೆ ಉತ್ತರ ಕೊಡು ಇಂದು ಯಾನ್ ಮಾತಾಡೋಡ್ಸಿ ಈರ್ನ ತಪ್ಪತ್ ಏನನ್ನು ನೆಕ್ ಲೆತ್ತೆರತ್ತ ಅರ್ಧವಾತಿರುಡೆ ಅಮ್ಮಿ ಪಾತೆರಡ್ಸಿ ಬಂಡ ಪಾತೆರಡ್ಸಿ ಅರ್ಥತ್ತು ಗೊರ್ಚಂದ್ರ ಪಾತೆರಡ್ಸಿ ನಮಟ ಇಜ್ಜತಿ
ಅವಳ ಈರ್ನೆದುರು ಏರಂಗವರಿ ಬೆಡ್ಚಾಂದ್ರ ಪಾತೇರುವೇನ ಅಗತ್ಯ ಇತ್ತಿನ ಬಾತೇರು ಅವಳ ಈರ್ಜ ಅನ್ನಪ್ಪ ಈ ಬೈದಿನ ಉದ್ದೇಶ ಹೆಚ್ಚಿನ ನಿನ್ನ ತತ್ವ ಎಂಚಿನ ನಿನ್ನ ಮಹತ್ವ ಎಂಚಿನ ಒಲ್ಪರ್ದು ಭತ್ತ ಪಾಡು ಪಾಡು ಗೋಪನಾಥ್ ಪಾಡು ದಾಯಂಬೆ ನನ್ನ ಕುಸಾಲ್ದ ಬೊಂಬೆ ಇಂಚಪ್ಪ ನವರಾತ್ರದ ಬೊಂಬೆದೆಲೆಗೆ ತೋಚರ್ನಿಕ್ಕೆ ಅವು ಪಾತೇರು ತೀರು ಪಾತೇರು ಸಪಡೆ ಯಾರು ಬೊಂಬೆ ಇದೆ ಬಾದ್ಲು ಗೊತ್ತಿದೆ ಅಲ್ಲ ನೇ ಇಂದು ಪಾತಾಳ ಅಂದ ಅನುಮಾನ ನನಗೆ ಓಡೆ ಬೈದೆ ನಿಮಗೆ ಗೊತ್ತು ಈ ಓಡೆ ಬೈದಿರಿ ಬೊಕ್ಕ ಈ ಪಾತಾಳಗೂ ಬರ್ತದೆ ಪಾತಾಳದಾರಣೆ ಇಂದು ಪಾತಾಳ ಅಂದು ಪಾತಾಳದ ಬಗ್ಗೆ ಈ ಪಾತಾಳದ ಬಗ್ಗೆ ವಿಮರ್ಶೆ ಮಾಡ್ತದೆ ಇಂದು ಪಾತಾಳನ ಇಂದು ಪಾತಾಳನ ಅಂತ ಕೇಳಿದ್ರೆ ಈ ಪಾತಾಳದ ಏನ ಈ ಪಾತಾಳಡು ಬಿಡ್ತದೆ ಏನ ಒಂಜಿ 52 ಪಾತಾಳ ಇದ ಪಾತಾಳಡು ನಾಗೆ ಎಂದಿದ್ದೀರ ದುಂಬುದ ನಾಗೇನ ಆ ಒಂಜಿ ನಾಗನ ಮತ್ತೊಂದು ಏತ್ ಕಾಸು ಮಾಡ್ತೀನಿ ಅವು ಅತ್ಯ ಮೂಲು ನಾಗೇನೆ ಇತ್ತೀವಿ ಇತ್ತಿಲ್ಲ ನಾಗೇನೆ ನಾಗ ಲೆಕ್ಕೊಂಡು ಇತ್ತೆ ಕೆಲವು ನಕ್ಕುರ್ಲುಲ್ಲ ಅಂಚ ಅದು ನಾಗಾಗ ದಿಂಜ ಮಹತ್ವ ಇಜಿ ಎಂಕ್ಲೆಟ್ ನಾಗಾಗ ಬಾರಿ ಮಾತಾಡಿ ಅದು ಬಾರಿ ಮಾತಾಡಿ ವರ್ಷಗರ ಸಾಲ ಮಲ್ತಲ್ಲ ಬೇರು ಮೈಪು ಅವರು ನಮ್ಮ ಪಾತಾಳೋಡು ನಿಗಲ ನಾಗನ ಮಾತ್ರ ತೂತೀನಿ ಬೇತೆ ತೂತಾರ ಮೂಲ ಮಧ್ಯಾಹ್ನ ಬೇತೆ ತೂತಾರ ಬೇತೆ ಅಯ್ಯೋ ಬೇತೆ ತೂತಾರ ಬೇತೆ ನಾಗ ತೂತು ಜಪ್ಪ ದನಿಕಲೆ ಒಂದು ಯಾನ್ ವಿಷಯದ ಬೆಟ್ಟ ಪಾತಾಳದ ಮಧ್ಯಾಹ್ನ ಒಂದೊಂದು ಊರುಂಡ ಈ ಪಾತರ್ಚಿ ವಿಷಯ ಎಂಗ ಪಾತಾಳಜ್ಜಿ ಪಾತಾಳ ವಿಷಯ ಇದು ಯಾನ್ ಈ ವಿಷಯಬನ ಇಂದು ಯಾನ್ ಈ ವಿಷಯಬನ ಇಂದು ಯಾನ್ ವಿಷಯ ಬರಿಯ ಯಾರು ಬರ್ಬಿಡ ಒಂದು ವಿಷಯ ಯಾರು ಬರ್ಬಿಡ ಒಂದು ವಿಷಯನ ಪಾತಾಳೋಡು ಮಧ್ಯಾಹ್ನ ಉರ್ದಿನ ಮಾಲ್ ಏರಿ ಉರ್ದಿನ ಮಾಲ್ ಪಾತಾಳೋಡು ಮಧ್ಯಾಹ್ನ ಉರ್ದಿನ ಮಾಲ್ ಅಂದಿದ್ದೀರಾ ಉರ್ದಿನ ಮಾಲ್ ಗೊತ್ತುಂಡರಿಗೆ ಇತ ಇರೇ ಗೊತ್ತಿಪ್ಪ ನಾವು ಏನೇನು ಮಂದಿ ಪಾತಾಳೋಡು ಮಧ್ಯಾಹ್ನ ಉರ್ದಿನ ಮಾಲ್ ಅಂದಿ ಯಾನ ಯಾನೆ ಬಾಕಿ ಇಟ್ಟಿರ್ತಾರ ಪಾತಿಯರು ಜೈಕ್ಯಾನ ಉಳಾಯೇ ಬೋತ್ವೆ ಏನು ಉಳಾಯೇ ಬೋತ್ವೆ ಆತ ಎಂಚಿನ ಏನೇನು ಮಣ್ಣಿ ಪಾತಾಳೋಡು ಮಧ್ಯಾಹ್ನ ಬಂದ್ಕೊಂಡು ಒಂಜಿ ಊರು ಮಾಡ್ತದೆ ಅಲ್ಪತ ದನಿ ಕುಳಿತೆ ಉರ್ದಿದ್ ಮಾಲ್ ಮಧ್ಯಾಹ್ನ ಇತ್ತು ಮಧುವನ ಓ ಮಧುವನ ಹೊತ್ತು ಜರಿಗೆ ಮಧುವನ ಕುಲ್ಲುಗನ ಪಂಡಿತ ಕುಲ್ಲುಗನ ಕುಲ್ಲುದು ಬಾತಿರ್ಕ ಮಧುವನ ಗೊತ್ತದ ಮಧುವನ ಗೊತ್ತಿದ್ದ ಜೊತೆ ನೆಡ್ದುಂಬೋತಾನ ದೆಕ್ಕು ದುಂಬ ಅರ್ಪಣೆ ನೀರ್ದೆ ಈತ ಬಾತೇರುವೇನ ಯಾನ್ ದೆಕ್ಕು ದುಂಬ ಮಧುವನಕ್ಕೆ ಹೋತು ಇರ್ ಬೇತೇರಲ್ಲೇ ಮಧುವನದ ಯಜಮಾನನೇ ಯಾನು ಪಾತಾಳದ ದಣಿ ಕುಳಿಚ್ಚನ ಬೊಕ್ಕ ಇಂಚ ನಿನ್ನೆ ದಚ್ಚತ್ತೆ ಅತ್ಯ ಈಗೆಂತುನದ ಎಂಜಿನ ಉದ್ದಿನ ಎಂಜಿನ ಉರ್ದಿನ ಮಾಲ್ ಎಂಕ ಈರಿಂಚಿನ ವಿದ್ಯುತ್ ಮಾಲೆ ಯಾನ ಐಕೆ ಯಾನ ಏರೇ ಈತ ಮಲ್ಲೇನು ಬರೆದು ಎಣ್ಣ ಮಾತ್ರ ಒಂದೇ ದುಡ್ಡ ನಿಕ್ಕು ಈತೆ ಯಾವನು ಎಂಗ್ಲೇ ಕೂಡ ಬರ್ಸಿ ಬೋಡು ನಿಕ್ಕ ಅರ್ಧ ಬೋಡೆ ಏತಾಂಡಲ್ಲ ಪೂರಟ್ಲ ಹೆಚ್ಚಗೊಂಡ ಪುಡಿ ನಿಕ್ಲೆ ಅಂತ
ನಮ್ಮ ಆಯ್ತು ಪಿರವ್ರದು ಬಂಗೊಂಡು ಎಂಚ ಪಿರವ್ರದು ಬಂಗೊಂಡು ಒಂದು ಇರವ್ರದ್ದು ಬಂಗೊಂಡು ಮೂಜಿ ನಾಡು ವಾರವ್ರದ್ದು ಅವಳು ಪುಡಿಯರ್ನಾಗ ಅಂದಾಜ ಆತಳು ತಲಿಕ್ಲೆ ನಾನೇ ಬಂದವನೆ ನಾವು ಬೆಜ್ಜಿ ಅವರಿಗೆಲ್ಲ ಕಾಲು ಅವರು ತಲಿಕ್ಲೆ ಯಾಕೆ ಮತ್ತೆ ವಿಷಯ ಆಯ್ತು ಅವನೊಂದು ಬೆಜ್ಜಿ ಅವೇನು ಫೋನ ಬತ್ತೋತೆ ತಲಿಕ್ಲೆ ಇಂದು ಯಾನ್ ಇದೇನಿದು ಈ ರಾತ್ರಿ ಏನಂತುವೇರ ಅಂದ ಏನಂತುವೇರ ಮಸ್ತ್ ಜನ ಬರ್ಪೇರಿ ಅವಕಾಶ ಕೊರ್ಪು ಜನ ದಯಪಂಡ ನಮ್ಮ ಮಾತೆರೆಲ್ಲ ತೂವ ನಿತ್ತನಂಡ ಹಗುರಾಪಯ ಅದಾ ನೀನು ಕಂಡರಟ್ಟೆ ದುಣ್ಣು ಉಳ್ಳಲ್ಲ ಇದು ಅಗುರಾವಯ ಇದ್ದ ಒಂತ ಅಗುರ ಆವೊಂದುಲ್ಲ ನಾನು ಮತ್ತೆ ಪಂಡ್ಯರು ಎಂಗೊತ್ತುಜಿ ಸಪುರ ಒಂದು ಅಗುರ ಒಂದು ಉಳ್ಳೇರು ಅವು ಎನ್ನ ಆರೋಗ್ಯ ದೃಷ್ಟಿ ಆರೋಗ್ಯ ಸಂರಕ್ಷಣಾ ಕೇಂದ್ರ ಉಪಯ ಆರೋಗ್ಯ ಸೃಷ್ಟಿ ಅಂದ್ರೆ ಇಂಚನೆ ಹಾಕಿ ಆರೋಗ್ಯ ಸೃಷ್ಟಿ ಬಂದ ಸೃಷ್ಟಿ ಜೊತೆನಿಕ್ಲೆ ಯಾರು ಬಿತ್ತದ ಹತ್ತಿರತಿ ಓಟಿಗಿರಿ ತರೇನು ಬಗ್ಗೆ ನಿಲ್ಕ ಬನ್ನಿ ದಿನ ಯಾನ ಆರೋಗ್ಯ ಎನ್ನ ಆರೋಗ್ಯದ ಎನ್ನ ಆರೋಗ್ಯದ ಇನ್ನು ಕೈ ಒಂಚು ಸಮಾನ್ ಯೋಚನೆ ಸರಿ ಅಯ್ಯೋ ನೇಯ್ದು ಮಿತ್ತು ನೇಯ್ದು ಮಿತ್ತು ಕರೆದು ಬಿತ್ತೆ ನೇಯ್ದು ಮಿತ್ತು ಮೂಲಕ ಇದ್ದ ಬೆಚ್ಚೈ ಇದು ಬೆಚ್ಚೈ ಬೆಚ್ಚೇರಿ ಐದು ಬಿತ್ತು ನಾನು ಅಡಿತು ಸ್ವರ್ಗ ಇದು ಯಾನ್ ಸ್ವರ್ಗವೇ ಮರಳತ್ತೋಡು ಯಾನ್ ಇಂಚ ಮುಡಿ ಸೈತವೇ ಸ್ವರ್ಗದ ಎತ್ತಪ್ಪ ಸ್ವರ್ಗದ ಹತ್ತಿ ಸ್ವರ್ಗದ ಬಂದು ಬೂಳ ಕೊಡು ಓಡಿತಾಪುರ ಗೋಡಿ ಬಿಡು ಓಡಿ ಬಿಡ್ತಾರೆ ಉಳ್ಳಿರೋ ಓಡಿತಾಪುರ ಶೋಣಿತಾಪುರ ನಿಖಿಲೆಂದು ಸರಿ ಮಲ್ಪೋಡು ಎಂಕುಲು ನಿಖಿಲೆಂದು ಸ್ವೀಕಾರ ಮಲ್ಪಡ ಜನಕ್ಕಲು ಬೇತೆ ಸರಿ ಮಲ್ತದ ಎಂಕ್ಲು ಕೊರ್ಪುಡು ಒಂದು ಅಂಚಿನ ಉಂಡು ಒಂಜಿ ರಡ್ಡು ಎತ್ತೊಲ್ಲೆ ನಿಖಿಲು ನಿಖಿಲು ನೆಲ್ಲ ತೂವೊಂದಿಪ್ಪುಲೆ ನೆಲ್ಲ ತೂವೊಂದಿಪ್ಪುಲೆ ನಿಖಿಲು ನೀಸೆ ಕೈ ಬಟ್ಟು ಎಂಕ್ಲು ಲಂಚ ಅಂದ ಒಂದ ಅಂದ್ರೆ ಗೊತ್ತಾದ್ಯ ಇದು ಏನ್ ವಿಷಯ ಏನ್ ವಿಷಯ ಈ ತೆಂಜಿನ ಬಂಡಿನಿ ಯಾನ್ ಗೋಣಿತಾಪುರ ಬಂಡಿನ ಶೋಣಿತಾಪುರ ಸರಿ ಮಲ್ತ್ರೆ ಅನ್ನಚ್ಚ ಪಂಡರ್ ಅಂಚನಿ ಸಾರಿ ಮಲ್ಪೇರು ಮಾತ್ರ ಬೊಕ್ಕ ಎನ್ನ ಬಗ್ಗೆ ಅಂಚೆ ಪಾನು ಏನ್ ಬಗ್ಗೆ ಅವಳು ಬಾರಿ ಪ್ರಚಾರ
ಪಂಡ ಪ್ರಾಯ ಗೊತ್ತಿನ ಪಣ್ಣ ಕೊಂಚ ಮದಿಮೆ ಹೊಚ್ಚ ಅಂಚ ಒಂಜಿ ಮದಿಮೆ ಅವ್ರನ್ನ ಈಗ ಸರಿ ಆಯ್ನ ಯೋಗ್ಯತೆಗೆ ಸರಿ ಆಯ್ನ ಜ್ಞಾನ ಕೊಡ್ತ ಅಂಚಾಗ ಬಾರಿ ನಾಡಿ ತಲ ವಿತಲ ಸುತಲ ತಲ ತಲ ರಸ ತಲ ತಲ ಮುಟ್ಟ ಇತ್ತಿರ್ದು ಆಡಿ ಸ್ವರ್ಗ ಉಂಟ ನಾಡಿ ನಾಡ್ದನಾಗ ಒರಿಯರಿಗೆ ಒಂದೊಂದು ಸರಿ ಇಪ್ಪು ಕೈ ಸರಿತ್ನ ಕಾರು ಸರಿತ್ನ ಕಣ್ಣು ಸರಿತ್ನ ಬಾಯಿ ಸರಿಜ್ಜಿ ಮಾತಾ ಸರಿ ಇತ್ತಿನ ಕೆಲವರಿಗೆ ಮಂಡೆನೇ ಸರಿ ಇಂಚ ಮಾತಾಡ ಹಾಗೆ ಈ ಮಾರ್ನ ಮುಖ ಪುಸ್ತಕ ಈರು ನೆನಪಾಯಿ ಮುಖ ಪುಸ್ತಕ ಕೊಡ್ತು ನಾಟ ಕೆಲವು ಮುಖ ಪುಸ್ತಕ ಕೊಟ್ಲ ಸರಿ ಇಪ್ಪುಜಿ ಏರೇರ್ನ ಭಾವಚಿತ್ರ ಏರೇರ್ನ ವಿಳಾಸ ఇప్పుడు ಯಾರು ಅಂಚಿನ ವೃತ್ತಿ ಕೂಡ ಅಂಚೆ ಈರ್ನ ಬಗ್ಗೆ ತುನಕ ಬಂದಿರ ಪಾತಾಳಡೂರು ಇಲ್ಲಿ ವಿದ್ಯುನ್ಮಾಲಿಂದ ಆಗಿತ್ತೆ ಸರಿ ಇಜ್ಜಿ ಇದ್ಯಾ ಏರಿ ಅವಳು ಕೈಕಾಲು ಕೊಟ್ಟು ಮಾಡಿ ಈರೆ ಸರಿ ಸಾಮಾನು ಜಿಂದ ಸಮಾನತೆ ಸರಿ ಸಮಾನತೆ ఒక ఈరు ఉంది గత బారిమల్ల శెట్టి గారు గత బారిమల్ల శెట్టి గారికి ఎట్టులే బారి శక్తి గారు అంచ అల్పన పెట్టి ಎಂಕ ಬೆಟ್ಟಿ ಕಮ್ಮಿ ಅಂತ ಅವನು ನಾನು ತೋಡವತ್ತ ಅಂಚ ಇಂದು ಈರಡ ಯಾಂದ ಈರಡ ಪಾತೆದು ಒಕ್ಕಡೆ ಈರಲ್ಲಿ ಇಂದು ಲೆಕ್ಕರಂಗೆ ನಿಮಂತ್ರಣ ಕೊಡ್ತಾರೆ ಎದ್ದಿನ ಇದು ಆಂತ್ರಣ ಯಾಕಡೆ ನೀಜಿ ಬಗಲು ಒಂದಲ್ಲ ಆಮಂತ್ರಣ ಲೆಕ್ಕಲೆ ಬರೋ ಯಾ ಕೊರಿಯೆ ಯಾಕಡೆ ಕೊರಿಯೆ ಕೊಡ್ತು ಜಮಾರೆ ಈರೆ ಗೊರ ನೆನಪಾಬು ಜಿತ್ತೈತೆ ಮರಳು ಕಟ್ಟು ಕೊಡು ಯಾನಿಂಚಿನ ಮರ ಯಾನು ಸತ್ಯ ಕೊಡ್ತೈತೆ ಕೊಡ್ತು ಜಿದ್ದು ಅಣ್ಣ ಅಪ್ಪ ಯಾನು ಇದೆ ಉಂಟ ಕೊಡುತ್ತೆ ಗುಡಿ ಇದು ಉಳ್ಳೇಡಿ ಬರ್ತೇನೆ ಅದೇ ನಿಂತು ಇಂಚೆ ಬರ್ತೀನಿ ಅಪ್ಪ ಓದೇ ಓದವು ಎರಡು ನಿನ್ನ ಅಮ್ಮಡ ಕೊಟ್ಟು ನಾವು ಓರೋರ ಎಣ್ಣವು ಎನಡ ಓಲಿ ಪುಡ್ದು ಎಂಕೆ ಗೊತ್ತಿಪ್ಪುಜಿ ಇನ್ನ ಲೆಕ್ಕ ನಾನು ಬೇಲೆ ನಿಂತಿರ ಹೋಗುಲು ಇದು ಎನ್ನ ಬಾಲ್ಯ ಮಾಲಿನಿ ತಪಸ್ಸು ಮಾಡ್ತು ಬರ್ತಾರೆ ಪಡಿನೆಂಚಿನ ಆ ವರ ಪ್ರಕಾರ ಐನಾಥ ಬೇಗರಿಗೆ ಮದ್ವೆ ಮಾಡ್ಬಿಟ್ಟು ತೀರ್ಮಾನಕ್ಕೆ ಬರ್ತೀನಿ ಅಲ್ಲಿ ಆ ಸಮಯಡು
ಏರಿ ಏರಿಂದ ಆಲೋಚನೆ ಮಾಡ್ಕೊಂಡಾಗ ಮಧುವನದ ಅರಸು ಅಧಿಪತಿ ವಿದ್ಯುನ್ಮಾನರಿಗೆ ಆರೇ ಮದ್ಮೆ ಮನೆಯನ್ನು ಆಡುವಂತ ನಮ್ಮ ದೇಶಡು ಓಲೆ ಕೊಡ್ದು ದೂತನ ಕಡಪುಡ್ದೆ ಬೇಡ ಬೈ ನಾನು ವಿದ್ಯುನ್ ಮಾಲಿ ಬಲೆ ಹಂಗಂದು ಯಾನು ಓಡೆ ಬಂಡಲ ಆಯ್ನತ್ತು ಬೇಗನೆ ಪೋಪಿನಿ ಇನಿ ಒಂಚೂರು ತಡಾನು ದಾನೆ ಬಂಡ ವಿಷಯ ತೆರಿಯ ಯಾನು ನೀ ಪೂಜೆಗೆ ಬೋದಿತ್ತೆ ಮೀದು ಬರೋಡು ಬಂಡದು ಬೆಂದೊಟ್ಟು ಪರ ದಂಡೆಗೆ ಕಾರ್ದು ಇದಕ್ಕೂ ಹೇಳ್ದಲ್ಲ ಐಪೂರಿ ಅಯ್ಯೋ ದೇವರೇ ಇನ್ನು ಎನ್ನ ಗ್ರಾಚಾರ ಬಂಡದ ಪ್ರಯೋಜನ ನನ್ನ ಬೊಬ್ಬೆಗೆ ತೂಲ ಸ್ವಾಮಿ ದಾದ ಮಂತ್ರಿಯರೇ ಇನಿ ಒಂಜಿ ಪುನಃ ಬೂರ್ದು ನನ್ನ ದೇವರದ ಇಂಟು ಒಂಜಿ ಬದುಕದು ಬರ್ತೇನೆ ಆರೇ ಕಾತಿನಿ ಅನ್ನ ನಾರಿ ಅಮಸ್ಕೊಂಡು ಬರ್ರೆ ಬಂಡರು ದಾನೆ ಮಾಡೋದಾದ ವಿಶೇಷ ಇದು ಜನಕ್ಕಳು ಪೂರ ವರಣೆ ಮತ್ತು ಸೇರ್ದೇ ಇರತ್ತ ದಾದ ಎಂಕಲ ಉರ್ದಕಲ ಮಾತಾಡುಲ್ಲೇರಿ ಅಣ್ಣ ಪೂರ ನಮ್ಮ ಊರ್ದಾಕುಲಿ ನೆಟ್ಟು ಪರ ಊರ್ದಾಕುಲಿ ಯಾರು ಲಜ್ಜೇರನ್ನು ತೋಜು ನಿಂಗೆ ಪೂರ ನಮ್ಮ ಊರ್ದಾಕುಲಿ ಸರಿ ಸ್ವಾಮಿ ಎನ್ನ ಮಗಲ ಮಾಲಿನಿಗೆ ಮಧ್ಯಮನೆ ತೀರ್ಮಾನ ಮಾಡ್ತದೆ ಈ ವಿಷಯ ಇಲ್ಲಿಗೆ ತಿರುಪದೆ ಸರಿ ಅಂಚನ್ ಆನು ಬರ್ಚ ఆయన విద్య ఎంచండు రూప ఎంచండు కుల కుటుంబ ఎంచండు దుపుర నమ సురుక్కు తోనడు ಮಧುವನತ ಅಧಿಪತಿ ಪಂಡ ಯಜಮಾನಿ ఆయన ಎನ್ನ ಮಗಲ ಮಧ್ಯಮ ತೀರ್ಮಾನ ಮಾಡ್ತದೆ ಓಲೆ ಕೊಡ್ದು ಕಳ್ಪಡ್ದೆ ಪೂರ ನಿಘಂಟು ಪೂರ ಆತು ಪೂರ ನಿಘಂಟ ఆయన ఒక ఎనంతాయనే ಸ್ವಾಮಿ నిప్పనల బత్త పూర నిక్కలాతిಗೆ నిక్కులు మాలు తినేడు బక్క ఆయన బక్క ఏనా లేపునా ಅವು ಕೆಲವು ಕೂರುಡು ಪುರ ಉಂಡಿಗೆ ಆಯೆ ಮೊಲೆನ ಓಕೆ ಅಲ್ಪನು ಮೋಲು ಆಯನ ಓಕೆ ಮಲ್ತದು ಬಕ್ಕ ಅಪ್ಪೆಮ್ಮ ಗೊತ್ತಾದು ಅಪ್ಪೆಮ್ಮೆ ಜೋರ್ ಮಲ್ಪನಾಗ ನಿಕ್ಕುಲು ಮದ್ದೆ ಮಲ್ತು ಕೊರ್ಚಾಡೆ ಎಂಕುಲು ಬಲಿಪೆ ಅಂತ ಬಂದಾಗ ಬಕ್ಕ ಅಕ್ಕೇರಿಗೆ ಉಪಾಯ ಚಂದೆ ಒಂದು ಈತ್ ಮಲ್ಲಂದೇನು ಪುರ ಬರೆಯದು ಬಾರದು ನಾವು ಗುರು ಹಿರಿಯರಿದ್ದು ನಿಶ್ಚಯಿಸಿರ್ತೇವೆ ಆದ್ದರಿಂದ ನೀವೆಲ್ಲರೂ ಬಂದು ವಧುವರನ್ನು ಆಶೀರ್ವದಿಸಬೇಕಾಗಿ ವಿನಂತಿ ಮೊಗಲು ಆತ ಬರೆದು ಬರ್ತಿದ್ದ ಮೊಗಲು ಬಲಿಪೆ ಸ್ವಾಮಿ ಅಂಚಿನ ನಡುವ ಮೇಲಕ್ಕೆ ತೋಜುವನೆ ಅದೇ
ಮೇಲ್ಪುಣ ಸರಿಯಾಪುಡ ದೇಪಂಡ ಹಾಲು ತುಂಬಿ ಏರಿಗಂಡ ಪಾತ್ರೆ ಕೊರದ್ದು ಮೇಲ್ ಮದ್ಮೆ ಅಲ್ತು ಕೊರ್ನಾಗ ಬೇಗು ಗೊತ್ತಾದು ಬೇವಲ್ಲ ಬಲ್ದೆ ತೊಂದ್ಬೋದು ಗೋಂಕದ ಪಾಡಿ ಬಲ್ದೆ ತೊಂಡೇಟ ನಮ್ಮ ಕುಟುಂಬ ಗುಣಿಪುತ್ತಾರ ಆಳತ್ತೆ ಸ್ವಾಮಿ ಬೇತೆ ತಾನೇ ಅಂಚಿನತ್ತೆ ಐ ಬಲ್ಲು ಏರಿಗಳ ಕೊರುವೆ ಆ ಪ್ರಶ್ನೆ ಬಟ್ರೆ ಮದ್ಮಲ್ನ ಅಪ್ಪೆಯಾನು ಅಂದು ಅಂದೆ ಅಂದು ಯಾನು ಮೊನ್ನೆ ಕೂಡ ಮಗಳಿಂದಕ್ಕೇನು ಮದ್ಮೆ ಅಪ್ಪಿನ ಅಪ್ಪೆತ್ತಕ್ಕೆ ಮಗಳತ ವಿಷಯ ಅಂದು ಅವನಿಂದ ಬೆರಿಯ ಬರಿಯ ತಯಾರಾತಿಲ್ಲ ಬೆರಿಂತೂಲ ಬಣ್ಣಿ ಹಚ್ಚಾನು பொண்ணு சொன்னி மோனே தோஜாலே திருக்காவு மோனே திருக்காவு கூலி வச்சு லக்கு பூக்கு இது ஆவதா ஆணைக்கு ஆவதா ಏನು ಅಪ್ಪಿಗೆ ಒಪ್ಪಿಗೆ ಅಂದ್ರೆ ಇಗ್ಲು ಒಪ್ಪಿಗೆ ಸರಿ ಅವು ಹೆಚ್ಚಿನ ಮೌನಿ ಕ್ರಮ ದಯಪಂಡ ಅಪ್ಪೆಮ್ಮನ್ನು ಮೀರ್ದು ನಮ್ಮ ವಾವ್ಯವರೆಲ್ಲ ಮಲ್ಪೆರೆ ಬಲ್ಲಿ ದಯಪಂಡ ನಮ್ಮನ್ನು ತಾಲ್ತದು ಮಲ್ಲ ಮಲ್ತು ಕೊರ್ನೆ ಅಪ್ಪೆಮ್ಮೆ ಒಂಜಿ ಪೊಣ್ಣನು ವಾನಾಗ ಮದ್ದೆ ಮಲ್ತು ಕೊರಡು ಬಂದ್ಬಿನ ಅಕಲಿಗೆ ನೆನಪು ಪೂಜ ಅಪ್ಪ ಜೋಕಲ್ಲ ಏಳಿಗೆನೆ ಎಡ್ಡೆತನೇ ಅಪ್ಪೆಮ್ಮೆ ಬಯಸ್ನಾತ ಅಂಚಾದ ಪೊಣ್ಣು ಬಂಡಿನ ಭದ್ರ ಸತ್ಯ ಅಪ್ಪೆ ಅಪ್ಪನಾಗ ಒಪ್ಪಿಗೆ ಅಂಡ ಹೆಂಗೆ ಒಪ್ಪಿಗೆನೆ ಬಟ್ರೆ ನನ್ನ ದುಮ್ಮದ ಕಾರ್ಯಕ್ರಮ ಕೂತವಾಲೆ ಈ ಜೀವಮಾನ ಪಟ್ಟದ ಮಧ್ಯ ಮೇಲೆ ಲೆಕ್ಕ ಮಲ್ಕೋತ ಮಾರ ಹೆಂಗಿದೆ ಎಲ್ಲ ಪುಣಕ್ ಮಾಡ್ರೆ ಬರ್ತೀನಿ ಒಳ್ಳೆಗೆ ಕೆಲವಾಡ್ರೆ ಲಕ್ಷ್ಮೀ ಸುಧೀರ್ ದೇವಾಗಾರ ಬಲಂ ಚಂದ್ರಬಲಂ ದೇವ ವಿದ್ಯಾಬಲಂ ದೈವಬಲಂ ತದೇವ ಲಕ್ಷ್ಮೀಪತಿ ದೇಂಗಿ ಸ್ವರಾಮಿ ಮುಖ ನುಡಿ ಮಾರೆ ಹಾಕೆ ಪಾಡಿ ಮಾರೈತಿ ಪಾಡಿ ಅಲ್ಲ ಕೆಕ್ಕಿಲಿಗೆ ಎಕ್ಕಿನ ಕರಿಮಣ್ಣಿ ಕಟ್ಟು ಯಾರು ಕಟ್ಟನೆ 4 ಜನ ಸೀರೆ ತುತ್ತಿನ 4 ಜನ ಕುಂಜು ಲಕ್ಕದ ಬರ್ತದ್ದು ಒಂಜಿ ಕರಿಮಣ್ಣಿನ ಒಂಜಿ ಸೀರೆ ತುತ್ತಿನಕಲೇ ಉಪ್ಪುನು ಕೆಲವರಿಗೆ ಸೀರೆ ತುತ್ತರೆ ಪುರುಸೊತ್ತಿಜ್ಜಿ ಆಯ್ತು ನೀವು ವಾದ್ಯದ ಚೀರ ಬಾಡೊಂದು ಬರ್ತದ್ದು ಆ ನೀರುಳ್ಳಿದ ಗೋಣಿಲ್ಲ ಕಂಕನೆ ಬಾಡೊಂದು ಬರ್ತದ್ದು ಎತ್ತರದ ಮುಟ್ಟುನು ಬಾಡದು ಪರಬುಲ್ನಕ್ಕಲ ಕುಜಲ್ ಕಪ್ಪು ಮಲ್ತು ಇಂಚ ಪೋಯರಡ ಕೊಂಜುಲೇರು ಜವಂದಿಲೇರು ಪರಬುಲೇರು ಗೊತ್ತಾಗುತ್ತೆ ಇಲ್ಲೇ ಕೆಲವರೆ ಕೊಂಜನಾಗಲಿ ತುಂಡ ಇದೇನಾ ಪೊಡಿ ಮಾಡ್ತದೆ ನೀರು ಕಲಾಟ ಕಾಣಲಿ ಎಕ್ಕಿಲಿ ಮಾಡ್ರೆ ಕಟ್ರೆ ಮಾಂಗಲ್ಯಂ ತಂತು ನಾನೇ ನಮ್ಮ ಜೀವನ ಹೇತುಲ ಗಂಟೆ ಬಂದ ವಿಶ್ವನಿ ಜೀವತಂ ಶರಣ ಶತ ಕೈವತ್ತು ಕುಲ್ಲು ಆರತಿ ಆರತಿ ಸರಿ ಬತ್ತ ಮಾಡಿ ಬಂಗೋಡಿ ಕೊಟ್ಟು మరి కొంచెం బలవల్లే బాగా ఆరతి తెరుపులయ మధువలే ఆరతి తెరుపులయ
ಕರಿಮಣಿ ಕಟ್ಟಿದ ಪೂತ ಮಾರೆ ಪಾರ್ದ ಕರಿಮಣಿ ಮನೆ ಕಟ್ಟಿದ ನಾನು ದುಮ್ಮದ ಕೆಲಸ ಇದ್ದೀರ ಮನೇಲಿ ನಾನು ತುಂಬುದೇ ನಿಜವಾಗ್ಲೂ ಸಪ್ತಪದಿ ದೊಂಕೊಡಿದ್ದೆ ಅವು ಪೊರ್ಚಿ ಮಾಡಿದ್ರೆ ಈಗ ಮುಗಿ ದೇವಣ್ಣ ನಮ್ಮ ರಕ್ತ ಸೇರಿದ ಮೇತ ಬೆಲೆ ಮಗ ತುಂಬ ನಮ್ಮ ಮಾತೆಕ್ಕಲ ನಮ್ಮ ಕೊಡ್ತಿತ್ತೊಂದು ಹೋಂಡ ನಾನು ಹೊರತು ನಾಲ್ಕರಿಂದ ಮುಗಿ ಅಂದು ಕೈ ಮುಗಿ ಸೇರಿದಿನ ಬಂದುಲೆ ಮೆಗ್ದಿ ಪಲ್ಯಲ್ಲೇ ಮಾತಾ ನಮ್ಮ ಕುಟುಂಬಸ್ಥರೇ ಇನ್ನು ಯಾನು ಕಂಡನಿಲ್ಲಡೆ ಪೋಂದುಲ್ಲೆ ನಿಕುಲು ಮಾತೇರ್ಲ ಕೈದೇರ್ತು ಆಶೀರ್ವಾದ ಮಲ್ತದು ಕಳಪುಡು ಬಂದು ಕೇಳೋದಿಲ್ಲ ಉಂಟಲೆ ಬಕ್ಕ ಬಟ್ಟಿಗೆ ಹರಿತೇನೆ ಬಲ್ಲೆ ಬಲ್ಲೆ ನೀರು ಬಿಡ ಉಂಟಾರ ಬಲ್ಲಿ ಇರುಬರು ಉಂಟಾರಲ್ಲಿ ಮಗಲೇನು ಜಬರ್ದು ಕೊರ್ಪಿನ ತನಮ್ಮ ಒಚ್ಚಿದು ಕೊರ್ಪಿನ ಒಂದು ಕ್ರಮ ಏರ ಬಂಡಿ ಪೊಣ್ಣನ್ನು ಒಚ್ಚಿದು ಕೊರ್ಕೆ ಕುರ್ರೆ ಉಂಟ ಅದು ಪೊಣ್ಣನ್ನು ಬಲೆ ಬಾಲಿನಿ ಬಗೆನ ಅವಳು ಮಲ್ಲ ಅದು ಮೂರು ಬಾಲಿನಿ ನಿನ್ನ ಊರು ಒಂಜಿ ಪೊಣ್ಣನ್ನು ಮದ್ಮೆ ಮಲ್ತು ಕೊರ್ನಾಗ ಒಂಜಿ ಪೊಣ್ಣನ ಮದುವೆ ಪಚ್ಚ ಬೆದುತಾಂಕಿನ ಅಪ್ಪೆಮ್ಮಗ ಕಣ್ಣೀರು ಬರ್ಪಿನ ಸಹಜ ಮಣಿಪುರ್ಚಿಯ ನಿನ್ನ ಕೆಪ್ಟನ್ಗೆ ಅಂತೀವಿ ನಿನ್ನ ಬಂದ್ರೆ ಬಂತು ಯಾನ್ ಬನ್ಪಿನಿ ನಿನ್ನ ಬಂದ್ರೆ ಬಂತೇನಾ ಈ ಬಾಕಿದಾಗಲಿ ಬಾರಿ ಮಾತಿರುವಾಗ ನಾನು ನಿನ್ನ ಬಂದ್ರೆ ಬರ್ತೇನೆ ಬಾಯಿ ಬಿಟ್ಟು ತೋಡು ಯಾನ್ ಭಟ್ರ ನೆನಪ ಯಾನ್ ಭಟ್ರೆ ನಿನ್ನ ಕೈ ಚೀರ ಓದೊಂದು ವೈದ್ಯನೇ ಆಯ್ತು ನೆನಪು ಅವ ಕೈ ಮುಗಿಲ ಕೈ ಮುಗಿ ಎಂದು ಕೈ ಮುಗಿಯ ಪೊರ್ತೆ ಪೊಜ್ಜಿ ಕೈ ಮುಗಿ ಅಂಚ ಉಂಟು ಒಂದು ಆಣನೆ ಉಂಟಿನ ಕ್ರಮ ಅರ್ತಿ ಬಿಡ್ತಿರ್ತಾಂಗಿನ ಪಣ್ಣನ್ನು ಕೈ ಎರೆದು ನಿಕ್ಕು ಕೊರೊಂದಿಲ್ಲ ಒಂಜಿ ಕುಟುಂಬದಾಗಲಿಗೆ ಇಲ್ಲಡು ಬುಳಿನ ಪಣ್ಣನ್ನು ನನ್ನ ಕೈಕು ಮಾಡಿನಾಗ ಅವು ಏತು ಬೇನೆ ಹಬ್ಬಲು ಮಾಡದ ಅಪ್ಪಿಗೆ ಮಾತ್ರ ಗೊತ್ತಂದೆ ಬೇತೆರಿಗೆಲ್ಲ ಗೊತ್ತು ಪೆರ ಸಾಧ್ಯಜಿ ಅಂಚಾದು ಅರ್ತಿ ಬಿಡ್ತಿರ್ತಾಂಕದ ಮಲ್ಲ ಮತ್ತಿನ ಈ ಪಣ್ಣನ್ನು ಪೊದು ಕೂಡ್ದು ಬತ್ತಿ ಬಿಟ್ಟಿಗೆ ಗುರುತಾರ್ಥ ಇದ್ದಂದ್ರೆ ಆನಾಗಿ ಒಂದಿನ ಕೈ ತೀರಿದು ನಮ್ಮ ಕೊರಪ ಅಂದ್ರೆ ನಮ್ಮ ಮುಲ್ಪದ ಕಟ್ಟುಗಟ್ಟಲೆ ಯೋಗಿ ಮಾನ್ಯರ ಗೇನ ತಪಸ್ಸಿಗೆ ಮಾನ ಇಂಬಲ ಕೊರ್ಪಿನ ಭೋಗ ಭಾಗ್ಯವು ಕೊರೆದಂತೆಯೇ ಬಾರಿ ಪೊರುಳುಡು ಮೆರೆಯೊಂದುಪ್ಪನ ಪ್ರಕೃತಿಯಪ್ಪೆ ಪಚ್ಚೆ ಸೀರಿದುದು ಶೃಂಗಾರ ಮುಖ್ಯಾದ ಕಿಲ ಕಿಲ ತೆಲಿಕೆ ತೆಲ್ತಂದು ತನ್ನ ದವ್ಯ ಕಾಂತಿಡಿ ಮೆರೆಯೊಂದುಪ್ಪನ ಕಣ್ಮನಕ ತಂಪು ಕೊರ್ಪಿನ ಪೈರು ಪಚ್ಚದ ನೆಲತ ಕಲೆ ಈ ನಮ್ಮ ಊರು ನೆಟ್ಟು ಗುರು ಹಿರಿಯರ ನಕಲು ಮಹಾನ್ ಶಕ್ತಿರ್ಪುರ ಸೇರಿದ ನಿಂತ ಈ ಸಭೆತ್ತ ನಡುಟು ಈ ಪೊಣ್ಣನ್ನಿಕ್ಕೆ ಎಂಕ ಕೈದೀರಿದು ಕೊರಪ ಈತು ವರ್ಷ ಎಂಕೆಲ್ಲ ಒಟ್ಟಿಗೂ ಬುಳಿನಂಚಿನ ಪೊಣ್ಣು ಅಪ್ಪೆ ಬಂದಿರಿದು ಬಿದಾಯಿ ಬತ್ತದು ಐದು ಬಕ್ಕ ಪ್ರಪಂಚದ ಬಲ್ಪುನು ದೂದು ವಿದ್ಯಾಬುದ್ಧಿನಿ ಕಲಿತದು ಭಾರಿ ಎಡ್ಡೆ ಸಂಸ್ಕಾರನ ಕೊರ್ತಿನ ಈ ಪೊಣ್ಣ ಬಾಲೆನ್ನಿಕ್ಕೆ ಎಂಕುಲು ಕೊರೊಂದುಲ್ಲ ಕೈದಿರ್ತು ಕೊರೊಂದುಲ್ಲ ಒಂಜಿ ತೆರಿಯಿಂದ ವರ್ಮ ತೆರಿಯಂದಿನ ಬಾಲೆ ಗಿದಿರ್ದಿನ ತರೆ ಕಟ್ಟೆರೆ ತೆರಿಯಂದಿನಂಚಿನ ಬಾಲೆ ಒಂಜಿ ಪಾತ್ರ ನಿರ್ದು ಗೊತ್ತುಪ್ಪಂದು ಎಂಕಲಿಗೆ ಒಂಜಿ ಪೆಟ್ಟು ಹಾಕದು ಗೊತ್ತುಪ್ಪಂದು ಎಂಕಲಿಗೆ ಅಂಚಾದು ಎಂಕಲ್ನ ಇಲ್ಲದ ನಂದಲ ನಂದಾದೀಪಾದಿತಿನ ಬದುಕಿನ ಈ ಪೊಣ್ಣು ನಿನ್ನ ಇಲ್ಲದ ತಡ್ಡನ ಕಡತದು ನಿನ್ನ ಇಲ್ಲನ್ನು ಬೆಳಗಾರೆ ಬತ್ತಿನ ಪೊರ್ತುಡು ಅಲ್ಲ ಮನಸ್ಸಿಗೆ ಆ ಕಾಣುಗಳ ಬೇನೆ ಮಲ್ಪಂದೆ ಅಲ್ಲಿನ ಪೊರುಳುಡು ತೂಲ ಮಗ ದಯಪಂಡ ಅಪ್ಪೆಮ್ಮೆ ಒಂತೆ ದಿನ ಮಾತ್ರ ನಮ್ಮನ್ನು ತಾಂಕದ ಮಲ್ಲ ಮಲ್ಪೇರು ಅಲ್ಲ ಬದುಕುಗ ಕೇರಿ ಮುಟ್ಟ ಬದುಕು ಕೊರ್ಪಿನ ಈ ಅತ್ತಂದೆ ಬೇತೆ ವಾ ಬಂದುಲ್ಲ ಬರ್ಪುಜೇರಿ ಅಂಚಿನ ಒಂಜಿ ಪತಿವ್ರತ ಧರ್ಮನು ಬದುಕುಡು ಬಂಡದು ತೀರ್ಮಾನ ಮಲ್ತಿನ ಆ ಪಣ್ಣ ಮನಸ್ಸಿಗೆ ಬೇನೆ ಮಲ್ಪಡ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಅಂದು ಬಂಡೇರು ವಾ ಇಲ್ಲಡು ಪತಿವ್ರತೆ ಪೊಣ್ಣುಲು ನೆಲೆಯಾದ ಉಪ್ಪನ ಅವಳು ದೇವತೆಯನ್ನ ಸಾನ್ನಿಧ್ಯ ಉಂಡದು ಬಂಡೇರು ಅಂಚಿನ ದೇವತೆಯನ್ನ ಆ ಪೊಣ್ಣನ ಮನಸ್ಸಿಗೆ ಬೇನೆ ಮಲ್ಪಂದೆ ಅಲ್ಲಿನ ಬದುಕನ್ನು ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಿಲಕ್ಕೆ ಮಲ್ಪಡ 6 ವಾರದ ಪುದೇನು ನಿನ್ನ ತರೆ ಕದ್ದಿದ್ದು ಎಂಕಲು ಕಾಣಿಸೋದಿಲ್ಲ ಮಗ ಸ್ವಾಮಿ ನನ್ನದಾದ ವಿಶೇಷ ನನ್ನದಾದ ಒಂದು ಹೊಂಡ ಒಂದು ವಿಶೇಷವಾಗಿ ಪೂಜಾ ಕಾರ್ಯಕ್ರಮ ಉಂಟು ಉಲಾಯಿಡು 5 ಪಕ್ಕ ಬತ್ತಿನ ಬಿನ್ನೆರಿಗೆ ಒಂದು ಮನಸ್ಸು ಮಾಡುದು ನಮ್ಮ ಮಕ್ಕಳಿನ ಪೊರುಳು ಕಡಪುಡುಗ ಎನ್ನ ಉಡಲ್ಲ ಬೇನೆ ಎರಡು ಪರಡು ಆ ದೇವಲೋಕದ ಕತ್ತಿಗೆ ಎರಡು ಬೇನ ಉಡನಾಸೆ ಮನ್ನ ಭಾರತದಿಂದ ಎನ್ನ ಆಚರಣೆ
ಜನಕ್ಕೆಲ್ಲ ಪರಪಡ ಸುದ್ದಿನ ಕೇಳಿ ದೇವತೆಲಿಡ್ದು ನಮ್ಮ ವಂಶನಾಶ ಆನಂದಿ ಆ ದೇವತೆಯನ್ನು ಸೋಪಾದ ಈ ನಾಡಿನ ಭದ್ರತೆ ಸ್ವಲ್ಪ ಜವಾಬ್ದಾರಿಯನ್ನ ಎರಡನೇ ಕಡೆ ಪಡೆದುಕೊಳ್ಳಿ. ಜಯ ಶ್ರೀರಾಮ. ಮಲ್ಪ ಸ್ವರ್ಗದ ಅಧಿಕಾರನ ಕೈಗೆ ತೆತ್ತುಂದಾಂಡು ಏರನ್ನ ಕೈ ತಡೆಪಡಗಳು ತೂಪಡಿಂಚಿನ ಸಿಂಹಾಸನನ್ನು ಏರಬೇಕು. ಆ ಪೀಠను ಮುರಿದು ಕೊರಿಯಾಡಂತೆ ಇಜ್ಜಿಂಡ ಬತ್ತಿನ ಏರು ಗೊತ್ತುಂಟ ಯಕ್ಷರಾಜ ಬಿಂಗಾಳ ಅಜ್ಜನ ಪಯ್ಯೋಂಜಿ ಪಾಂತೆ ಎನ್ನ ಮೇಕ್ ಮತ್ತದ ಬೂರ್ದ ನೀನು ಬಿಟ್ಟೇನ
ನೀ ನನ್ನ ಶೈಮಿನಿಗೆ ಲೆತ್ತಂದು ಫೋನಾಗ ಏರು ನಿನ್ನ ರಕ್ಷಿಸ ಎಂಕಲ್ಲ ದಾಂಪತ್ಯ ಜೀವನದ ಫಲವಾದ ಊರಿ ಮಗಕ್ಕೆ ಜನ್ಮನು ಕೊಡ್ತೆ ಮಹೇಶೇ ಬಂತ ಬುಧರಾಯಗೆ ದೀತೆ ಬುಳಿದ ಮಲ್ಲಾತಿ ಏರಿ ಎನ್ನ ಗುರ್ತಾ ಇದೆ ಗುರ್ತಾ ಪುಳ್ಳೆ ನಿನ್ನಡಕ್ಕೆ ಏನು ಬೇಡ ಮೋನೆ ತುಲೆಗೆ ಮೋನೆ ತೂವನ್ನಿಲ್ಲ ಏರಿ ಗೊತ್ತಾಯ್ತಾ ಗೊತ್ತಾಯ್ತಿ ಇರ್ನ ಕಂಡನಿ ನಾನು ಹೊರಬನ ತುಕ ಎಂಚಿನ ಏನ್ ತಪ್ಪ ಬಕೆಂಚನ ಬಂದಿರಿ ಯಾನ ಇರ್ನ ಕಂಡನಿ ಎನ್ನ ಕಂಡನಿ ಉಂಡು ವಿಷಯ ಉಂಡು ತುಂಬು ಉಂಡು ವಿಷಯ ಉಂಡು ಈರ್ ಗಡಿಬಿಡಿ ಮಾಡ್ತಾರ ಬಕಿ ಪಂಡಿನ ಇತ್ತೆ ವಿಷಯ ಉಂಡು ವಿಷಯ ಉಂಟಾ ಅದಾದ ವಿಷಯ ಇರ್ನ ಕಂಡನಿ ಒಟ್ಟಿಗೆ ಎಂದ್ರು ಮಾತ ಸೇರೊಂದು ಸೀದಾ ಗುರುಪುರ ಹೋಯ್ ಅಡಿಗೆ ತಾಯಿ ಪೋಯಿ ನಲ್ಪದಾದ ನಿಕ್ ಬೇಲೆ ಗುರುಪುರ ಸುರಪುರ ಸುರಪುರ ಹೋಯ್ ದೇವಲೋಕ ದೇವಲೋಕ ಇರೊಂಜಿ ಪಾತ್ರ ಕಂಡದಿತ್ತಾರೆ ಚಂಡ ಕಂಡನೆ ನೋಟకు పోడు ಅಲ್ಪ ದಾದ ಮಾತ ಆಪುಡು ವಿಷಯನ ಪತ್ತೆ ಎಂಕು ತೆರಿಪೋಡು ಪಂತಿನಂದ ಇತ್ತೆ ಎಲ್ಲ ಕಂಡನೊಟ್ಟು ಈ ಪೋಯಿನಾಯಿ ಇತ್ತೆ ಅಲ್ಪಾರ್ದ ಬರ್ತೀನಿ ಸುರುಕಿ ಇರ್ಬೋದಿತ್ತಾರ ಅಂಡಾಯ ಸುರುಕಿ ಇರ್ಬೋದ ಐದು ಕೈತಿ ಅನ್ಬೋದು ಅತ್ತಿ ಲಡಾಯಿ ಅಲ್ಪ ದಾದ ಮಾತ ಆವಡು ಮತ್ತೆ ಪಂತ ಬತ್ತಿ ಯಾರು ಪಂತೆ ಐದು ಕಾರಣ ಒಂದು ಬರ್ತೀನಿ ಅಮ್ಮ ಅಯ್ಯೋ ಅಯ್ಯೋ ದಾದ ಸಂಗತಿ ದಾದ ವಿಷಯ ನಲತ್ತಿನ ವಿಷಯ ಈ ಬುಲಿಪಂದ ದಾಯಿಗೆ ಲಡಾಯಿಗೆ ಹೋಯ್ ಆ ಜಾಗೇನು ಹೊಸ ಮಲ್ತ ನೋಡೊಂದು ಸ್ವರ್ಗಲೋಕ ಓದಾಡೆಗೆ ಎತ್ತುನ ಪಗನೆ ಬತ್ತೇರು ಓರಿ ಓರಿ ಏನು ಮತ್ತೆ ಬತ್ತೀರಿ ದೇವತೆಲು ಏರೆ ದೇವತೆಲು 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 ತುಳುವತ್ತಿ
ದೇವತೆಗಳು ಒರಿಯೋರಿಗೆ ಬತ್ತೆ ಏನ್ ಮತ್ತ ಸುರುಕ್ ಬತ್ತಿನಿ ಅಗ್ನಿ ಅಗ್ನಿ ಬತ್ತಿ ಅಗ್ನಿ ಬತ್ತಿ ಹಾ, ಹಾ. ಈರ್ನ ಕಂಡನ ಎದುರು ಉಂಟಿನಿ ಲಡಾಯ್ ಲಡೈ ಬತ್ತಿ ಲಡಾಯ್ ಆದ ಗಲಾಟೆ ಆ ಒಂಜೆ ಒಂಜಿ ಹಾ. ಜೋರ್ ಜೋರ ಹಾ. ಜೋರ್ ಜೋರ್ ಆದ ಅಗ್ನಿ ಸೋತಿ ಪಕ್ಕ ಎನ್ನ ಕಂಡನ ಎದುರು ಉಂಟರ ಧೈರ್ಯ ಉಂಡ ಅತ್ತ ಆಯ್ಪೋಯ್ನ ಆಯ್ತು. ఆయన ಬೇರೆ ವರುಣ್ ಬತ್ತಿ ವರುಣೆ ವರುಣೆ ಬತ್ತಿ ಹಾ. ವರುಣ್ ಬತ್ತಿ ಬತ್ತಿ ಮತ್ತೆ ಇರ್ನ ಕಂಡನ ಎದುರುಂತಿ ಹಾ. ಇರ್ನ ಕಂಡನ ಭಯಂಕರ ಜೋರ್ ಜೋರ ಲಡೈ ಜೋರ್ ಜೋರ್ ಏತ್ ಜೋರಾಣ ಪಂಡ ಅಪ್ಪೆ ಹಾ. ಜೋರಾಣ ಜೋರಾಟ ಜೋರಾಣ ಜೋರಾದ ಜೋರದಿಂದ ಸತ್ವೆ ಆಯ್ಲ ಬಲಿತೆ ಆಯ್ಲ ಸತ್ವೆ ಆಯ್ತ ಬೇರಿಕ್ ಉಬೇರು ಏನ್ ಉಬೇರುದೆ ಅವಿತ್ಯ ಮರಿಯಲದ ಉಬೇರತ್ತಿಯೇ ಉಬೇರೆ. ದುಡ್ಡು ಮಾತ ಕೊಡ್ಬೇಕೆ ಕುಬೇರೆ ಹಾ. ಆಯ್ ಬತ್ತಿ ಹಾ. ಆಯ್ಲ ಇರ್ನ ಕಂಡ ನಡ ಸೋತು ಬಲ್ತಿ ಆಯ್ಲ ಸೋತ್ ಸೋತು ಬೇರೆ ಒಕ್ಕ ಕಡೆಗೆ ಬತ್ತನ ಅಲ್ಪದ ಏನೇ ಅಧ್ಯಕ್ಷೆ ಅಧ್ಯಕ್ಷೆ ಸೂರಪ್ಪೆ ಹಾ. ಬತ್ತೆ ದೇವೇಂದ್ರಿ. ದೇವೇಂದ್ರಿ ಬತ್ತೆ ಆಯ್ ಬತ್ತಿನ ಒಂದು ಪೊರ್ಲು ತೋಡಿತ್ತು ಎಂಚ ಬತ್ತಿ ಉಜಿರಾಯದವನು ಏರೊಂದು ಐರಾವತನ ಕೈಟ್ ಬಾತೊಂದು ಅಷ್ಟೇ ನಿಕ್ ತರ ಸರಿ ಉಂಟಾ ದೇ ಕಣ್ಣು ಸರಿ ಉಂಡತ ನಿನ್ನ ಒಂದು ಅಡ್ಡ ಅಡ್ಡ ಉಂಡಾತೆ ಸರಿ ವಜ್ರಾಯುಧನ ಕೈಟ್ ಬತ್ತೊಂದು ಹಾ. ಐರಾವತನ ಏರೊಂದು ಬತ್ತಿ ವಜ್ರಾಯತಲ್ಲ ಐರಾವತಲ್ಲ ರಟ್ಲ ಆನೆ ಅಂದೆ ಎಂಚಲ ಬರ ಅವನ್ ಬನ್ನಗೆ ಸರಿ ಬನ್ನೋಡತ್ತ ಈ ಬತ್ತೇನಾ ಹಾ. ಈರ್ನ ಕಂಡನ ಎದುರು ಉಂಚಿ ಆಯಲ ಲಡಾಯ್ ಮಲ್ತಿ ಹಾ. ಆಗ್ಲೇ ಈರ್ನ ಕಂಡನ ಕೋಪ ಬತ್ತನ್ ಭಯಂಕರ ಜೋರ್ ಜೋರಾಣ ಲಡಯಾಂಡ್ ಜೋರ್ ಜೋರ್ ಲಡಾಯಣ ಕಡೆಕ್ ಆಯಲ ಸೋತಿ ಆಯ್ಲ ಸೋತ್ ಬಲ್ತಿ ಅಯ್ಯಯ್ಯೋ ನಿಕ್ ಮಂಡೆ ಸರಿ ಉಂಡೆಜ್ಜ ಸೋತಮ್ಮ ಸೋತೆಂಡಕ್ಕೆ ಈ ಗುಲಿ ಬಂದಾದಿಕ್ಕೆ ಸಂತೋಷದ ವಿಚಾರ ತಂದು ನಂದು. ಸಂತೋಷದ ವಿಚಾರ ತಿಳ್ತೊಂದು ಬರೋ ಅಪೂರ್ವ ಗೊತ್ತಿಕ್ಕಿನ ಅಧಿಕಾರ ಅಧಿಕಾರ ನಮ್ಮವಾಯ್ತು ನನಗೆ ಸಂತೋಷ ತಿಳಿದೋ ಅಂತ ಬರೋ ಅಪ್ಪರೇ. ಅಧಿಕಾರ ಅಪೂರ್ವ ಗೊತ್ತಿಕ್ಕಿನ ಬಂಡದು ಹಾ. ಶ್ರೀನಿವಾಸ ನೋಡು ಬೋದು ಕುಲ್ಲೇರು ಅಯ್ಯ ಪಟ್ಟೋಡಿ ಸಿಂಹಾಸನ ಪಟ್ಟ ಪಟ್ಟೋಡು ಕುಲ್ಲೇರು ಗುಲ್ಲದಾಯಿ ಬೆಟ್ಟಿಗೆ ಮಾತೆರೆಗಳ ಖುಷಿ ಸಂತೋಷ ಹಾ ಹಾ. ಹೊಸತು ತಾಜಾಲ ಸಾಂಕ್ರಾಮಿಕ ಕಾರ್ಯಕ್ರಮವನ್ನು ಮಲ್ಪೋಡು ಬಂಡದು ಅವ್ನಿಗೆ ತೀರ್ಮಾನ ಗೊತ್ತಿರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈಗ ತಾಜ ಮಲ್ಪುನು ತಾಜ ಮಲ್ಪುನು ಬಂದು ಪ್ರಶ್ನೆ ಅಂದ ಆತನಾಗ ಒರಿ ಬಂಡೆ ಹಾ. ರಂಜಾನ್ ಮಲ್ಪುನ ಎಡ್ಡೆ ಅಂತ ದಾದೆಯವು ತುವೇರ ಬರ್ಲು ಅಯ್ಯೋ ಮನೋರಂಜನೆ ಮನೋರಂಜನೆ ಮಲ್ಪುನ ಎಡ್ಡೆ ಬಂಡದು ತೀರ್ಮಾನ ಮಾಡ್ತೇವೆ ತೀರ್ಮಾನ ಮಾಡ್ಕೊಂಡು ನಲ್ಲಿ ಪರಪುರ ಅವಳೆ ಉಳ್ಳರೆ ಉಳ್ಳೇರಿ ತಂಬೆ ಊದುವರ್ತಿ ಮೇಣದವರ್ತಿ ಕಿಲೋಕಿಯ ತುಂಬೆ ಮೇಣ್ಯಕ್ಕ ನಿನ್ನ ನಾನೇ ಇಡ ಅಂಚೆರಿ ಬರ್ತೀನಿ ನಿಕ್ಕೆ ಸರಿಬಾನ ರಾಪ್ ಜತ ರಂಬೆ ಊರುಷಿ ಮೇನಕೆ ತಿಳುತ್ತಮೆ ಮಂಜುಘೋಷಿ ಮುಗುಳು ಮೊತ್ತ ನಲ್ಪರೆ ಅಂದ ಭಾರಿ ಬರ್ಲಾಣ ನರ್ತಕಿಯರು ಹಾ ನಲ್ ತೊಂದಿರ್ತೇವೆ ಊರ ನಲ್ದು ಭಾರಿ ಕುಸುಟಿ ಪುಣ್ಣಗಪ್ಪೆ ಹಾ. ಕೊರಿ ಬತ್ತೆ ಏರು ರೆಂಕೆ ಉಂಡು ರಡ್ಡು ಹೆಂಗೆ ರಡ್ಡು ರೆಂಕೆ ರಾವಂದು ಮತ್ತೆ ಬತ್ತೆ ಬತ್ತೆ ಇರ್ನ ಕಂಡಾನಿ ಮಿತ್ತು ಕುಲ್ದಿರತ್ತೆ ಅಂದೆ ಅಡೆ ಬರ್ತದು ಏಯ್ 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 ತಾನೆ ಮೊನ್ನೆ ತಗೊಂಡ್ರೆ ಒಂದು ಏನು ನಿನ್ನ ಅಮ್ಮ ನನ್ನ ಜಾಗ ಏರು ಬರ್ತೀನಿ ತೀರ್ಪುಲ್ಲೆ ಈ ಓಲ್ ಮುತ್ತು ಖಾತೆ ಕುತ್ತು ನಿಕ್ಕೆ ಇಟ್ಟ ಮೂಳುಲ್ಲೆ ಎಕಡೆ ಉಳಿತೆ ಸರಿ ಏರು ಕುದುಕೊಳ್ಳಿ ಮಂಡೇ ಚಾನ್ ಬಾಕಿ ಏರಿಗೆ ಯಾ ನೀರಿಗೆ ನೇರ್ನೆ ಹತ್ತು ಕೈ ದೋಜದ ಇರ ಇರ್ನ ಕಂಡನಾಗ ಎದುರು ಬರ್ತ ಪಾತಿರಿ ಏರು ಏರು ಪುದರ್ ಗೊತ್ತುಂಡ ಏನು ಬುಕ್ಕಲ್ತುಂಡಾಗ ಸಿಂಗಲ್ ಆಕ್ಷನ್ ಏ ಯಕ್ಷರಾಜ ಯಕ್ಷರಾಜಗೆ ಪಿಂಗಳಾಕ್ಷಿ ಆತ ಪಾತಿರ್ನಾಗ ಇರ್ನ ಕಂಡನಿ ಬಿಡ್ಪೇರಪ್ಪ ಅರೆಗೆ ಕೋಪ ಆರ್ಯದ ಕೋಪನ ಒಂದ ಮೀನಿ ಕೋಪನ ಕೈ ತೋರ್ಕೊಂಬರ ಸುರ ಪಟ್ಟುಡು ಕುಲನ ಗಂಜಿಕೆಂಡ ಹುಡುವೇರ ಅಪೂರ್ವ ಚಿಕ್ಕದಿನ ಅದೇ ಹುಡುಗರ ಅತ್ತ ಆತ ಬರ್ತಾನ
ಏನ ಕಂಡನ ಅಂದ ಜೋರ್ ಜೋರ ಲಡೈ ಇರ್ನ ಕಣ್ಣನಗಲ ಅಗಲ ಗಲಟ ಜೋರ್ ಜೋರ ಅಂದ ಜೋರ್ ಜೋರ ಅನ್ನಗ ಆಯುಲ್ಲತೆ ಒಂಜಿ ರಿಂಕೆಡ್ ಇರ್ನ ಕಂಡನ ಕಪ್ಪಲ್ಗೆ ಒಂಜಿ ಪೆಟ್ಬಡಿ ಏನ ಕಂಡನಗೆ ಅಂದು ದಾನ ಮಾಡ್ತೀರಿ ತಾಲ ಆತು ಜಪ್ಪೆ ತಾಲ ಆತು ಜಪ್ಪ ಉಂತಂದಿರ್ತಾರ ಅಡೆಗೆ ಕುಲ್ಲಿಯರ್ ಕುಲ್ಲಿಯರ ದಾಯಿಗೆ ಕುಲ್ಲಿ ಲಡೈದ ವಿಧಿವಿಧಾನ ಎಂಜನ್ನು ಹೆಂಗ್ ಗೊತ್ತುಂಡೆ ಅಪ್ಪೆ ಗೊತ್ತಾಂಡೆ ನಾನು ಯೋಚನೆ ಲಡೈ ಮಲ್ತು ಮಲ್ತದೆ ಬಚ್ಚಿ ನಿಕ್ಕೂಡರಿ ಅಂಚ ಅಂಚೆ ಕುಲ್ಲುದು ಕುಲ್ಲುದು ಲಡೈ ಮಾಡ್ಬೇರೆ ಅದು ಬಿಡ್ತಾನ ಆಯ್ ಬಿಡ್ಪೇನ ಕುಡ ಜೋರ್ ಜೋರ್ ಅಂದ ಕುಡ ಜೋರ್ ಜೋರ್ ಅಂತ ಬುಕ್ಕೊಂಜಿ ಕಪ್ಪಾಲ್ದು ನೆನ ಎಡತ್ತ ಕಾಯ್ತು ಕುಡೊಂಜಿ ಕುಡಿ ಕುಡೊಂಜಿ ಪೆಟ್ಟು ಕುಡಿ ಫುಲ್ ದಿನ ಲಕ್ಕದ ಹೆಚ್ಚಿ ಕುಲ್ಲುತ್ತೀರ ಅಡಿಗೆ ಜೆತ್ತಿ ಚೆತ್ತೀರಾ ನನ್ನ ಜೆತ್ತೊಂದುದಲ್ಲ ಬದಲಾವಣೆ ಪುಣ್ಯ ಇಪ್ಪುಡಪ್ಪ ಮತ್ತೆ ಬೆದ ಬೆದ ನಮ್ಮನೆ ಯುದ್ಧದಲ್ಲಿ ಮಾತಿಪ್ಪ ದಾಲ ಆತು ಜಪ್ಪ ದಾಲ ಆತದಿ ಆತು ಬರ್ತಾನಾಗ ಜೆತ್ತೊಂದೇರ ಹಿಂಗೆ ಸರ್ತ ಉಂಟೊಂದಿ ದಾಲ ಆತು ಏನ ಕಂಡನಿಗೆ ದಾಲ ಆತು ಜಪ್ಪ ದಾಲ ಆತು ಜಪ್ಪ ಜೆತ್ತೊಂದಿಗೆ ದಾಣೆ ಅಂತ ಬಂದು ಒಂದ ಕಾತೆ ಎಲ್ಲ ಒಂದು ಚೂರು ಕಾಪುಡು ಕುಳಿಯ ಕಾತದ ಕುಲ್ಯ ಮೇರೆ ಲಕ್ಕುಣ ಅಂದಾಜ ತೋಜ ದಾದ ವಿಷಯ ಹೋದಿಂಚ ಮೋನದಲ್ಪ ತೂಪೆ ಆಪೆ ಈತು ಉದ್ದ ಇಂಚಿನ ಮಂಡೆ ಚಾಲು ಕೊಟ್ಟಪ್ಪ ಈತು ಉದ್ದ ನಾಳೆಗೆ ಪಿದಲ್ ಪಾಡ್ದು ಇರ್ನ ಕಂಡನಿ ಸೈದೆ ಪಾತಿರ ನನಗೇನೊಂದಿಲ್ಲ ದೇವರೇ ಈ ಪುರ್ತುಡು ಸ್ವಾಮಿ ಸ್ವರ್ಗನು ವಶಮಲ್ತೊಂದು ಬರ್ಪೆ ಬಂದು ಏನಡ ಸಂತೋಷಡು ತಿಳಿತೊಂದು ನಲ್ತೊಂದು ಪೂಜಾರಿ ಈರಿ ಆಡ ಈ ಪುರ್ತುಡು ನನಗೇನೆನ್ಸಿದಿರ ಪಾತಿರ ಈರು ಬರಂದಿನ ಲೋಕುಗೆ ಸೇರುಂಡರಿ ಸ್ವಾಮಿ ಬರಂದಿನ ಲೋಕುಗೆ ಸೇರುಂಡರಿ ಹಿರಿಯ ನಂಬುದಿತ್ರಾಲಿ ಯಾನು ಹಿರಿಯನ ಬುಡ್ದಿಯ ನಾನು ಎಂಚ ಬದುಕುಡು ಸ್ವಾಮಿ ಎಂಕ ನನ್ನ ಏರಿ ಗದ್ದಿ ಸ್ವಾಮಿ ಎಂಗೆ ಕುಳಿತು ತುಂಬುಗಿಲ್ಲಲ ಫಲಮಿದಾಗದ ಉರುಳು ಬದುಕಿದ ಛಲನು ಕುಡಲೆಗೆ ಬಲ್ಲಿ ದೇವತೆಗೆ ಸರಿ ಬುದ್ಧಿ ಛಲನ ಕಟ್ಟದೆ ಮಗಿ ಮಗಿ ಛಲ ಇಂಕಿ ಗತಿನ ಕಣತಿನಗಲು ಆ ದೇವತೆರು ಎನ್ನ ಕಿಕ್ಕಿಲ್ದ ಕರಿಮಣಿ ಹಣೆತು ಕುಂಕುಮ ಕೈತ ಕಾಜಿನ ಪೂರ ವೈದ್ಯ ಗೆದ್ದದು ಇಂಕಿ ಪಟ್ಟನು ಕೊರಿಯರ ನಿಖಿಲ ಮಂತ್ರ ಸರಿ ತಪ್ಪುಗೆ ಸರಿಯಾದ ಶಿಕ್ಷೆ ಯಾರು ಮಲ್ತಿಜಿಂದಾಟ ದಿತಿನ ಮಗಳು ಮಾಲಿನಿ ಯಾನತ್ತು
ನಿಕ್ಲಿ ಸರಿಯಾದ ಪಾಠನ ಯಾನು ಕಲ್ಪಬೆ ಏರೇರ್ದು ಬೇತೇರ್ಲತ್ತೆ ಎನ್ನ ಮಗಿಯಲ್ಲ ಮಹೇಶೇ ಪ್ರಾಯ ಬತ್ತಿರಂಚಿತರ ಮಗಿ ಜೋಕುಲೊಟ್ಟು ಗೊಬ್ಬರ ಬೋಡಾದು ಅವೇತು ಜೋಕ್ಲೆಯನ್ನು ಒಟ್ಟು ಮಲ್ತೊಂದು ತೋಯಿನಂಚಿತರ ಮಹಿಷನೇ ಇಲ್ಲೆತ್ತಿದೆ ನಡೆದಿರಂಚಿತರ ಘಟನೆಯನ್ನು ಮಾತಾಡ ಪಂಡದು ನಿಕ್ಲೆಗೆ ಸರಿಯಾದ ಪಾಠನೇ ಯಾರು ಕಲ್ಪವೆ ಅಪ್ಪಗಂಡ ತಡ ಮಲ್ಪೊಂಡು ಸರಿಯತ್ತು ಎನ್ನ ಬಾಲೆನೇ ಲೆಪ್ಪುವೆ ಬಾಲೆ ಮಹೇಶ ಬಲ ಮಗ ಬಲ ಮಗ
ಶಾಣಿತ ಪುರಾಣದಿಂದ ರಕ್ಕಸಿರದ ಭೂಮಿ ಜಲಗಳು ನಾಗಗಳದು ಏನಿದ್ದ ಪಡು ಯಾರು ಮಾಲೆ ಮಾಲೆ ಸಂತೋಷ ಚಿತ್ರ ಪೂರ್ತ ಮಗ ಒಂದು ನಿಕ್ಕೆ ತೆರೆದ ಚಿತ್ರ ವಿಚಾರಣೆ ಮಗ ಒಂದು ನೀನ್ ನಮ್ಮಿರೆ ಸ್ವರ್ಗನ ವಶ ಮಾಡ್ಕೊಂಡು ಬಂದು ಸ್ವರ್ಗಲೋಕಗೂ ಪೋಯಿನಾರೆ ಅಂದ ಮಗ ಸತ್ಯ ಆ ಸ್ವರ್ಗಲೋಕಡು ದೇವತೆಲಿನ ಮಾತಿನ ಸ್ವಲ್ಪ ಆ ಸ್ವರ್ಗದ ಅಧಿಕಾರಡು ಕುಲ್ಲೇರಿಗೆ ಮಗ ಸ್ವರ್ಗದ ಪಟ್ಟ ನಮ್ಮ ಪಾಲಿಗಾಡು ಬಾಲೆ ಕಡ ನೀರು ಚಪ್ಪಡಾರೆ ಕಾರಣ ಉಂಟು ಮಗ ಆ ಸಂತೋಷದ ಹೊರ್ತು ನಮ್ಮ ಜೀವನ ಕಡೆ ಮುಟ್ಟಲ ಎತ್ತಿಸಿ ಮಗ ನಾರಾಯಣ ಬರೋಡು ಮಗ ನಿನ್ನಮ್ಮಿರೇನೆ ನಿನ್ನಮ್ಮಿರೇನೆ ಆ ದೇವತೆಲು ಮೋಸಡ ಮಕ್ಕಳಿಗಂತೂ ಹಣ ಬರೈತಿ ನಮ್ಮ ಕಣ್ಣು ಅಜ್ಜಿ ಭಾಗ್ಯ ಹಣ ಪಡಿತೀರಂತ ಭಾಗ್ಯ ಅಜ್ಜಿ ಹಣ ಬರೈತಿ ಗಂಟೆಲ್ಲ ಕಳೆ ಬಂಟ ಅಂಬೇರ ಮರಣಕ್ಕೆ ಕಾರಣ ಏನು ಗೊತ್ತಾಡು ಆ ದೇವೇಂದ್ರ ನಿನ್ನ ಅಮ್ಮೇನ ಕೇರ್ನಿ ಬೇತಿರಲ್ಲ ಮಗ ಆ ಯಕ್ಷ
ಬರಡು ಮತ್ತು ದಾನ ಮಹಿಷ ಎಕ್ಕಲ ಕಡೆ ದಾನ ಮಾಡ್ತಾರೆ ಕೇಳೋಣ ಸರಿಯಾದ ಹೆಚ್ಚಿನ ಉತ್ತರ ಕೊಡ್ಪೆ ಮೂಜನ ಕನ್ನಡ ಬೇಕರನ್ನು ಜಪ್ಪಳಬೆ ಹಂಚಿನ ಲಡಾಯಿ ಬರ್ತದೆ ಈಶ್ವರ ಸ್ವಾಮಿ ಆತಂತು ಅನ್ಯಾಯ ಬಂತ್ರ ಯಕ್ಷಣ ನಾಶ ಮಾಡಲು ಯಕ್ಷಣ ಮಗನ ಆ ದೇವತೆಗಳಿಗೆ ಸರಿಯಾದ ಶಿಕ್ಷಣ ಕೊರಪೆ ಬಂದು ಈ ಪಿದಾರ್ದು ಉಂಟೇನ ಮಗ ಬಾಲೆ ನಿನ್ನ ಪಾತ್ರಕ್ಕೆ ಎಂದು ಮನಸ್ಸಿಗೆ ಸಂತೋಷ ಮಗ ಆಂಡ ಈ ಪೊರ್ತುಡಿನ ನಾನು ತಡೆತಂದುಲ್ಲ ದಾಯಿಗೆ ಆ ದೇವತೆಯನ್ನು ಸೋಲಿಪವರನಿಗೆ ಹೆಚ್ಚ ಪೊರ್ತುಗೂಡು ಬಂದಿಚ್ಚಿ ಆಂಡ ನಿನ್ನಡ ದೇಹಡು ಬೋಡೇನ ಚಿತ್ರ ಶಕ್ತಿ ಸಾಮರ್ಥ್ಯ ಮಾತಲ ಉಂಡು ಕೇವಲ ದೇಹದ ಬಲ ಉಂಜಿತ್ತ ಯಾವಂದು ಮಗ ದೈವ ಬಲ ಬಲಲ ಬೋಡು ಯಾವಸಿ ಐಕ್ ಬೋಡಾದೆ ಯಾನ್ ಪಣ್ಣಿನ ಚಿತ್ರ ಪಾತ್ರೆ ಕೇನೋಡ್ ಮಗ ಈ ಇತ್ತೇನೆ ಕಾಡಿಗೆ ಹೋಗುಡು ಗೊತ್ತಿತ್ತು ನೀರು ಲೆಪ್ಪಡ ಗಾಡಿ ಏನೋ ಆಯ್ನಾತಿ ಬೇಕು ಕಾಡಿಗೆ ಕಡಪ ನೋಡಿತ್ತು ಅನ್ಸತ್ತು ಮಗ ಕಾಡಿಗೆ ಹೋಡೋಣ ಒಂದು ಕಾರಣ ಉಂಟು ಕಾಡಿಗೆ ಹೋದು ಆ ಬ್ರಹ್ಮದೇವರನ್ನು ಒಲಿಸಾವುಡು ಅರೆನ್ನು ತಪಸ್ಸು ಮಾಡ್ಕೊಡು ಒಲಿದು ಬತ್ತಿನ ಚಿತ್ರ ಬ್ರಹ್ಮದೇವರಡ ಮೂಜಿಲು ಜೈಪುರ ಚಿತ್ತನ ವರನು ಪಡೆಯುವುದು ಈ ಬರುಡು ಮಗ ಬಿಂಬದೇವರು ತಪಸ್ಸು ಯಾರು ಬೆಚ್ಚಿಸ್ತಾರಂತೆ ಸಂಪರ್ತರು ಇಂಕೋಲ ಬಂಗಾಂಡಪ್ಪ ದಾಯಿಗೆ ಮಗ ಬಂಗ ಅವಳು ಇಚ್ಛನ ಮುರ್ಕೋಳು ನೀಕ್ ಅವೇನ ಎದುರಿಸಾರು ಸಾಧ್ಯ ಬಾಲ ಸಾಧ್ಯ ಉಂಡಪ್ಪೆ ತಪಸ್ಸು ಕಣ್ಣು ಮುಚ್ಚಿದ ದೇವರನ್ನು ಧ್ಯಾನ ಮಾಡ್ತದೆ ಇಪ್ಪಡ ಪೊರ್ತುಗು ಕಣ್ಣದು ಬತ್ತದು ಎಲ್ಲ ಬಿತ್ತು ಸಮರಿ ಮಾಡ್ತಿದ್ದ ಅನ್ಯಾಯ ಮಲ್ಪಡಂಚಿನ ದೇವತೆಗಳು ಅನ್ಯಾಯ ಮಾಡ್ತೇರ ಹಕ್ಕಲೇನೆ ತಡಪೆರೆ ಬೋಡದು ಉದ್ಯ ಆಯುಧದ ಕೊರನೆ ಅತ್ತ ನಿನ್ನ ಅಪ್ಪೆಲ್ಲ ಪಟ್ಟದ ಒಂದು ನಿನ್ನ ಆತ್ಮದ ರಕ್ಷಣೆಗೆ ಕೂಡ ಆಳು ಮಂದಿ ಮಾತ್ರ ಸಡಿತಾಪ್ರದ ಮಹಾರಾಣಿದಿ ಆಟ ವಾ ಕಾರಣಗಳು ಬಲಿಪರಬಲ್ದಪ್ಪೆ ಬಗ್ಗೆ ತಪಸ್ಸಿಗೆ ಮಾತ್ರ ಮಾಡ್ಬಿಡ ಸಂತೋಷ ಹಿಡ್ಕೊಡು ಏಪ ಬರ್ಪೆ ಮಾಡ್ಬಿಡ ನಿರೀಕ್ಷೆ ಹಿಡ್ಕೊಡಪ್ಪೆ ಅಡ ಅಪ್ಪೆ ಅದು ಏನು ಬರ್ಪಡಿತೀರ ಬೇರುಂಡಪ್ಪೆ ಮಂದಿ ಆಶೀರ್ವಾದ ಮಾಡ್ತಾರೆ ಎಲ್ಲ ಪೂರ್ಣ ಆಶೀರ್ವಾದ ಏಪ
Thank you.
ತೂಣಗಳೇ ಆಶ್ಚರ್ಯ ಪಡು ಒರಿ 10 ಜನ ಸಾವಿರ ಜನ ಉಳ್ಳಾರು ಏರಿಂದ ಗೊತ್ತಾಪುಜಿ ನಿಕ್ಲೇದ ತೂಣಗ ಒಕ್ಕ ಒಂಜಿ ವಿಚಿತ್ರಣ ಹೋದುಂಡು ಒರಿಯಾಗ ಮೂಕೆತ್ತಿನವರೆಯಾಗ ಕೈ ಇಚ್ಚಿ ಒರಿಯಾಗ ಕಾಲಿತ್ತಿನವರೆಯಾಗ ತನಸರಿ ಇಚ್ಚಿ ಇಂಚಿನ ಬೆನ್ನೆಂಜಿ ಅಂಗಡು ಕಳೆಯೊಂದು ಇಡಮುಟ್ಟ ಬತ್ತದಾರೆ ನಿಗ್ಲ ಪುತರೆಂಚ 3 ವಾರು ಬರಿಯರೆ ಕನ್ನಡದವರೆ ಅಲ್ಲ ಶಾಸ್ತ್ರ ಮಾಲಿನಿ ಮಗಗೆ ಹಿರಿಯಾತು ಐಕಮರಾದಿ ಅರ್ಜಟಿಗೆ ಸ್ವರ್ಗಲೋಕ ಪೋಯ ಇಂದ್ರಗಳಿಗೆ ಲಡಾಯಾನಿ ಲಡಾಯಿಡಿ ಇಂದ್ರೆ ಸೋತು ಪೋಯೆ ಪಟ್ಟವ ನಿನ್ನ ಅಪ್ಪ ಅಮ್ಮೇರಿಯರಿ ಆನ ದಾನೆ ಮಲ್ಪುಗ ಬನ್ನಿ ಆ ಖುಷಿ ಕೆಲವು ಸಮಯ ಮುಟ್ಟ ಬತ್ತಿಜಿ ಆನ ದಾನೆ ಮಲ್ಪುಗ ಅಕ್ಲೆ ದಕ್ಷಿಣ ಮಲ್ಪನಾಗ್ಲಿ ಏರೆಂದು ಕೇಳಿದಾನ ಆ ನಾರಾಯಣೆ ಅಂಚಾಡಿಪ್ಪನಾಗ ಆನ ಚಕ್ರೋಗು ಬಲಿಯಾದ ಅಂಗಗಳು ಮಾತ್ರ ಕಳೆಯುಂಟು ಓ ಶಂಕದುರ್ಗರ ಓ ನಿಖಲ ಅಂಗಾಂಗಗಳು ಪೂರ ಬೇರ್ಪಡಿಸಿ ನಡೆದ ಪಕ್ಕ ಬದುಕಿನ ಒಲ್ಪ ಆನ ಮಸ್ತರು ಅನುವರ ಬದುಕಿನ ಸಾಧ್ಯ ಆಂಡ ಸ್ವರ್ಗಲೋಕಡೆ ಉಂಟಿಜ ಕಾರಿನ ಸೇರಂಡ ಅಂಚಾಡಿ ಪುರಗ
ಕಾರದ ಬತ್ತನ ಬಿಸಿಲು ತರಕ್ಕೆ ಆಡ್ತುಂಡು ಒಂಜಿ ಬನ್ಪೇನು ಕಾಂಡಿಡ್ದು ಬಯ್ಯ ಬಿಟ್ಟ ಮಣ್ಣು ತುಂಬುದು ಸಂಬಳದ ತೊನ್ನಾಡ್ಲಾವು ಈ ದೇವೇಂದ್ರನ ಪದವಿ ಅತ್ತೆ ಏಪತ್ತುಂಡ್ಲ ಈ ಮಾರಿ ಸಂತಾನ ಉಪದ್ರ ತಪ್ಪರನೇ ಇಚ್ಚಿ ಇತ್ತೆಲ್ಲ ಬರಿ ಬತ್ತದೆಗೆ ಯಾನೂರಿಗೆ ತೀರ್ಮಾನ ಮಲ್ಪನತ್ತು ಬರಡಿದೆ ಇವತ್ತೇನು ಇಡಮುಟ್ಟ ಬರ್ತದೆ ನಮ್ಮ ಸಂಪತ್ತಿನ ಸಿರಿನ ಬಯಕದು ಆಳು ವೇಳೆಗೆ ಬಿದಾಡ್ತಿ ಆಯನ ಅಂಕನ ಆಯನ ತಂಕನ ದೇನ ತೋಡು ಒಂದು ಬಿದಾಂಡಗ ಬೊಕ್ಕೊಂಜಿ ವಿಚಾರ ನೆನಪು ಬರ್ತದೆ ಕುರಿದಿನ ಕುಂಬುಡಗ ತೆಟ್ಟದಿನ ತಾರಾಯ್ದ ಲೆಕ್ಕ ಆನಿ ಕೈಕಾರ ಬೋಂಡಲ ತಾರೈಜನ್ನಂಚಿನ ಶಂಕ ದೊರಕೇರಿ ಆಯನ ಸೇರೊಂದು ಬತ್ತೇರಿಗೆ ಆಳಾತನ ಏತು ವಾಸನೆ ಬರ್ಕೊಂಡು ಲೋಕ ಗೊತ್ತಾವಡು ಸರಿ ಆಯನ ನಿಯಂತ್ರಣ ಮಲ್ಪಡು ಬರ್ಬಿಡ್ತೀರ ನಿರ್ಣಯಕ್ಕೆ ಬರ್ತದೆ ಕೈಟ್ ಬತ್ತೊಂದೆ ವಜ್ರಾಯುಧ ಐರಾವತೊಂದು ಏರೊಂದೆ ನಿಖಲ್ನ ಕೈದಿಲೇನು ಕೈಟ್ ಬತ್ತಲ್ಲ ಬಿದಾಡ್ಕ
ಇಂದ್ರ ನಿಗ್ರಹ ಬರ್ತದೆ ದೇವಲೋಕದ ಅಧಿಕಾರ ಪಡೆಯಿದೆ ದೇವೇಂದ್ರ ಆನೆ ಬರ್ತದೆ ಲಡಾಯಿಗೆ ಬರ್ತದ ಗೆದ್ದ ಮಾಡ್ಬಿಡ ಅಂಚಿನ ಆ ಬದಲಿ ನಡಪಟ್ಟಿ ಪತ್ರ ಏರು ಗೊತ್ತಿಲ್ಲ ಸೋರಿತಾಪುರದ ಮಹಾರಾಣಿ ಮಾಲೇಳಿ ಎದ್ದರ ಮಾಡಿದ ಮಗ ಏನಿಚ್ಚಿನ ಮಹಿಷ ಯಾರು ಏರಾಣ್ಲ ಒಂಚೂರು ಬಂಟು ಮಂಡ್ಯದ ಇತ್ತುಂಡ ఆయన మాటలలో ఎప్పుడు నుంచి చెగుతుండా ఏంటో దానే మరి ఈ గోణ లెక్క మలుపు అని గోణ లెక్క ఆయన కారణం గోణ ఈ జిండల గోణి బతునైన గోణి అరే గోణి అరే రక్కసి నీకు మండే సరి ఉండ దాని ఎందు ఏరాಣ್ల ಕೇಂಡ ಕೊರ್ಪು ನಂಚಿನ ವಿಷಯನ ಹತ್ತು ದೇವಲೋಕದ ಪೀಠಾದ ಮಂಡದ ಅಲ್ಪ ಕುಲ್ಲರಂಜಿನ ಕುಕ್ಕದ ವರ್ತ ಕುತ್ತಿನಿ ಇರ್ತಾನೆ ಐಕೆ ಸಾಧನೆ ಮಲ್ಪೋಡು ಗೋಣೆ ಕುತ್ತಿನ ಮಿತ್ತ ಮಂಗೆ ಕುಲ್ಲಿಲ್ಲ ಕೈ ಕುಲ್ಲರ ಪಲ್ಲತ್ತವು ಗೋಣೆ ಕುಲ್ಲರೆ ಐಕೆ ಐಕೊಂಜಿ ಇಂದ್ರಪೀಠ ಕೊಂಜಿ ಮರ್ಯಾದೆ ಅಂದುಂಟು ನಿನ್ನ ಬೇತೆ ಕುದುರೆ ದಾವುತಿ ಓಮ ನೂದು ಮಲ್ಪೋಡು ಅಂದ ಕೊಂಜತ್ತು ನೂದು ಅವನಿಗೆ ಮರಳು ನಿನ್ನ ಅಮ್ಮಗೆ ಸಯಜ್ಜಿ ಬತ್ತಿ ಪೆಟ್ಟದಿಂದ ಸೈತಿ ಕೇನುಡಾಯಿನ ಕೇಂದ್ರ ಅಕ್ರಮಡು ಪಡೆಯರ ಬತ್ತುಂಡ ಹೊರ ಸಕ್ರಮ ಅಂದು ತೋಜು ಬೊಕ್ಕವನ ಎಂಜೆ ಪಿದೆ ಬರ್ಪುಡು ಅಂಚ ನಿನ್ನ ಅಮ್ಮನ ಪಿದೆ ಬತ್ತನು ಅಂಚ ಸೈತಿ ಐನಿಕೆ ನೆರೆ ಈ ಬತ್ತದ ಈ ದೇವಲೋಕದ ಪೀಠವನ್ನು ಕೊರ್ರುಂದು ಬಂದ್ರೆ ಈ ಏತಿ ಯಾಗ ಮಲ್ತದ ಯಾಗದ ಕೊಂಚ ಗಣೋಮ ಮಲ್ತಾನ ಶಕ್ತಿ ಮಂಡ್ಯ ಸಮಯ ಈ ಓಲ ಮಲ್ಪಂದೆ ಬತ್ತದ ಎಂಕ ಕೊರ್ರುಂದು ಬನಿಯಾರೆ ದಾನ ಪಿತ್ರಾರ್ಜಿತ ಆಸ್ತಿಂದ ಇರ್ತಾನ ಅಮ್ಮೆರ ಗಂಟತ್ತು ಈತನೇ ಇಟ್ಟ ಎಂಕಲೆಟ್ಟವರಿ ತೆನ್ಕಾಯಿಡಿ ಅಮೆ ಎಂದಿತ್ತಿ ಆ ಏಪಲ 4 ಕಾರ್ದ ಗೋಣನ ಮಿತ್ತು ಹೋಗುನು ಈ ಸರ್ತಿ ನೀನನ್ನು ಕಟ್ಟದು ಬಾರ್ದು ಈ ರಡ್ಡು ಕಾರ್ದ ಗೋಣನ ಮಿತ್ತು ಕೊಡ್ಬಾರ್ದು ಆ ಗೋಣನ ಮಿತ್ತು ಮಾತ್ರ
ಇಂದ್ರನ ಯಾಗದ ಹವಿಸ್ಸನು ಪೂರ ತಿನ್ಪುನಂಚಿನ ನಿಕುಲ ಗತಿದಾಂತೆ ಕಾಡು ಗುಡ್ಡೆಡು ತಿರುಕುನಂಚಿನ ಒಂಜಿ ಅನಾಥ ಸ್ಥಿತಿ ನಮಕ್ ಬರ್ತದೆ ಪೋಂಡು ಕಾರಣ ಇಂಚಿನ ಅಂದಕೇಂಡ ಕುರ್ತೇಲ ಮನಸ್ಸದ ರಕ್ಕಸೆರು ನಮ್ಮ ದೇವಲೋಕದ ಮಿತ್ತ ದಾಳಿ ಮಲ್ತದು ನಮ್ಮನ ಅಂಕದ ಕಲಟ್ಟು ಸೋಪಾದು ಬಿಡಿಯರು ಸೋತನಂಚಿನ ನಮಕ್ ನೆಲೈಚಂದೆ ಪೋತುಂಡು ಅನಾಥರಾದು ಪೋತ ಇದಕ್ಕೆ ಮಾತ ಕಾರಣ ಇಂಚಿನ ಅಂದೆತ್ತ ಪಿರಾಕದ ನೆಲ ಇಂಚಿನ ಅಂದ ತುಂಡ ಒಂಜಿ ಸರ್ರಬಲಟ್ಟೆ ಮಹಿಷಾಸುರ ನಮ್ಮನ ಗೆಂದಿನ ಅತ್ತು ಐದು ಮಲ್ಲ ಬಲ ಒಂಜಿ ಆಯಗುಂಡು ಅವು ಇಂಚಿನ ಅಂದಕೇಂಡ ಬೆಮ್ಮೆರ್ನ ವರಬಲ ಬ್ರಹ್ಮನ ವರಬಲ ಏಪ ಮುಟ್ಟ ಉಪ್ಪುಂಡ ಅಪ್ಪಗ ಆ ಬ್ರಹ್ಮರ್ನ ಅಧೀನ ಆಯ್ನಂಚಿನ ನಮ ఆయన ಗೆಂದರ ಇಂಚ ಸಾಧ್ಯ ಉಂಟು ಸಾಧ್ಯ ಕುರ್ತುನಾರ ಆರಿಂದ ಅಂಡ ದೆಪ್ಪರ ನಮಯರು ಜನ ಅಂಚ ಅದು ಕುರ್ತುನಾರಡನೆ ನಮ್ಮನ ಕಷ್ಟದ ವಿಷಯನು ಪನಡು ಸತ್ಯಲೋಕಕ್ಕೂ ಪೋಯಿ ದೇವತೆಗಳು ಕೂಡ ಈ ಈರಬಲುಡು ಬರಲು ಕಾರಣವಾದ ಅಂತ ಅರ್ಥ ಐತೆ ಭಾರಿ ಮಲ್ಲ ಒಂಜಿ ಭಂಗ ಬದಲು ಪೋತುಂಡು ದೇವಲೋಕದ ಮಿತ್ತು ಈರೇ ವರ ಕೊಡ್ದು ಬಲ ಆಯ್ನಂಚಿನ ಮಹಿಷಾಸುರೇ ಬನ್ಪುನಂಚಿನ ರಕ್ಕಸೆ ಸರಿ ಲಡೈಗೆ ಬತ್ತದ ದೇವಲೋಕದ ಸಿರಿನ ಬಯಕಿ ಕೊರಿಯರ್ ಆಪಿಡ ಪಲ್ಲೆಗೆ ಅಂಕದ ಕಲೊತ್ತು ಪೋಯೆ ಈನ ವರಬಲத்தை ಎದುರು ಯಾರು ಸೋತದು ಪೋಯೆ ಎನ್ನ ಕುಲ್ಲ ಸೋತದು ಪೋಯೆ ಅಂದಪ್ಪ ದೇವರೇ ಅರ್ಥ ಆಪಡಿ ಇಂಕ ದೇವಲೋಕದ ಪೀಠ ಕೊಡ್ತನಿಟ್ಟು ಮೂಜಿ ಮೂರ್ತಿಲಿಡಿ ಈರ್ಲ ಉರಿ ಖಂಡಿತ ಕೊಡ್ತನ ಈರೇ ದೆಪ್ಪರ ಬಲ ಕೊರಂಡ ಎಂಕುಲು ಏರ್ಡ ಪೋದು ಪುಲಿಪ್ಪಡೆ ಪಲ್ಲೆಗೆ ಈರೇ ಕಾಪೋಡು ದೇವರೇ ಈರೇ ಸರಿಯಾದ ನಿಖಿಲ ತಿರುಗೋಡಾಪುಡು ದೇವೇರ್ ನಕಲ ಎಂಕಿಲ್ಲ ತಿರುಗೋಡಾಪುಡು ಈರ್ ಕೊರ್ನೆ ವರ ಮರ್ಲನ ಕೈಗೆ ಕತ್ತಿ ಕೊರ್ಲೆಕ್ಕ ಅಂಚನೆ ಆತದು ಆಂಡ ಒಂಜಿ ಹಗೆಗಳಿಗೆ ವರ ವೀವರಿಬ್ಬರು 2 ಜನ ದೆಪ್ಪುನವರಿ ತೆಗೆಯ ಹರಿಯರು ಕೊಟ್ಟ ವರಗಳು ತೆಗೆದು ಕೊಡುವ ಸಮರ್ಥ ರಾರಿ ಜಗದಿ ಪಕ್ಷಿ ವಾಹನ ಮಾತ್ರ ಅಂಚಾದಿ ಪ್ರಗ ನಮ್ಮ ಮಾತೆಲ್ಲ ಕುಡಿದು ವೈಕುಂಠಕ್ಕೆ ಹೋಯ್ ಸರಿ ಹೋಯ್ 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 ತಾದಿ ತತ್ತದ ಬತ್ತಾರ ತಪ್ಪು ಸಾದಿಡು ಬತ್ತಾರ ತಾದಿ ತತ್ತದೇ ಪತ್ರಿ ಬಂದು ಮನೋಲಿ ದಿಕ್ಕು ತತ್ತದ ಬತ್ತಾರ ತಪ್ಪು ದಿಕ್ಕಿಡು ಬತ್ತಾರ ದಿಕ್ಕು ತಪ್ಪಾದವರು ಐಕಬೋಡಾದಿ ಅನ್ನ
ಲೋಕಕ್ಕೆ ಮಾರಿಯಾದುಲ್ಲೇ ಆ ಮಹಿಷೆ ಆ ದುರುಳ ಮಹಿಷೆ ಅಂದ್ ఆయన కెరడు పంపిన ఉద్దేశకు కూడా వారీతిడి కెరోలి ఇండి యోచన మల్పర పితాడిని అని ఐక్యపడాదించి అనుమతి ಕೊಂಬು ತಾಡಿಲೆ ಮೈಸರಕ್ಕಸನ ಅಂತ್ರಟ ಮೂಜಿ ಲೋಕೊಡ್ಲ ಆಯನ ಸುದ್ದಿಯ ಇಪ್ಪುನು ಅಪಗ ತುಳುವೆರೆ ಆಯನ ಪೂರ ಬರಿಕೊಂದು ನಲ್ಕಾತಂಡು ತುಳುವೆರೆ ಆಯನುಡು ಮೈಸರಕ್ಕಸನೆ ಅಂತ್ರಟ ಅಪ್ಪುನು ನಂಡು ಅವೇನು ನಮ್ಮ ಮೂಲು ಕುಳುದು ಪಾತಿರ್ನ ಒತ್ತು ತೋಜುಂಡತ್ತ ತುಹಿನಾದ್ರಿದ ಗುಡ್ಡೆ ಐತ ಮುದೆಲ್ಡುಂಡು ಚಂದ್ರಕಾಂತ ಪಣಪುನಂಚಿತ್ತನ ಬೊಲ್ಕಲ್ಲ ಪಾದೆ ಸಂಪಿತ್ತಿನ ಬೊಲ್ಕಲ್ಲ ಪಾದೆ ನಮ್ಮ ತರತ ಬೆಪ್ಪು ಜಪ್ಪುಡುಂದಂಡ ಲೋಕದ ಬೆಪ್ಪು ಜಪ್ಪುಡುಂದಂಡ ಆ ಸಂಪಿತ್ತಿನ ಚಂದ್ರಕಾಂತ ಬೊಳ್ಕಲ್ಲದ ಪಾದಿಡು ಕುಳ್ಳುದು ಆಲೋಚನೆ ಮಲ್ಪುಗ ದೇವೇಂದ್ರ ಬ್ರಹ್ಮದೇವರ ಕೇಂದ್ರ ಅಂಬರವಾಣಿನಿ ಎಂಚಿನವು ವಿಷ್ಣು ಇಜ್ಜೇರು ವೈಕುಂಠ ವೈಕುಂಠಗ ಬೋಯ ವೈಕುಂಠೋಡು ನಾರಾಯಣ ದೇವರಿಗೆ ಕೈಲಾಸೋಡು ಅವಳು ಈಶ್ವರ ದೇವರಲ್ಲೇ ಈ ಒಂದು ಪಾತೆರ ಉಂಟು ಈ ಪಾಪ ಹೆಚ್ಚ ಮಲ್ತಿನ ಪೋಯಿನವಳು ಮೊರಂಪು ಮುಟ್ಟನೆ ನೀರು ಎನ್ನ ಒಟ್ಟಾರೆ ಹಣ ಬರ ಸರಿ ನಿಕ್ಕ ಅಂಬರವಾಣಿ ಕೇಂದ್ರ ಮನಿಗೆ ಸುಹಿನಗಿರಿಟ್ಟು ಚಂದ್ರಕಾಂತ ಶಿಲೆಟ್ಟು ಹರಿ ಹರಳ್ ಮಂಡ ಈಶ್ವರ ಎಲ್ಲ ವಿಷ್ಣು ರಡ್ಡಿ ಜಲ್ಲ ಆಲೋಚನೆ ಮಲ್ತೊಂದುಳ್ಳೇರು ಅಪ್ಪ ನನಗೆ ಬಾರಿ ಎಡ್ಡಾಡು ರಡ್ಡಿ ಜಲ್ಲ ಒಯ್ಯತ್ತು ಕೃತಿ ಕಿಲಕಾಡು ಒಯ್ಕು ಬಿಲ್ಲೆ ಕೊಡ್ತಿಲ್ಲ ಆಕಾಶವಾಣಿ ಕೊಂಚ ಬಿಲ್ಲೆ ಕೊಡು ಅವು ಖಂಡಿತ ಕರಡು ನಮ್ಮ ಅಡೇ ಹೋಯ್ ಬಲ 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 ಲಕ್ಕೋನಿ ದಾನೆ ಓಡು ದಾನೆ ಬರ್ತಾರೆ ನಾರಾಯಣ ದೇವರೇ ಓ ಮಲ್ಪನಂತ ಗೊತ್ತಾಪಜಿ ಅದೇ ದೇವಂದಿರ ದೇವತೆಗಳು ಮಾತ್ರ ಒಟ್ಟಿಗೆ ಬೈದೇನೆ ಮಹಿಷಾಸುರನ ಉಪದ್ರ ತಡೆಯಲಿದ್ದೀರಿ ಅಂಚಾದ ಆಯನ ದೆಪ್ಪೆರೆ ಒಳದು ದಾದ ಮಲ್ಪನಂತ ಆಲೋಚನೆ ಮಲ್ತದ ನಿಖಿಲ್ ನಾ ಇರುವೆಲ್ಲ ಅಭಿಪ್ರಾಯ ಕೇಳುಗ ಮಾಡ್ತೀನಿ ಇಡೇ ಉಟ್ಟ ಬರ್ತೀನಿ ದಾದ ಮಲ್ಪುಡಿ ಮೈಸೂರ ಈ ನೆಲಟ್ಟು ದೇವರ್ಕಿಲೇನು ಸಾಧಿ ತಪ್ಪಾವೆ ಸೂರ್ಯ ಚಂದ್ರನನ್ನು ಇನ ತಪ್ಪಾವೆಂದಂಡ ಎನ್ನ ಉಳ ಇತ್ತಿನಂಚಿತ್ತಿನ ಸತ್ವ ಶಕ್ತಿನ ಅಕ್ಕ ಸೊಗು ದಕ್ಕದೆ ನಾನೇ ಪುಡು ತುಕ್ಕ ಅಕ್ಕ ಸುರ್ದು ಮಾಮಲ್ಲ ಸ್ಥಗಿತಿ ಕೊಣ್ಣ ಉರುವಾದ ತೀರ್ತು ಜತ್ತೊಂದುಳ್ಳೇರೆ ಅರೇ ಮೋದಿ ಮೂರ್ತಿಲೆ ಮೋಹನೆ ದುರಿತಿ ನಂಜಿನ ದಿವ್ಯ ತೇಜ ದೇವ
ಪೊನ್ನನಾಕೃತಿ ತಳೆದು ಪೊನ್ನನಾಕೃತಿ ತಡೆದು ಗೋವಿನ ಜನ ಬರ್ಪಿಗಳಿಗೆ ಪೊನ್ನನಾಕೃತಿ ಗೋವಿನ ಜನ ಬರ್ಪಿನಾಗೆ ಉಳ್ಳಾಯ ಬೆರ್ಮೆರೆ ನಮ ನಟ್ಟಿನಲ್ಕದೆ ಅಕ್ಕ ಸೊಗದಕ್ಕಿನ ಶಕ್ತಿ ಒಂಜಾದೆ ಊತಳಕು ಜತ್ತು ಬರಂದುಳ್ಳಿರತ್ತ ಉಳ್ಳಾಲ್ತಿ ಅರೆಗೆ ಗೆಲ್ಪ ಬಡೆ ದೇವಿ ಪಾವನ ಚರಿತಿಯೇ ಅಮ್ಮ ಅಮ್ಮ ಸ್ತುತಿ ಮಂತ್ರ ಕರುಣೆ ಧೀಮನಪ ಕಲಗ ಕಚ್ಚರು ಇಳಿದೋದ ದೇವಿ ಹೇ ಪಾವನ ಚರಿತೆ ಒಂದಿತ್ತಿ ಮರನೆ ಪಕ್ಕಿಗೆ ಆಸರೆ ಬೇರಿತ್ತಿ ಮರನೆ ಹೂಬಳ್ಳಿಗೆ ಆಸರೆ ಉಳಿಪು ಬಾಲೆಗೆ ಅಪ್ಪೆ ತರ್ಕೆಲೆ ಆಸರೆ ನನದಾಯ ಕಡೆಸಾವ ಉಳ್ಳಾಲ್ತಿ ಬಳ್ಳ ಅಂದ ನಟ್ಟಿನಡೆ ಬತ್ತರತ್ತ ಅಪ್ಪೆರೆ ಎಂಕುಲು ಮಾತೆಲ್ಲ ಉಂಜಾದು ಸೊನ್ನೆ ಸಂದಾಯ ಗೆಲ್ಪಾವಳೆ ಗೆಲ್ಪಾವಳೆ ಪತಿ ಕಷ್ಟರು ಬಲ್ಲೆ ದುಃಖ ಬುದ್ಧಿ ಪತಿ ಕಷ್ಟರು ಪಕ್ಕ ಬಲ್ಲೆ ಲಗ್ನಯ ನಾರಾಯಣ ಅಪ್ಪೆರೆ ಈಶ್ವರ ಅಪ್ಪೆರೆ ದಯೇಂದ್ರಾದಿ ದೇವತೆಲೆ ಲೋಕದಪ್ಪ ನಿಕ್ಕಿನ ಮನ್ಮುನಿಕ್ಲೆ ನಿಖಿಲ ಮಾತೆಲ್ಲ ಸೇರಿದು ನಿಖಿಲ ಉದಯ ದೆಂಗದೆತ್ತಿನ ಏನನು ಶಕ್ತಿದ ಹೊರಟು ಅಕ್ಕ ಸಗದಕ್ಕಿಯರಿ ಆ ಶಕ್ತಿ ಪೂರ ಒಂಜಾದು ಬಾನಮಂಡಲಡು பொண்ண வருவாது என்ம கைத்தாலாது நிக்கல கண்ணெದುರುಡು ತೋಜಿದ ಬೈದ ಜೋಕ್ಲೆ ನಿಕ್ಕಲ ಕೆನ್ನಿನ ತೋನಗ ಕಣನೀರ್ಲ ಕೆದುವಾದು పోతుండు ನಾಲಾಯಿ ಮಗರೊಂದಿಜ್ಜಿ ಕೈಕಾರು ನಡ್ಗೊಂದುಂಡು ಏರೇಡಿದ ಕಷ್ಟ ಬತ್ತಡು ದಾನಿ ಈ ಬುಲಿಪು ನಾಯಕ ಬೋಡಾದ ಏನನ್ನ ನೆನೆತಾರೆ ಪಲ್ಲೆ ಜೋಕ್ಲೆ ಪಲ್ಲೆ ಅಪ್ಪೆರೆ ಮಗಿದ ರಕ್ಕತೆ ತಾನು ಬೆಂದರೆ ಬರದ ಮೈ ಮೇಡಿ ಕೇರಳ ಬೆರೆ ಮಗಿದ ರಕ್ಕತೆ ತಾನು ಬೆಂದರೆ ಬರದ ಮೈ ಮೇಡಿ ಹಾನಿ ಮಲ್ಪುವೆ ಲೋಕ ಶಾಂತಿ ಕೇಳೋದಾತೆ ಹಾನಿ ಮಲ್ಪುವೆ ಲೋಕ ಶಾಂತಿ ಕೇಳೋದಾತೆ ಅಮ್ಮೋಲೆ ಅಪ್ಪೆರೆ ಎಕ್ಕಲ್ಲ ಕಣ್ಣದ ಕಡವದಕ್ಕೋಗ ಒಲಿದ ಬತ್ತರ ಅಪ್ಪೆರೆ ದುಷ್ಟ ರಕ್ಕಸೆ ಆಯಿರಂಚಿತ್ತನ ಕೊಂಬು ತಾಡೆಲೆ ಮಹಿಷ ರಕ್ಕಸೆ ಶೋರಿತ ಪುರತ ಮಹಾರಾಣಿ ಆ ಮಾಲಿನ ಗರ್ಭಡುಂಡಾದ ಬತ್ತೆ ಬೆರ್ಮೆರ್ನ ಕೈಟೇ ವರಬಲನು ಪಡೆವಂಡೆ ಆರು
ಪನ್ಪುನಂಚಿತ್ತಿನ ವರಪಲನು ಎಡ್ಡೆಪ್ಪುಗು ಗಲಸಂದೆ ಲೋಕಬಾರಿ ಮಂದೆಲೆಗೆ ಅನ್ಯಾಯ ಅಂತ್ರಟ ಗೊಬ್ಬರೆ ಪಿದಾಡಿ ಮೂಜಿ ಮೂರ್ತಿಲೆಗೆ ಕಂಟಕಾದುಂಟೊಂಡೆ ಪಾತಾಳಗು ಜತ್ತದು ನಾಗ ಸರ್ಪಂಕುಲ್ನ ತರೆನು ತೋರ್ತೆ ಮಂಡಲಾಧಿಪರ್ನ ಮಂಡೆನ ಬಗ್ಗಾಯಿ ಮೂಜಿ ಮೂರ್ತಿಲೆನ ದಿಕ್ಕು ತಪ್ಪಾಯಿ ಸೂರ್ಯ ಚಂದ್ರನ ಅಜ ತಪ್ಪಾಯಿ ಈ ರೀತಿ ಅಂತಟೊಡ್ದ ಅವರ ಲೋಕ ಪನ್ಪುನಂಚೆತ್ತನ ತೇರು ಪೊರ್ಲುಡು ಪೋವಂದೆ ಅಜತತ್ತೊಂಡುಂದಪ್ಪೆರೆ ಅಂಚಿತ್ತಿನ ದುರುಳ ಆ ದುಷ್ಟ ರಕ್ಕಸನ ವಧೆ ಮಲ್ತದೆ ಲೋಕಗೂ ಗೆಲ್ಮೆನ ಕೊರಡಪ್ಪೆರೆ ಗೆಲ್ಮೆನ ಕೊರಡ ಆಯನೊಟ್ಟಿಗೆ ಶಂಕಾಸುರೆ ದುರ್ಗಾಸುರೆ ಬಿಡಲಾಸುರೆ ದುರ್ಗಾಸುರೆ ಬಿಡಲಾಸುರೆ ಮುಂತಾದ ರಕ್ಕಸಿರಾಯನ ಒಟ್ಟಿಗೆ ಉಲ್ಲೇರ ಅನ್ಯಾಯದ ಪರಂಪರೆಯನ್ನು ಮಲ್ತೊಂದುಲ್ಲೇರ ಅಂಚಿನ ದುಷ್ಟರನ್ನ ತಲೆ ನಿಖಲಿಗೆ ಸುಖನು ಒದಗಾವೆ ಧೈರ್ಯ ಮಲ್ತೊಲ್ಲೆ ಧೈರ್ಯ ಮಲ್ತೊಲ್ಲೆ ಜಯ ಜಯ ಪಂಡಿತಿ ಅಂಚಿತ್ತಿನ ಪೊರ್ಲವರುತ ಅಪ್ಪೆಗೆ ಒವೇ ರೀತಿಯ ಒಳ್ಳಿ ಬಂಗಾರ ದುತ್ತೈತದ ಅಗತ್ಯ ಇಚ್ಚಿನ ಅಂಡ್ಲ ವಿಶ್ವಕರ್ಮೆರು ಬತ್ತೇರಿ ಅರೆಗೆ ಬೋಡಾಪುರಂಚಿತ್ತಿನ ಪತ್ತೆ ಈ ದುತ್ತೈತವನು ಕಣತೇರಿ ದೇವರ್ಕಲ್ನ ಒಡೆದೆಲ್ಲು ಬತ್ತದು ಬಾರಿ ಪೊರ್ಲುಡು ದುತ್ತೈತ ಮಲ್ತಿನ ಅಪ್ಪೆನ ಪೊರ್ಲುನು ತುಯ್ಯರೆ ನಂಗೆ ಕಣ್ಣು ಯಾರಂದು ಅಪ್ಪೆಗೆ ದುತ್ತೈತ ಮಲ್ತಂಡ ಯಾರುವೋ ಅಕುಲು ಪೂರ ಕೊರಿಯರಿ ನಮದಾದ ಅಣ್ಣ ಕೊರೊಡ್ಚ ಅಪ್ಪಂಡ ದಾದಾಂದು ಕೊರ್ಪುನೈ ಅಪ್ಪೆನ ಅಂಚಿತ್ತಿನ ಪೊಣ್ಣವರುತ ಅಪ್ಪೆಗೆ ಆ ಎಣ್ಣಮ್ಮ ಕೈಕಲೇನ ಪತೊಂದಿನಂಚೆತ್ತನ ಅಪ್ಪೆನ ಕೈಕ ಸರಿಯಾಯಿನಂಚೆತ್ತನ ಕೈದಲನು ಕೊರಡಾಯಿನವು ನಮ್ಮ ಧರ್ಮ ಅಪಗ ಅಪ್ಪೆನೇ ಕೊರಡಂಚೆತ್ತಿನ ಸೊತ್ತು ಎನ್ನ ಕೈಟುಪ್ಪುನ ಈ ಚಕ್ರ ಪಂಪುನಂಚೆತ್ತಿನ ಈ ಕೈದನ ದುಷ್ಟೆ ರಕ್ಕಸನ ಕೆರಿಯರ ಬೋಡಾದು ಅಪ್ಪೆಗೆ ಯಾನು ಸಂದೈತ ಮಲ್ತು ಮೈಸೂರು ಕೆರಿಯರ ಬೋಡಾದು ಜನಡಿಪ್ಪನ ಶೂಲನು ಕೊರ್ಪೆ ಐಷವದಕ್ಕೆ ಬೋಡಾದಿ ಬ್ರಹ್ಮದಂಡನು ಸ್ವೀಕಾರ ಮಾಡ್ಕೊಳ್ಳಪ್ಪ ದೇವತೆಲ್ಲ ಕಣ್ಣನೀರು ವಜ್ರ ವಿದಂಡೆಂಚಿನ ಇರಗೆ ವಜ್ರಾಯುಧನ ಕೊಡ್ತಮ್ಮ
ಸೇವೆ ಮಲ್ತ ಅಪ್ಪೆ ಇಂಚನೆ ಆ ದುಷ್ಟ ರಕ್ಕಸನ ಕೆರಿಯರೆ ಪೋಪುನ ಕಾಲಿ ನಡತೊಂದು ಕೊಂಡ ಯಾರೊಂದು ಅಪ್ಪಗ ಆ ಮಲೆ ತರಸು ಆಯಿನಾಯ ಸಿಂಗದವರು ಅದು ಬರೊಂದುಳ್ಳೆ ಅಪ್ಪೆ ಸಿಂಗದೇರಿಡು ಹೋಗಳು ಸೂರ್ಯ ಚಂದ್ರ ಒಟ್ಟಗಾದು ದಲ್ತಂದ ತಾಯ್ತ ಕರ್ಕಸ ತಣಿಕೆ ಅಂದರು ತಾನೇ ಮಾಡಿ ಹೆಚ್ಚಿನ ಮಾಡಿ ಮಾತ್ರ ಏನು ತೀವ್ರ ಮಾಡೋದು ರತನ ಯಾರು ಆಯ್ತು ಪಾಪಾಡ
ಎಂಕು ಗೊತ್ತಾಳು ಎಲ್ಲ ಕೇಳಿದ್ರು ಸಂಕದುರ್ಗ ಮಾತ್ರ ಕೇಳಿದ್ರು ದುಂಬಾದು ಬದುದ ಏರಿ ದಾಯವಂತ ನಾನು ಬಗ್ಗೆ ಈ ಪ್ರಪಂಚದ ಮಾತಾ ಸ್ಥಿತಿಗತಿಗಳಿಗೆ ಅಧಿಕಾರಿಣಿ ಯಾರಾದುಲ್ಲ ಎಡ್ಡೆ ಪಾತರಡು ಮಲ್ತಿನ ತಪ್ಪಾಂಡು ಬಂದಿದೆ ನಾನು ಅಡ್ಡಬೂರಿಯ ಬದುಕಿರೆ ಮಗೆ ಒಂದು ಬೇಳೆ ನನಗೆ ಬರ್ತಾನ ತುಂಬ ಪಿರತ್ತು ಬಂದೆ ನಿನ್ನ ತಾನೇ
ರಕ್ಕಸಾಯಿನ ಮಹಿಷಾಸುರನು ಕೆರ್ನಗ ಇನ್ನ ಉಗ್ರ ರೂಪನು ತೂದು ಮೂಜಿ ಲೋಕದ ಜನಮಂದಿಲು ಪೂರ ಪೋಡಿದ ಪೋತಾರೆ ಶಾಂತ ರೂಪನು ಕೈಕೊರಡಮ್ಮ ಶಾಂತ ರೂಪನು ಕೈಕೊರಡು ದೇವೇಂದ್ರ ಸ್ವರಪಂಕ್ಯರೆ ಕೇಂದ್ರ ಜಾಮಿನೆ ಮೊರಿಯದಿಟ್ಟದು ಸ್ವರ್ಗೋತಿ ಭಕ್ತಿದ ಧಾರಣೆಯನ್ನ ಕಾರಮುದಲಿಗೆ ತೇತ ಎನ್ನ ಉಡಲಿಗೆ ತೇತ ఆయన ಅವರ ಸಂತೃಷ್ಟಿಯಾದ ಸಮಾಧಾನ ಮನಸ್ಸಿನಾದ ಅದೋ ನಿನ್ನ ಎದುರು ಪೊರ್ಲೂಡೆ అని ತೋದಿದ ಇದೆ ಆಡ ದುಷ್ಟ ఆయనంచిన ರಕ್ಕಸ ಮಹಿಷೆ ಆಡ ಒಂದು ದಿನದ ಎರಡು ದಿನದ ಲಡಾಯಿ ಅತ್ತು 9 ದಿನದ ಲಡಾಯಿ ಮಲ್ತದೆ 10ನೇ ದಿನದ ಲಡಾಯಿ ఆయన ತರೇನು ಕರ್ತದಿನಿ ವರ್ಮ ನಮನೆದ ಅವತಾರ ಒರುನು ತಾಳ್ದೆ ಅಂದಪ್ಪ ఆయన ಕೆರೀರ ಬಡಾದು ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಘಂಟ ಕೂಷ್ಮಾಂಡಿನಿ ಸ್ಕಂದಮಾತ ಕಾತ್ಯಾಯಿನಿ ಕಾಲರಾತ್ರಿ ಸಿದ್ಧಿದಾತ್ರಿ 5 ಮಹಾಗೌರಿ ವರ್ಮ ನಮನೆದ ಅವತಾರಡು ಹೊರಟು ದುಷ್ಟನು 10ನೇ ದಿನ ತನೆ ఆయన ಕೇರ್ತೆ ಆಂಡ ಈ ನಡತಿನಂಚಿನ ಲಡೈ ಆಯ್ನಂಚಿನ ಗೆಲ್ಮೆ ಪ್ರಪಂಚದ ಮೋನೆಡೆಯಿಂದ ಶಾಶ್ವತವಾದ ಒಡಿಯೋಡು ಐಕು ಬೋಡಾದೆ ನನ್ನ ದುಂಬುಗು ಆ ವರ್ಮದ ಲಡೈ ಮಲ್ತಿನಂಚಿನ ದಿನ ಈ ಲೋಕುಡು ನವರಾತ್ರಿ ಪರಪಂಚಿನ ಪುದರಡು ಕುಗರ್ತನೆ ಪಡೆಬಡಿ 10ನೇ ದಿನ ವಿಜಯದಶಮಿ ಬಂಡದು ಏರಿ ಎನ್ನ ಬಗ್ಗೆ ಪೂಜಾದಿ ಸತ್ಕರ್ಮನನ್ನು ಮಲ್ತೊಂದು ಬರ್ಪೇರ ಅಥವಾ ಏನನ್ನು ಸುಜಿತ್ತೊಂದು ಬರ್ಪೇರ ಅಂಚಿನಕ್ಲ ಜೀವನದ ಬರ್ಪಂಚಿನ ಕಷ್ಟ ಅನಿಷ್ಟನ್ನು ದೂರ ಮಲ್ತದೆ ಅಂಚಿನಕ್ಲ ಇಷ್ಟಾರ್ಥನಿ ಈಡೇರಿ ಸಾಧು ಕೊರ್ಪೆ ದೇವೇಂದ್ರ ದಾನೆ ಅಪ್ಪೆ ಏರು ಮಾತ ಆಸ್ತಿಕೇರ ಏರು ಮಾತ ಇಲ್ದ ಭಯಭಕ್ತಿ ಉಂಡ ಅಕುಲು ಪೂರ ಇರೇನು ಎಣ್ಣಿದ ದಸರ ಮಲ್ಪಿ ರಕ್ಕಸನ ಪೂರ ಮಹಿಷಾಸುರನ ಎಣ್ಣಿದ ದಸರ ಮಲ್ಪಿ ಅಪ್ಪೆ ಇತ್ತ ರಕ್ಕಸನ ಬಾಧೆ ಎಂಕಲಿಗೆ ಪೋಂಡು ಆಂಡ ನನದು ಬುಗು ಬರಿಯರೆ ಬಲ್ಲಿ ಮಣಿಯರೆ ಉಂಡೆ ಮತ್ತೆ ದಾದ ಮಲ್ಪುನ ಅಪ್ಪೆ ಓಡಿ ಅಡ್ಚಿ ಬಾ ಕಷ್ಟ ಮತ್ತಲ್ಲ ಎತ್ತಿಗೆ ನೆರಿ ಅಪ್ಪೆ ಉಲ್ಲಲತ್ತ ಜೋಕ್ಲಿಗೆ ಕಷ್ಟ ಕಾರ್ಪಣ್ಯ ಬಂದಾಗ ಅಪ್ಪೆನ ಕಾರ ಮುದಲಿಗೆ ಇಂಚ ಬಾರಬಾರದು ಬರ್ಪೇರು ಅವೇ ನಮೂನೆ ಕುಹಿನ ಬಂದ್ಬಿಡ ಬಂಡ ಇನ್ನೊಂದು ಮೈಂದದ ಗುಡ್ಡೆ ಈ ಗುಡ್ಡೆಗೆ ನಿಖಿಲು ಬರುಡು ಉಡಲ ಭಕ್ತಿಡೆ ನೆನಪುಡು ಆ ನಿಖಿಲ ಭಕ್ತಿಗೆ ಇಂದೇ ನಮೂನೆ ಯಾರು ನಿಖಿಲ ಕಣ್ಣಿಗೆ ಗೋಚರಿತದೆ ನಿಖಿಲಿಗೆ ಬತ್ತನಿಂದ ಕಷ್ಟನು ದೂರ ಮಲ್ತದೆ ನಿಖಿಲ ಇಷ್ಟಾರ್ಥನು ಒದಗಾವೆ ಸೀದಾ ಬೋಲ್ಲ ಮಿತ್ತ ಮಿರಿ ಲೋಕದ ಆ ಸಿರಿ ಸಿಂಗದ ನಿಕ್ಕ ಕಾತೊಂದುಂಡು ಐದು ಮಿತ್ತು ಕುಲ್ಲುಲ 33 ಕೋಟಿ ದೇವತೆಗಳನ್ನು ಪೊರ್ಲೂಡೆ ಆಲ್ವಿಕೆ ಮಲ್ತೊಂದು ಬಲ್ಲ ಎನ್ನ ಸಂಪೂರ್ಣ ಅನುಗ್ರಹ ನಿಖಿಲಿಗೆ ಉಪ್ಪಾಡು ಮಹಿಷಾಸುರ
ನನಲ ಉಂಡು ಒಂದು ಎಂಕ್ಲೆಗೆ ಮಾತ ಒಂಜಿ ಸೂಚನೆಯನ್ನು ಕೊರಿಯ ಕಾತೋಂದು ಸರಿ ಸೇರೋ ನೀ ಮಲ್ಲಕಾಡ
ಪನ್ಪಿನಿ ಇದನ್ನ ಈ ಬರ್ತದೆ ನಂಗೆ ಬಾಜಲ ಇರ್ತದ ಹೊರ್ತು ಸರಿಯಾದ ನಿದ್ರೆ ಬೋಡು ಆಹಾರ ಬೋಡು ತಿನಿಸು ಬೋಡು ಒಂದು ಆಯ್ತು ಆಲೋಚನೆ ಮಲ್ತೆ ಒಂದು ಪೂರ ಪರಿಹಾರ ಅವಡಂಡ ಉಪ್ಪುನ ಸಾಧ್ಯ ಒಂದೇ ಕದಂಬ ವನಕ್ಕೆ ಬೋಡು ಬೋಂಟೆ ದೇರಡು ಮಾಸ ತಿನ್ನೋಡು ಬೋಂಟೆ ಅಂತ ಹೊಂದಗೆ ಕೊಂಚ ನೆನಪು ನಮ್ಮ ದಿನನಿತ್ಯ ಬೋಟೆ ದೇರೊಂದು ಅಜಿ ಬಾಜಿ ಮಾಂಸವನ್ನು ತಿನ್ನೋದಿದ್ದಾಗಲಿ ಬೋಟೆ ದೇರೊಂದೇ ಸಮಯ ತಾದು ಹೋಯ್ತು ಸಮಯ ಸಾರಿ ನಮ್ಮ ಭತ್ತದ ಸೇರ್ದನ ಭತ್ತ ಚಾಗುವವು ಕದಂಬವನ ಬೋಟೆ
ಜನನದಾಯೇ ಆಂಡ ಕೆಲವೇ ಸಮಯ ದೇವೇಂದ್ರ ದೇವತೆಗಳು ಪೂರ ಸೇರೊಂದು ಈ ಗುಡ್ಡೆಗೆ ಬರ್ತದೆ ನನ್ನ ಭಕ್ತಡೆ ನೆನೆತ್ತ ನೆನೆತ್ತದ ಪಂಡಿನಂಚಿನ ಪಾತೆರೆ ಇಂಚಿನು ಮಹಿಷಾಸುರ ವಾಲ ಎಕ್ಕಲತ್ತಿಗೆ ಆಯರ್ದಿಲ್ಲ ಏತೋ 100 ಪಟ್ಟು 1000 ಪಟ್ಟು ಬಾರಿ ಮಲ್ಲ ಬಿಕ್ಕಿನಾಯಿ ಶುಂಬೆ ನಾನು ಮಂಜಿನ ರಕ್ಕಸಿ ಆಯ್ ವರಿಯತ್ತಿ ಆಯನೊಟ್ಟಿಗೆ ಆಯನ ಬಗ್ಗೆ ಅಂಜಿನ ಶುಭೆ ಒಕ್ಕ ಏತೋ ಜನ ರಕ್ಕಸೇರಿ ಅಟ್ಲಿನ ಪೂರ ಒಟ್ಟು ಸೇರ ಒಂದು ಮಿರಿಲೋಕಕ್ಕೆ ಬರ್ತದೆ ನಿಯಂದ್ರಾದಿ ದೇವತೆಯಲ್ಲಿ ಲಡಾಯಿಡು ಸ್ವಲ್ಪ ಅದು ಅಲ್ಪದ ಸಿಂಗಲನ ಮಿತ್ತುಕೊಂಡು ಆಡಿಯೊಂದುಲ್ಲೆಗೆ ಮುಕ್ಲೆಗೆ ದಿಕ್ಕದ ಸೈಜಂದಿ ಅಂಚಿನ ಸ್ಥಿತಿ ಆತಂಡಿ ಆನೆಯ ಮಂಟೆ ಪೋಡಿಡ್ಚಿ ಯಾನುಲ್ಲೆ ಅಂದು ಆ ಪಾತರೆಯಾಗಿ ಧೈರ್ಯ ಅಂದು ಇಡಗೆ ಬತ್ತಿ ಭಕ್ತಿದ ಉಡಲಡಿ ಏನ ನೆನಪಿನ ಶುರು ಮಾಡ್ತೆ ದಾದ ಮಗ ಅಂದ್ ಕೇಂಡಿ ಪೆಟ್ಟಿಗೆ ವಿಚಾರನ ಪೂರ ತಿರಿಪಾಯಿ ಆಂಡ ಆಗಿ ಅಭಯ ಪ್ರದಾನ ಮಾಡ್ತೆ ಪೋಡಿಯಾಡ ಯಾನುಲ್ಲ ಪೋಲ ಆಂಡ ಓಡೆ ಬೋಪ ದೇವಲೋಕಡು ಶುಂಭನಿ ಶುಂಭಾದಿ ಆ ರಕ್ಕ ಸೇರಿಲ್ಲೇರಿ ಅಪ್ಪನ ಬದುಕುನಿ ಇಂಚಪ್ಪೆ ಅಂತ ಬಂದಾಗ ದಾ ಉಪ್ಪನಂಚಿನ ಇವೇ ಗುಡ್ಡೇಡಿ ಅವೇತೋ ಗುಹೆಕ್ಕಲಿಲ್ಲ ಅವೇತೋ ಜಾಗೇನು ಪೂರ ಉಂಡು ತೆಂಗಿದು ಕುಲ್ಲೇರೆ ಆ ಜಾಗೇಡಿ ಇತ್ತಿದೆ ನಿಕ್ಲಿನ ಜೀವನ ನಿಕ್ಲು ಹೊಡಿತು ಕಾತೊಂದು ಪುಲೆ ಆ ದುಷ್ಟೇರ ಆ ರಕ್ಕ ಸೇರಿ ಅಕ್ಲೆ ಯಾರು ವಾನಮನಿಡಿ ಕೆರ್ಪೆ ವಾನಮನಿಡಿ ಅಕ್ಲಿಗೆ ಯಾರು ಶಿಕ್ಷಣ ಕೊರ್ಪೆ ಪಂಚಪಂಚನೆ ಎನ್ನ ಲೀಲಾ ವಿಲಾಸನ ತೂಲೆ ಎನ್ನ ಮಹಾತ್ಮೆಯನ್ನು ಪೂರ ಕಣ್ಣನೀಲಿಕ್ಕೆ ತೂಲೆ ಅಂಚಿ ಇಂಚಿ ಪೋವಡೆ ಅಂತ ಬಂದಿದೆ ಅಭಯ ಪ್ರದಾನ ಮಲ್ತೆ ಪನಿಯರ ಸುಲಭ ಅಂಡಿ ಪಂಡಿನ ಎಂಕೆ ಆಲೋಚನೆ ಮಲ್ಪನ ಸ್ಥಿತಿ ಬತ್ತಂಡತ್ತ ದಾದ ಮಲ್ಪುನೆ ವಾನಮನಿಡಿ ಅಕ್ಲಿಗೆ ಕೆರ್ಪುನೆ ದಾಯಿ ಗೊತ್ತುಂಡ ಏರಾವಡಿ ಅಕ್ಲಕ್ಲ ಕ್ಷೇತ್ರ ಅಕ್ಲಿ ಬಲಿಷ್ಠರಾದೇ ಉಪ್ಪೇರಿ ಅಕ್ಲಿ ಇತ್ತಿನಂಚಿನ ಜಾಗೆಗೆ ಯಾನೇ ಪೋದು ಅಕ್ಲಿನ ಲಡಾಯಿಗಳಿರ್ತದೆ ಅಕ್ಲೆಲ್ಲ ಲಡಾಯಿ ಮಲ್ಪುನಿಯಾ ಬಲ್ಲಿ ಎನ್ನ ಯೋಗ್ಯತೆಗೆ ಸರಿಯಾದ ನಿಂಚಿನ ವ್ಯವಹಾರ ಹತ್ತು ಐಕುಬಡ ಅದು ದಾನೆ ಮಲ್ಪೋಡು ಯಾನ್ ಇತ್ತಿನಾಗ ಅಡೆಗೆ ಅಕ್ಲಿನ ಬರ್ಪೋಡು ದಾಯೇ ಈ ಪಾಂತೆ ಒಂಜಿ ಪೊರ್ಲುದ ಬೊಲ್ಪು ಒಂದು ಬಂಡದು ಸೂನು ತೂದು ಐತ ಆ ಸೈಡ್ ಅಡಿಗೆ ಬೋಪುಡು ಹೋದು ದಾನೆ ಹಾಪುಡು ಅವೇ ಸೂಕು ಬೂರ್ದು ಪಾಂತದ ನಾಮಾವಶೇಷ ಪಂಡ ಜೀವನ ಕಳೆ ಉಂಡು ಈ ರಕ್ಕ ಸೆರೆಗಳ ಅವೇ ಗತಿಯಾವುಡು ಪಂಡಿದು ಆಲೋಚನೆ ಮಲ್ಪುನೆ ಮಕ್ಕಳನ್ನು ಕೆರ್ಪುನೆ ಅಂಚ
ಪನ್ಪುನಂಚಿನ ಇಂದಕ್ಕೆ ಈ ಮರಕಲಿಗೆ ಕದಂಬ ಅನ್ನೋದು ಬೇರೆ ಐತ ದೈ ಅಥವಾ ಮಲ್ಲ ಮಲ್ಲ ಮರ ಉಪ್ಪುನಂಚಿನ ಜಾಗೆ ಈ ಜಾಗೆಯಲ್ಲಿ ನಾನು ಹಿಂದುವೆ ಆವು ಅಕ್ಕನ ಕೆರಿಯರ್ ಎಂದು ಆಯ್ಕೆ ತಂದಿದ್ದಾನೆ. ಕಾರಣ ಉಂಟು ದುಷ್ಟರಕ್ಕ ಸೇರಿ ಅಪಗ ಪಗ ಈ ಮನೆಕ್ಕೆ ಬರ್ಪೇರಿ ದಯೆ ಮುರುಗವಂಟೆ ಮಲ್ಪೇರೆ ಒಂತ ತಿರ್ಗಾಡಿರೆ ಜಾಗೆ ಏತಿಲ್ಲ ಉಂಡತ್ತ ವಿಹಾರ ಮಲ್ಪಂಚಿನ ಉದ್ದೇಶ ನೀಡಿಗೆ ಬರ್ಪೇರಿ ಆ ಪೊರ್ತುಡು ಅಕ್ಲೇನು ಮೋಸದ ಅತ್ತು ಮೋಹದ ಉರುಳು ಆ ಉರುಳು ಬಾಡ್ರ ಎಂಚ ಮೋಹ ಪನ್ಪುನಂಚಿನ ಬಲೆನು ಬೀಜ ಅದು ಕೊಡೆ ಆ ಬಲೆಕ್ಕೆ ಒರಿಯೊರಿಯೇ ಬರ್ತದೆ ಬೂರ್ನಾಗ ಎಂಕ ಕೆರಿಯರ ಸುಲಭವಾಯಿನ ಸಾಧ್ಯ ಆಪು ಐಕು ಬಡಾದು ಇವೇ ರೂಪಡು ಪೋಪುಲ್ಲತ್ತಿ ಇವೇ ರೂಪಡು ತೋಜಿಲ್ಲತ್ತಿ ಯಾನು ಅಕ್ಲಿನ ಕೆರಿಯರ ಬೇಡ ಅಕ್ಲಿಗೆ ತೋಜರ ಬೇಡಾದೆ ಆಲೋಚನೆ ಬರ್ತದೆ ಆಲೋಚನೆ ಮಲ್ತಿ ಬೆಟ್ಟಿಗೆ ಪೊರ್ಲ ಗಂಟದ ಒಡ್ಡಾರಡು ತೋಚಿದ ಬೈದೆ ಇದು ಪೊರ್ಲ ಗಂಟದ ಪೊಣ್ಣು ಪೊಣ್ಣೊಂದು ಬಂಡೆ ಯಾವ ಲೆಪ್ಪೆರಲ್ಲಿ ಪುದಾರ ಕೊಡ್ಚ ಕೌಶಿಕೆ ಒಂದು ಬಾಕಿದಾಗಿ ಪೊರ್ಣ ಪುದಾರ ಹತ್ತಿ ಯಾನೇದಿ ಒಂದ ಪುದಾರಿ ಕೌಶಿಕೆ ಎಂದು ಪನ್ಪುನಂಚಿನ ಪುದಾರಡು ಈ ಕಾಡಿಡಿ ಇತ್ತೇನ ಅಂಡ ಅಕ್ಲು ಬರೆಯಲು ಸಾಧ್ಯ ಉಂಡ ಇಜ್ಜಿ ಐಕ ದಾನೆ ಮಲ್ಪುಡು ಒಂದು ಬಂಡಿದು ಎಲ್ಲ ಆ ಮಾಯದ ಬಲೆಟ್ಟಿ ನನಲ ಅಕ್ಲಿನ ತಿಕ್ಕಾದ ಬಾಡುಡು ಅಂತ ಉದ್ದೇಶ ಒಂದಿನೇ ಸರಿದೇವರು ಭೂಮಿನ ಮಿತ್ವಿ ಇಡೀ ಪ್ರಪಂಚಗೆ ಬಲ್ಪು ಕೊಡ್ಪೇರಿ ಅಂಚಿನ ಕೋಟಿ ನೇಸರ ದೇವರು ಒಡನೆ ಉದಿತು ಬರ್ತೇರ್ನಾಂಡ ಆ ಪ್ರದೇಶ ಇಂಚ ತೋಜಿ ಅಂಚ ಕೋಟಿ ಆ ನೇಸರ ದೇವರು ಉದಿತಿನಂಚಿನ ಪ್ರಭೆ ಎನ್ನ ಮೋನೆಡೆ ತೋಜಿದು ಬರುಡು ಅಪಗ ಅಕ್ಲಿಗೊಂದು ಆಲೋಚನೆ ಆಪು ಈ ದಟ್ಟ ಕಾಡಿಡಲ್ಲ ಅವೇ ಆ ನೇಸರ ದೇವರನ್ನ ಒಂಜಿ ಅಂಶಲ್ಲ ಪ್ರವೇಶ ಮಲ್ಪಣ್ಣಂಚಿನ ಈ ಕಾಡಿಡಿ ಕೋಟಿ ಸೂರ್ಯರು ಎಂಚ ಬರ್ತೇವೆ ಪನ್ಪಂಚಿನ ಪ್ರಶ್ನೆ ಹಾಕಲ್ಲ ಉಡಲಿಡು ಮೂಡುಂಡು ಅವಾಗ ನಾಡೊಂದು ಬರ್ತೇವೆ ನಾಡೊಂದು ಬಂದಾಗ ಹಾಕಲ್ಲ ಮೂಂಕುಗು ಎನ್ನ ಸರ್ರಡಿ ಬಿದಾರ್ನಂಚಿನ ಕಮ್ಮಿನದ ಅಂಶ ಹಾಕಲ್ಲ ಮೂಂಕುಗು ಸೋಂಕೊಡು ಅಪಗ ಬೊಕ್ಕಲ ಮರಲಾಪೇರಿ ಏನ ಬೊಲ್ಪುಲ ಉಂಡು ಕಮ್ಮೆನಲ್ಲ ಉಂಡು ಈ ಕಮ್ಮೆನ ಒಯ್ಟ್ಟು ಬತ್ತಂದು ದಾದಿಟ್ಟು ಬತ್ತಂದು ನಾಡಿಯರ ಸುರುಮಲ್ಪೇರಿ ನಾಡೊಂದು ದುಮ್ಮು ಬನ್ನಾಗ ಬೊಕ್ಕಲ ಹಾಕಲ ಕೆದಿಕಿಲಿಗೆ ದಯಬಂಡ ಪಂಚಾಯತ್ ಸುಖ ಕೊರ್ಪುನಂಚಿನ ವ್ಯವಸ್ಥೆ ಅವರು ಹಾಕಲ ಕೆದಿಕಿ ಯೋನಮನೆಡು ಸುಖ ಕೊರ್ಪುನೆ ಆಲೋಚನೆ ಮಲ್ತಿದಾನ ಗೊಂಜಿ ನೆನಪಾಂಡಿ ನಮ್ಮ ಕಂಠ ಸಾಮರ್ಥ್ಯದ ಬಗ್ಗೆ ನಂಗೆ ವಿಶ್ವಾಸ ಉಂಟು ದಾಯಂಗ ಮಂಡ ನಮ್ಮ ನೆಟ್ಟ ಪುಲ್ಲುದು ಪಣ್ಣಂದ ಏತು ದೂರಗ್ಲ ಕೇನು ಕೇವಲ ಕೇನುನೇ ಉದ್ದೇಶ ಕೇನು ಲೆಕ್ಕ ಪದ ಬನ್ನೋಡು ಕೇನು ಲೆಕ್ಕ ಪದ ಉಪ್ಪೊಡೆ ಐಕ ರಾಗಲೇ ಬಳಕೆ ಕೊಡು ವಾ ನಮಗದ ರಾಗಲು ಪೂರ ಉಂಡು ಎಂಕು ಗೊತ್ತಿದ್ದನ್ನ ರಾಗಲು ನಾನಾ ನಮಗದ ರಾಗ ಬಳಕೆ ಮಲ್ಪೋಡು ಐನು ವರ ಮಿತ್ತ ಸ್ಥಾಯಿಗೂ ವರ ಪಿತ್ತ ಸ್ಥಾಯಿಗೂ ಪನ್ಪುಂಡ ಆರೋಹಣ ಅವರೋಹಣ ಅದಂತೆ ಆ ಸ್ಥಾಯಿಗೂ ಕೊಂಡದ್ದು ತೀರ್ಥ ಜಪಡಾದಿ ಪದ ಪನ್ನಾಗ ಇಂಗು ತಿಂದಿನ ಮಂಗಲ ಕಾಪಿರ್ಮುಖ ಛೇ ಪದಲ ಉಂಡು ಕಮ್ಮೆನಲ ಉಂಡು ಬಲ್ಪುಲ ಉಂಡು ಪಂಡಿದು ನಾಡೊಂದು ಬರ್ಪೇರಿ ನಾಡೊಂದು ಮನ್ನಾಗ ಎನ್ನ ಪೊರ್ಲ ಗಂಟದ ಸುದ್ರೋ ಬಾಕಲ ಕಣ್ಣಿಗೆ ತೋಜುಡು ಪೊರ್ಲ ಗಂಟದ ಪುಣ್ಯಾನು ಏನನ್ನು ತೂರಾನಗ ಮನ್ಪದ ಕೊಲ್ವೇರ ಐಕು ಬೋಡ ಅದು ಆಸೆ ಪಡೆಪೇರಿ ಐಕು ಬೋಡ ಅದು ಯಾನಪಣ ಪಂಡೆತ್ತ ರಾಗ ಯಾನು ಕುಲ್ಲು ನೋಲು ಆಲೋಚನೆ ಛೇ ಗುಡ್ಡದ ಮಿತ್ತಿ ಕಲ್ಲ ಬಂಡೆದ ಮಿತ್ತು ಕುಲ್ಲುನಿಯ ಎನ್ನ ಯೋಗ್ಯತೆಗೆ ಸರಿಯಾದ ವ್ಯವಹಾರ ಮಲ್ಕೊಡು ಸಂಕಲ್ಪ ಬಲ್ತದೆ ಅಲೇ ಅಕ್ಕ ಸೊರ್ದೆ ತಿರ್ತು ಜತ್ತು ಬತ್ತು ನೆಂಚಿನ ಬಂಗಾರದ ಉಜ್ಜಾಲ ತೋಜೋನು ನೆತ್ತ ಕೊಡಿಯೋಲು ಕಡೆಯೋಲು ಕೊಡಿಯೋಲು ಏಡಗಲ ತೆರಿಯನ್ನ ಸಾಧ್ಯ ಇಜ್ಜಿ ಬೊಕ್ಕ ದುಷ್ಟ ರಕ್ಕ ಸೇರೆಗೆ ಅರ್ಥ ಅವ ಅಕ್ಲಿಗೆ ಅರ್ಥ ಅಂಡದಾನೆ ಅರ್ಥ ಐಜಿಂಡದಾನೆ ದಾದನೆ ಪಡಿ ಅಕ್ಲೆ ಈ ನಮ್ಮನಡಿ ಬರ್ತದೆ ಎನ್ನ ತೂದಾನಗ ಅಕ್ಲೇನ ಮಂಕ ಮರ್ಬಳ್ಳಿ ಮಲ್ಪಿನ ಬೋಡಾದು ಏನೇನು ಆವಡ ಇನ್ನು ಪೂರ ಆಲೋಚನೆ ಮಲ್ಪೆ ಮನಿ ಪಂದ ಕುಲ್ಲುಜಿ ತೋಜು ನಂಚಿನ ಬಂಗಾರದ ಉಯ್ಯಾಲಿನ ಏರ್ದೆ ಕುಲ್ಲು ದುಡ್ತದೆ Oh
ಎಂಚಾಂಡ್ ಬೋಂಟ ಎಂಚಾಂಡಿ ಭಾರಿ ಸಮಯ ಆಯ್ನೇರ್ದ ಅವರ ಇನಿತ ಬೋಂಟ ನಮ್ಮ ಲೆಕ್ಕಾಚಾರದ ಪ್ರಕಾರ ಲೆಕ್ಕಾಚಾರದ ಬೋಂಟ ಇಂತ ಒಂದೇ ನಿಧಾನ ಕತ್ತಿಟ್ಟು ನಮ್ಮ ಆಂಡಲ್ಲ ಒಳ್ಳಾತನಿಯ ನಮ್ಮ ಅಮ್ಮ ಸರ ಹೊಲ್ತಿ ಚೆತ್ತಿ ಮೃಗೋಗೆ ಏತಪನ ಹೋಯಿನ ಚಾಗು ಏತಪನ ಪೊಡಿ ಮಂತ್ರ ಪುದೇಲಿ ಏತಪನ ಅದ ತುಂಡು ಮಂದಿರ ಮರಕ್ಕಲಿ ಏತಪನ ಎಡೇನೆ ಪುದೇಲು ಪೊಡಿ ಮಲ್ತೈ ಪುದೇಲು ಪೊಡಿ ಮಲ್ತದ ಮರನ ಅಡ್ಡ ಮಾಡೊಂದು ಅಂಚನೆ ಪುಡಿಕಳಿಗೆ ಮರಕ್ಕಳಿಗೆ ಹಾಕೊಂಡು ದುಂಬ ಪೋಮಿನ ಬರ್ತಡು ಎನ್ನ ಕಣ್ಣಿಗೆ ತೋಜನೆ ಕಾಡು ಬಂದೆ ಅಂಜೆ ಕಾಡು ಬಂದೆ ಸೋಕಾರ ಅಂಜಿ ಬಂದಿ ಪಂಜೆ ಅಂಜಿ ವರ್ಗಳೆನ ಅತ್ತ ಬೇತೇನೆ ವರ್ಗಳೆ ಉಂಟದ ಅವು ಆಣು ಮಂಚಿ ಮಲ್ಲ ಮಂದಿ ಆಯ್ತು ಕಾಡು ಬತ್ತಿ ಬೀಜ ಬೀಜ ನೆತ್ತರ ಮಾತ ಮಾಸ ಬೇತ ದಾನ ಮೇಲ್ತ ನೆತ್ತರ್ನ ಘಟ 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 ಘಟನೆ ಮಾಸನು ಇಂಜಿನಿಯರ್ ಮಾಂಸನು ಪೂರ ಮುದ್ದೆ ಮಾಡ್ತದ ನಿಂಗಿನ ಏನು ತಿಂತ ಉಲ್ಲತ್ತ ಓ ನಿಕ್ಕು ಎಲುತ್ತ ಒಂದ್ಯ ಈ ಎಲುನು ಅಗ್ಗಿನಗೊಂಡತ ಆ ಎಲುಟ್ಟು ಬರ್ಪಿನ ಒಂಜಿ ಆ ರುಚಿಯೇ ಬೇತೆ ಮಾರ ಅಂಡ ಒಂಜಿ ಉಂಟು ಎಂಚಿನ ಎಲುನು ಮಾತ್ರ ಅಗ್ಗಿ ಉಣತ್ತು ಮಾಸಲ್ಲ ಎಲುಲ್ಲ ಒಟ್ಟಿಗೆ ಅಗ್ಗಿಯೋಡು ಮಾರೆ ಅಚ್ಚನ ಮಾತ್ರ ಬೇಕೊಂಜಿ ರುಚಿ ರಡ್ಡಿ ಕೆಬಿದಿತ್ತೆ ಈ ಕೆಬಿ ತಿನ್ಪಿನ ಆಯ್ತಾ ಕೆಬಿಕ್ ಹೌದಾ ಕೆಬಿನ ತಾನು ಎಣ್ಣೆ ಬಿಡಿಯರು ಹೈಕತ್ ಬೋಡ ಉಂಟು ಅಂಚನ ಕರುಕುರು ನೊಂಗದು ತಿನ್ನು ನನ್ನ ಮರ್ಯಾದ ಗಡ್ಡೆ ನೀನು ಬುಡ್ದು ಕೊಂಚ ಸಾಧಿ ಬರ್ತದೆ ಯಾನು ಪೋಯಿನೇ ಯಾನು ಪೋಪಿನ ಜಾಗೇಡು ಸೀಮಾ ಸೀಮಾ ಸೀಮಾಯ ಹುಳು ಸೆಕೆ ಒಂದುಂಟು ಸೀಮಾ ಪರವಾಗಿದೆ ಅವತ್ತು ಕಾಡರಾಜ ಸಿಂಹ ಪದ್ಯ ಒವೆಟ್ಟು ಕೇಸರಿ ಮತ್ತೇನಾ ಕೇಸರಿ ಬಂದದ ಕೇಸರಿ ಕಂಟೆಲ್ ಆತ ಕೂಜಾ ಆ ಕೂಜಾಡ ಪದ್ಯ ಕಟ್ಟ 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 ಅಲೆಗ್ಗಾಯಿನ ಆ ಪೊರ್ತುಡು ಹರಿಣ ಚಲ್ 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 ನೆತ್ತೆರ ಬಾಯಿದು ಹರಿಯೊಂದಿ ಪುರ ಬರ್ತಡು ಬಾಯಿಗೆ ಬಾಯಿ ಕೊರಿಯ ಕಳ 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 ಕಳನೆ ಆ ಬೇಜಿ ಬೆಚ್ಚ ನೆತ್ತೆರನ್ನ ಭರಿಯೇ ಅಂಚನೆ ಬೀಲೊಡು ಬರ್ತದೆ ಬೀಜಿದೆ ಕರ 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 ಕರನೆ ತೆರಿಗೆ ಸದ ನೆಲಕೊಂಜಿ ಅಪ್ಪಾಡಿಸದು ಸುಮಾರ ನಿಂಗೆ ಇಡಿ ಅವ್ವೇ ಇನ್ನು ಬಂದಿದ್ದಾನೆ ಈ ತಿತ್ತರ ಅವು ಸಿಂಹದ ಬೀಲನೆ ಅವನ ಕಡೆಯಕ್ಕೆ ನಿಂಗಿನತ್ತ ಆ ಬೀಲದ ಕೊಡಿಟ್ಟು ಕುಜಾಲು ಉಂಡತ್ತ ಆ ಕುಜಾಲು ಬಹುಶಃ ಎಲ್ಲ ಕಟ್ಟೆಡು ತಿಕ್ಕೊಂತ ದಾನ ಅವಂಚೂರು ಕಟ್ಟೆಡು ಕಿರಿಕಿರಿ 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 ಹೊಂಡೊಂದುಂಡು ಅವು ಪೋಡುಗನ ದಾನ ಅವರು ಉತ್ತರ ಬೇರೆ ಕೊಂಚ ನಿನ್ನ ಬೆಟ್ಟು ಊರೋಡು ಒಂಜಿ ಬಜೇ ಬೆಟ್ಟು ನೊಂಜಿ ಕೊಡು ನಾನು ಬಂಜಿಡಿ ಇತ್ತು ಅವಳ ಬಾಯಿಗೆ ಬರೋಣ ಅವರ್ಚಿ ಇತ್ತೆ ಬೋಣ ಮನಸ್ಸು ಒಂಜಿ ರೀತಿಯ ನೆಮ್ಮದಿ ಆಟ ಉಂಜುಂಡತ್ತೆ ನಿಕ್ಕು ದಾವ ಶರೀರ ನೋಡುವೆ ಅತ್ಯಾವಸ ಗೊತ್ತಾ ಪೂಜ ಬಚ್ಚೇಲು ಬಚ್ಚಲ ಆತನ ಬೇಗಾರ ಜಪ್ಪಳ ಪುಣ್ಯಾತ್ಮ ಮಂದಿ ಬೇಗಾರ ಬಿಚ್ಚೋಡದಾಡ ಕಾರಣ ಒಂಜೆ ನಮ್ಮ ಮುಂದಿನ ಜಾಗೆ ತಗ್ಗು ಜಾಗೆ ಈಡೆಗೆ ಗಾಳಿ ಬರ್ಬುಜಿ ತಂಪು ಗಾಳಿ ಸಿಮ ಗಾಳಿ ರಂಗ ಬಾಡು ಒಂದು ಗಾಳಿ ಬೀಜಲ್ಲ ಈ ಗಾಳಿ ಬೀಜಲ್ಲ ಯಾನ್ ಮೆಕ್ಕೇತ ಯಾನು ನಿನ್ನ ಅಣ್ಣೆತ್ತ ಅಂದ್ ಯಾನ್ ಮೆಕ್ಕೇತ ಅಣ್ಣೆ ಮೆಗ್ಗಿಯನ್ನ ಸೇವೆ ಮನ್ಪೇರೆ ಚಾಕರಿ ಮನ್ಪೇರೆ ಆಪುಡಯ ಮೇಗಿ ಅಣ್ಣನ ಚಾಕರಿ ಮನ್ಪೋಡು ಇನ್ನ ಚಾಕರಿ ಮಲ್ಪಲ್ ಅಂಡೆ ಯಾನು ಬಿಜನೆಸ್ ಗಾಳಿಗೆ ಯಾರುಡ ನಮ್ಮ ಚಾಕರಿ ನಮ್ಮನೆ ಮಲ್ತೊಂಡಿ ಎತ್ತು ಚಾಕರಿ ಮನ್ಪೇರೆ ಜನಕ ಮಕ್ಕಳು ಉಳ್ಳೇರು ಎತ್ತರದ ಜಾಗ ಉಂಡು ಹಿನಾದ್ರಿಯ ಸುತ್ತ ತುದಿ ಮಾರುತ್ತೆ ಅಂದ ನಮ್ಮ ಆಜ್ಞೆ ಪಾಲಿಸವನೇ ಆ ಗಾಳಿ ಸೇವನೆಗೆ ಬರೋದು ಏರ್ದ ಹೀನಾಗಿದೆ ಮತ್ತೊಂದುಂಡ ಗಾಳಿ ತಂಪು ಗಾಳಿ ಮತ್ತೊಂದುಂಡು ಅಣ್ಣ ದೂರದಲ್ಲಿ ಸ್ವರಕ್ಕೇನೊಂದು ಸ್ವರ ಕಾಡಿಡು ಸ್ವರ ಸಾರ ಕೇಳು ನಿಕ್ಕುವ ಸ್ವರ ಕೇಳಿ ಬಿಟ್ಟು ಅಲ್ಲ ಇಂಪ ಏನೊಂದು ಗಾಯನಕ್ಕೆ ಉಂಟು ಯಾನು ಚೂರು ಕಿವಿ ಕೊಡ್ರ ಅಲ್ಲ ಮಿತ್ತು ಬೋಣು ಅಲ್ಲ ಏತು ಮಿತ್ತುಗಳು ನೀವು ಕಿರ್ತುಗೋ ಜಪ್ಪು ಇಂಚಿನ
ಎಂಕಿಯ ಸುಶ್ರಾವ್ಯವಾಯಿನಂಚಿನ ಒಂದು ಗಾಯನ ಶುದ್ಧಿ ಲಯ ತಾಳಬದ್ಧವಾದ ಉಂಡು ಅಪ್ಪ ಗಂಡ ಎಡ್ಡೆ ನುರಿತ ಕಲಾವಿದರ ಆದಿಪೋಡು ಸಂಗೀತದ ಬಗ್ಗೆ ಎಡ್ಡೆ ಪರಿಜ್ಞಾನ ಇತ್ತನ ಕಲಾವಿದರ ಆದಿಪೋಡು ಈ ಪ್ರಪಂಚದ ಸಂಗೀತದ ಪ್ರಾವೀಣ್ಯತೆ ಪಡೆಯನಂಚಿನ ವ್ಯಕ್ತಿ ಏನಂದು ನಿಕ್ಕದ ಆದಾಳ ಗೊತ್ತುಂಡ ಹಿಂಗ್ ತೆರಿಯಂದು ನಿಕ್ಕ ತೆರಿಯಂದು ಯಾನು ತೆರಿ ನಮ್ಮ ತೆಗು ಹೊರ್ತಿಯುಳ್ಳ Hare
ಯಾರುಂದಣ್ಣ ಕೂಡ ಒಂಜಿ ಸ್ವರಕ್ಕೆ ನಡಿಗೆ ಈತ ಅಡಿಮುಡಿ ಅಂದಾಂಡ ಮೈ ಮರ್ಲಾದ ಕೊಡು ನನ್ನ ಆ ಸ್ವರನು ಲಕ್ಕವನಂಚಿನ ಅದು ನನ್ನ ಸ್ವರ ಬಾರಿಸದು ಪದ ಪಡ್ಬೋಳಂಚಿನ ಆ ಪದತ್ತಾಳೆನು ತೂಣಂದಾಂಡ ಈ ನನ್ನ ಎಂಚಾವ ಮಾರೆಯ ಅವು ಎಂಚೆ ನಿಘಂಟಾದ ಹಾಲು ಪನ್ಪೈ ಕೆಂಡತ್ತ ಎಂಚಿನ ಕೇನಿ ಪೊನ್ನನ ಸ್ವರ ಸರಿ ಅಂದ ಈ ಪೊನ್ನನ ಸ್ವರ ಈತ ಸುಶ್ರಾವ್ಯವಾದ ಏರು ಬಾರ ಪದ ಪನ್ಬೇರು ಏರಿ ಆಲೋಚನೆ ಮಾಡ್ತಿದ್ದ ಲಯಬದ್ಧವಾದ ಒಂಜಿ ಆಲೋಚನೆ ಮಾಡಿ ಬೇರಾಪಣ ಎಂಚಿನ ನಮ್ಮಲೆ ಕೊಂದ್ರ ಕಂಡು ಕಲಿಕೆಗೆ ಈ ಗುಂಡಾರಣ್ಯಗೆ ಬರಿಯರ ಹೊಟ್ಯಾಪಣ ಅಂಚಿನ ಮಾಮಲ್ಲ ಕಾಡು ಅಂಚಿನ ಹೊನ್ನಡತೆ ಕಾಡ ಮಧ್ಯಕ್ಕೆ ಬರ್ತದೆ ಪದ ಬಂದಾಡ ಮೋಲ ಒಂತೆ ಧೈರ್ಯಶಾಲಿ ಅದಿಪ್ಪು ಏರಾದಿಪ್ಪು ಆಲದಿಪ್ಪು ಆಲು ಬಂಡ ಮೋಲು ಮೋಲು ಬಂಡ ಆಲು ಬಂಡ ನಮ್ಮ ಶಾರದತ್ತೆಯ ಶಾರದಕ್ಕ ಬತ್ತಿನ ಅಂದು ಶಾರದಕ್ಕ ನಮ್ಮ ನಮ್ಮ ಅಂದು ನಮ್ಮ ಶಾರದಕ್ಕ ಉಂಟ ಕೈತಾಳ್ದಿಲ್ಲ ಅಂತ ಶಾರದಕ್ಕ ಮಿತ್ತ ಲೋಕದ ಮಿತ್ತ ಮಿರಿ ಲೋಕದ ಸತ್ಯ ಲೋಕದ ಬ್ರಹ್ಮದೇವೇರ್ನ ನಮ್ಮ ಆರಾಧ್ಯ ದೇವೇರು ಆ ಬ್ರಹ್ಮೇರ್ನ ಪಡೆದಿ ವಾಣಿ ದೇವಿ ವೀಣೆ ಉಂಡಿಗೆ ಅಂದ ಆ ವೀಣೆಯನ್ನು ಪತ್ತೊಂದೇ ಈಡೆ ಮಲ್ತು ಚತ್ತೊಂದೇ ಬೈದೇರು ಬತ್ತಿ ನಾನೇ ಒಂಜಿ ಕ್ಷಣಲ ತಡ ಮನ್ಪಂದೆ ಪದ ಫಣಿಯನ್ನೇ ಹೆಸರು ಮಲ್ತೀನಿ ಬಹುಶಾರಿಗೂ ಗೊತ್ತಾತನ ದಾನ ಎಲ್ಲ ಭಕ್ತರು ಸಣ್ಣ ಮುಂಡೇರು ಈ ಪೊರ್ತರು ಬೋಟೆದ್ದೇರು ಬಚ್ಚಿದೇರು ಬಚ್ಚಿನಗಳಿಗೆ ಸಾಧಾರಣ ಮನಶಾಂತಿ ಬೋಡು ಮನೋರಂಜನಾ ಕಾರ್ಯಕ್ರಮ ಬೋಡು ಪಂಪಿನ ಕಾರ್ಯಕ್ರಮ ಕಾರಣದ ಈ ರೀತಿ ಒಂಜಿ ಕಾಲ ವೈಭವನ ನೀಡುವಂತಿರೋದನ್ನ ಆರು ಕಾಲ ವೈಭವ ಮಲ್ಪೇರಿ ಅಣ್ಣ ಮರಳು ಬತ್ತೋಡ್ರಿ ಗೊತ್ತಿ ಬರ್ರೆ ಒರ್ತಿಗೆ ಬರ್ರೆ ಬಗೇರು ಆಹಾ ಆರು ಬರ್ರ ಸಾಧ್ಯತೆ ಇಜ್ಜ ತಾಯಿಗೆ ಬೋಡಾದು ಬ್ರಹ್ಮದೇವನ ಸೃಷ್ಟಿ ಕಾರ್ಯ ಪೂರಕವಾದ
ಮಲ್ಪುನಾರು ಶಾರದಾದೇವಿ ಅಂದು ಒಟ್ಟಿಗೆ ಎಪ್ಪುಡಿಗೆ ಅಂಚಾದಿಪ್ಪನಗ ವಾಣಿಜ್ಯನ ಸೃಷ್ಟಿ ನೋಡಪ್ಪಜಿಗೆ ಜಿಜಿ ಐದಾವರ ಒಂದು ವಾಣಿದೇವಿ ಅತ್ತೆ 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 ಹೆಂಗೊತ್ತಾಡು ಒಂದು ಆಲತ್ತು ಒಂದು ಆಯೆ ಆಯೇನ ಅಂದ ಆಯೆ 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 ಮಂಡಯ್ಯ ಆಯತ್ತ ಅಕ್ಕುಲು ಅಕ್ಕಳು ರಡ್ಡು ಜನ ಇರುವೇರು ಇರುವೇರು ಏನು ಮಾತ ಇರುವೇರು ಇರುವೇರು ತುಂಬುರೆ ಮಕ್ಕ ನಾರದೆ ಸ್ವರ್ಗಲೋಕಡು ಪದ್ಮವಲ್ಪನಕಲು ಅವಾಗ ಚಂಟಿ ಭಾಗವತಿ ದ್ವಂದ್ವ ಆದಿಪ್ಪೋಡು ಆದಿಪ್ಪೋಡು ಮಿತ್ತು ಪೋನಗ ತುಂಬುರೆ ತಿರ್ತು ಬನ್ನಗ ನಾರದೆ ಆಯನ ಸ್ವರ ಆದಿಪ್ಪೋಡು ಅವು ಏರಾದಿಪ್ಪು ತುಂಬುರೆ ತುಂಬುರೆ ನಾರದೆ ತುಂಬುರ ತುಂಬುರೆ ಮಕ್ಕ ನಾರದೆ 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 ಏಳು ಸಲ ಬಂಡೆ ಪುರ್ತು ಪುರ್ತು ಗುಡಿಗೆ ಅವ ಪೂಜ್ಯ ಎಂಕ ಈ ಪ್ರಪಂಚೋಡು ಪುದರಿಕೆ ಅಂಡ ಅವಂದ್ರೆ ఆయన ವರಿಯನ ಏನು ದೇವರ್ಷಿ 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 ನಾರದೆ ನಾರದೆ ಆ ಇಂಚಿನ ರಕ್ಕಸರಿಗಳ ದೇವತೆಗಳ ಜಗಳ ಕಣತದಿನ್ನೇನೆ ಆ ನಾರದೆ ಆಗೊಂಜಿ ಪುದರುಂಡು ಕಲಹ ಪ್ರಿಯಗೆ ಜಗಳ ಗಂಟಿಗ ಅಂಚ ಆ ನಾರದೆ ಅದಿಪ್ಪಂದಿ ಬಹುಶಃ ಆಯ್ ಅದಿಪ್ಪು ತುಂಬುರ ನೊಟ್ಟಿಗೆ ಕುದುರೆ ಮಾರದಾಯೆ ತುಂಬುರಿ ಅಂದ ఆయన ಒಟ್ಟಿಗೆ ಬುಕ್ಕೋರಿ ಇಲ್ಲಿಗೆ ಚಿತ್ರಸೇನೆ ಅಕ್ಕನ ಗಾನ ವೈಭವ ಕೇನಿಯರ ಬಾರಿ ಬುರ್ಲಿಗೆ ಅವಾಗ ತುಂಬೂರೆ ಚಿತ್ರಸೇನೆ ಇರುವೆರು ಒಟ್ಟಾದ ಬತ್ತು ಪೋಡ ಒಡೆಗಣ ಒಟ್ಟಿಗೆ ಓಪನು ಹಿಮ್ಮೇಳಗೆ ಇರೋದು ಕೇಂದ್ರ ಓಪನು ಅಕ್ಕಳ ಅದಿಪ್ಪಂದು ದಯ ಗೊತ್ತುಂಡ ಅಕ್ಕಲಿ ಇರುವೆರ್ನ ಗಾನ ವೈಭವ ಬೋಡು ಅವನು ನಾಟ್ಯ ವೈಭವ ಬೋಡು ಋಷಿ ಮೇಲಕ್ಕೆ ತಿಳುವತ್ತಮೆ ಇದು ಅಕ್ಕಳು ಮೂಲು ನಮ್ಮ ಇದ್ದನ ಮೂಲು ಅವಾಗ ಅಕ್ಕಳತ್ತು ಆಲತ್ತು ಮೋಲತ್ತು ಆಯಲತ್ತು ಮೇಲತ್ತು ಬೇಕಿ ಏರಾದಿಪ್ಪು ಏರಾದಿಪ್ಪು ಆಯನ ಮೇನೊಂದು ಏರಿಂದ ನಮದಾಯಿ ಏರಾದಿಪ್ಪು ಏರಾದಿಪ್ಪು ಓ ಏರು ನಾಯಿನತ್ತು ಬೇಗ ಚಕ್ಕುವೆ ಈ ಏರು ನಾಯಿನ ಬಗ್ಗೆ ಮಲ್ಲ ಮಂಡೆ ವಯಸ್ಸು ಅನ್ಬೋಡ್ಸಿ ಏರು ಅದು ಪ್ರಶ್ನೆಗೆ ಉತ್ತರ ಬೋಡತ್ತ ತಿಕ್ಕೋಡು ನಾಡ ನಮ್ಮ ಒಂಜಿ ಬೆಲ್ಲ ಮನ್ಪೋಡು ನಂಕಲ ಕೆಲಸ ಬೋಡು ಪತ್ತೋಡು ಸ್ವರ ಬತ್ತಲ Hey
ವಾಸನೆ ಇಜ್ಜಂದೆ ಆಗಲೇ ಕೆರಳೆ ನೋಪುಲೆ ಇದೆ ತೂಯಿ ಸಾತಿಗೆ ಇಂಚಿನ ಒಂಜಿ ಪದ ನಮ್ಮ ಬಾಯಿಗೆ ಬರೋಣ ಕಾರಣದಾನೆ ನಾವು ನಮ್ಮ ತೂಯಿನಂಚಿನ ದೃಶ್ಯ ದೃಶ್ಯ ಸುರುಟು ಪರಿಮಳ ಅವೇ ಅವೇ ಕುಟುಂಬ ಗಾಯನ ಪರಿಮಳ ಗಾಯನ ಒಟ್ಟಿಗೆ ಪತಂದು ತುಂಬ ಬಂದಾಗ ನಮ್ಮ ಮುಂಕು ಹಾಕಿ ಹೆಂಚಿನ ವಾಸನೆ ಪರಿಮಳ ಮುಂಗು ಬಿಡ್ರೆ ಈ ವಾಸನೆಗಳ ಪರಿಮಳಗಳ ವ್ಯತ್ಯಾಸ ಉಂಟು ಸುವಾಸನೆ ಬಂಡ ಪರಿಮಳ ದುರ್ವಾಸನೆ ಬಂಡ ಅವನ ವಾಸನೆ ಅಂಚ ಅದು ಒಂಜಿ ಪರಿಮಳ ಅಣ್ಣ ನಮ್ಮ ಮುಂಕು ಕನತ್ತೊಂದು ಭ್ರಮೆತ್ತು ನಿಜ ನಿಜ ವಾಸ್ತವ ನಮ್ಮ ವಾಸ್ತವಡೆ ಉಳ್ಳ ಹೊರ ತುಯಿಸಾತಿಗೆ ನಮ್ಮ ಆ ಭ್ರಮೆಕ್ಕೆ ಪೋಯಿನಿ ಅಂದು ಭ್ರಮ ಲೋಕನ ಸೇರನೆ ಅಂದು ಕೆಲವು ಮಾತ ಜನಗಳು ನಮ್ಮ ಕಣ್ಣೆದುರು ಬರ್ತದೇನೆ ಅಂದೆ ಆಂಡ ಮೋನು ಅಗ್ರ ಮಾತೆರ್ನಲ್ಲ ರೂಪವನ್ನು ಮೀರಿ ಸಾಯಿನ ಒಂಜಿ ರೂಪ ರಾಶಿ ಮಿತ್ತ ಮಿರಿಲೋಕದ ದಿಪ್ಪಳ ತುಳಗೆ ರಂಬೆ ಉರುಷಿ ಮೇನಕ್ಕೆ ತಿಲೋತ್ತಮ ಕೃತಾರ್ತಿ ಮಂಜುಘೋಷ ಕಿರಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕಿ ಪಂಡಲ ತಪ್ಪಾದ ಪೋಯ್ತಂತ ಒಂಜಿ ಸೂರ್ಯ ಕೋಟಿ ಸೂರ್ಯನ ಪ್ರಭೆ ಕೋಟಿ ಸೂರ್ಯನ ಪ್ರಭೆ ಮೋನ ಮೋನೆಡು ಬರೋಣ ಮೈಯ ಕಾಂತಿಡು ಈಡೆ ಗೊಂಡಾರಣ್ಯನೆ ಪ್ರಜ್ವಲಿಸುವುದು ಉಪ್ಪೊಡನಾಡ ಅವೇ ಕೊಂಜಿ ದಾದನ ಒಂಜಿ ಹಿನ್ನೆಲೆ ಬೋಡು ಮಿತ್ತ ತೂಲ ತೀರ್ಥ ತೂಲ ಕಡೆ ಓಲು ಕೊಡಿ ಓಲು ಗೊತ್ತಾ ಒಂದಿತ್ತು ಬಂಗಾರದ ಉಜ್ಜಾಲೆ ಉಡ್ಬಾರ್ದು ಚೈದಿನಿ ಉಜ್ಜಾಲ ಉಡ್ಬಾರ್ದು ಚೈದಿನಿ ಓಲು ಕಟ್ಟಿ ತಿಪ್ಪೇರು ತೋಜಿಜಿ ಬಾನಗು ಮುತ್ತು ಕೊರ್ಪಣೆಂಚಿನ ಕದಂಬ ವೃಕ್ಷದ ಕೊಡಿಕು ಈ ಉಯ್ಯಾಲೆನ ಕಟ್ಟಿದೀನಿ ಅಂದೆ ನನ್ನದ ತೊಟ್ಟಿಲು ಅವೇನು ಮಿತ್ತು ನಿರ್ವಿಕಾರವಾದ ಹಾಲಿನಾತಗೆ ಕೊಡಂದು ಮನಸ್ಸನ್ನು ಒಂಜಿ ರೀತಿಯ ಪ್ರಫುಲ್ಲತೆಯನ್ನು ಹೊಂದುದು ಅಂಡ ಜೀವನ ಆನಂದದ ಪರಮಾನಂದ ಬಾರಿ ಮಲ್ಲೆಗೆ ಆ ಪರಮಾನಂದನೇ ತನ್ನ ಜೀವನ ಸರಿಯಂದುಳ್ಳ ಪಂಪಿನ ರೀತಿ ಹುಲ್ಲುದು ವೀಣೆ ಮಿಡಿಸ ಒಂದುಳ್ಳ ವೀಣೆ ಬಾರಿಸ ಒಂದುಳ್ಳ ಪದ ಹಣ್ಣೊಂದುಳ್ಳ ಬಾನ ನಡುಟುಲ್ಲ ಕೆಂಪು ಚಂದ್ರನ ಕೇನ ಮಾದವು ಪೊಣ್ಣು ರೂಪಲ ದಾನೆ ಐಸಿರ ಮೀನ ಕಣ್ಣದ ಪೊಣ್ಣು ಪೊರ್ಲು ತೂನಗಾಸೆ ಹಾಕೊಂಡು ಮಾತಾಡಿಗಳು ಬಂದು ತಾವರೆ ಕಣ್ಣದ ಪೊಣ್ಣಲೆ ರಾಶಿಗೆ ಮೂಲರ್ತಿ ಚಿಲಕ ಇತ್ತಲೆ ಅಂದು ಅಂಚಿನ ಈ ಪೊಣ್ಣನ ತೂದಾನಗ ವರ್ಣನೆ ಮನ್ಪೋಡೊಂದು ಕಣ್ಣಿನ ಹಾಸ್ಯ ಒಂದೊಂದು ವರ್ಣನೆ ಮನ್ಪೇರು ನಮ್ಮ ಈ ಭಾಷೆದ ಪದ ತಿಕ್ಕು ಜೊತ್ತಾಯ ತಿಕ್ಕುಜಿ ಅಂದು ನಿಕ್ಕದಾದ ತಿಕ್ಕೊಂಡ ನಾನು ಪಂಡಿತ ಅವಾಗ ಬರ್ಚಿ ಅವೇನು ಬುಡ್ಕೈದಿ ನಮ್ಮ ಐತೆ ಕೊಂಚಿ ತೀರ್ಮಾನಕ್ಕೆ ಬರ್ಕ ಎಂಚಿನ ಹಾಳೇನು ತೊಯ್ ನಿರ್ದುಕ ಉರ್ದು ಭಯರ ಆಪುಜಿ ಏನಕ್ಕೆ ಮನಸ ಒಂದು ಅಡೆ ಪೋಡು ಪಾತ್ರೆ ಅಂದ ಯಾರು ಪೋಪೆ ಅಡೆ పోదు అన్న ఉదరించందుకి ఈ అందు అందు ಇಲ್ಲು ಸೈಪ್ಪನ ಅಂದು ಇದು ಬೇಗ ಈ ಪುನಗ ಯಾನಿತ್ತು ನೀಡಿದು ದುಂಬು ಬೋಡು ಲೆಕ್ಕಾಚಾರ ಅಂಚತ್ತೆ ಬೈದಿನೇಲ ಒಟ್ಟಿಗೆ ಪೋಪಿನೇಲ ಒಟ್ಟಿಗೆ ಪೋಪಿನ ದುಂಬು ನಮ್ಮ ಮನ್ಪೊಡೆಯ ಬೇಲೆ ಇಂಚಿನ ವರ್ಪಡಿದ ಬಗ್ಗೆ ಒಂಚೂರು ಆಲೋಚನೆ ಮನ್ಪೊಡು ನಮ್ಮ ದೇವರನ್ನ ವರದಾನೆ ಅಖಂಡವಾಯಿನ ಬ್ರಹ್ಮಚಾರಿತ್ವ ನಂಕು ಬರ್ತೇನೆ ನಮ್ಮ ಬ್ರಹ್ಮಚಾರಿತ್ವ ಯಾವಾಗ ತೊಂದರೆ ಬರ್ಪಡ ಆಪಗ ನಂಗೆ ಮರಣ ಬಂತೆ ಚಂಡ ಮುಂಡರೆಗೂ ಸಾವು ಪೊಣ್ಣನ ಒಂಜಿ ವಿಷಯ ಚಂಡ ಮುಂಡೆರ ಸೈತ್ಯರಿಕೆ ಅಂತ ಎಲ್ಲದ ಜನಗಳು ನಮ್ಮ ನಿಂದಾನೆ ಮನ್ಪೇರ ಬನ್ನಿ ಲೋಕಾಪವಾದವರಲ್ಲಿ ಅಂಚೊಂದು ಪೊಣ್ಣನ ಮುಡಿಯಲ್ಲ ಆಪುಜಿ ದಾದ ಮನ್ಪುಣಿ ಮಂಜು ಬೇರೆ ಅನ್ಭವ ಶುಂಭದಾನವೇ ನಂಚಿನ ಪೊಣ್ಣು ಸುದ್ದಿ ಮುಟ್ಟಾಯ ಅಮೂಲ್ಯವಾದ ಬಂಗಾರ ನಮ್ಮ ಬಂಡ ಸೇರುಡು ಪೈ
ಅಂಚಂದು ಕೇವಲ ಮರವಾದ ಪುಟ್ಟದು ಮರವಾದ ಸೈಯರ ಬಲ್ಲಿ ನಿಖಲೊಂದು ಆಳ್ವಿಕೆಗೆ ಜಪ್ಪಡು ಬಂದ ಉದ್ದೇಶಡು ಎನ್ನ ಕುಲತಕಲಿನ ಪೂರ ಎನ್ನ ಕೈತಲ ಸೇರ್ಸ ಒಂದು ಎನ್ನ ಸಾಮ್ರಾಜ್ಯವನ್ನು ಕಟ್ಟೊಂದು ಬತ್ತೆ ಐಕೆ ಶೋಣಿತಾಪುರ ಬಂದ್ಬಿಡ ಪುದರನದಿ ಒಂದು ಬತ್ತೆ ಭಾರಿ ಬರ್ಲದ ಆಳ್ವಿಕೆ ಅಂಚಂದು ರಟ್ಟೆಡು ಬೋಡಾಯಣದ ಬಲ ಉಂಡು ಅಂಚನ ಭಕ್ತಿ ಬೋಡು ಐಕ್ ಶಕ್ತಿ ಬೋಡು ಬಂದ್ಬಿಡ ಉದ್ದೇಶಡು ಸೀದಾ ಕಾಡುಗು ಸೇರುಂಡೆ ಬ್ರಹ್ಮನ ಭಜನದ ಮೂಲಕ ಏನು ಅವೇತ್ತು ವರವನ್ನು ಪಡೆಯುಂಡೆ ಮರಣನೇ ಇಜ್ಜಿ ಬಂದ್ಬಿಡು ವರನು ಕುರಿಯರು ಬ್ರಹ್ಮದೇವರು ಸಂತೋಷ ಹಾಂಡು ಆ ಬ್ರಹ್ಮದೇವರು ಕೊರನಂಚಿನ ಹೊರಬಲ ಅವು ಉಪಯೋಗ ಅವಡು ಬಂದು ಉದ್ದೇಶಡು ಸೀದಾ ಪಾತಾಳ ಲೋಕ ಉಪಯ ಉಚ್ಚಲ ತಲೆಕ್ಕೆ ಮೋಟ ಆ ಪಾತಾಳ ಲೋಕವನ್ನು ಕೈ ವಶ ಮತ್ತೊಂಡೆ ಅಂಚನ ಭೂಮಿನಿಯನ್ನು ಕೈ ವಶ ಮತ್ತೊಂಡೆ ಒಕ್ಕೊಂದು ಲೋಕ ಹತ್ತಿರ ಸ್ವರ್ಗ ಲೋಕ ಎನ್ನ ಅಪ್ಪನ ಆಸೆ ಲಂಜಿ ಆ ಸ್ವರ್ಗನು ಪಡೆಯೋಡು ಬಂದ್ಬಿಡು ಉದ್ದೇಶಡು ಅರ್ಥ ಸುರೇಂದ್ರನ ಗಿಡ ಸ್ವರ್ಗದ ಪೀಠ ಎನ್ನ ಕೈಗೆ ಸೇರ್ನು ಮೂಜಿ ಲೋಕನ ಎನ್ನ ಕೈಗೆ ವಶ ಆದ ಮತ್ತನು ಅಪಯೋಚನ ಮಂತ್ರ ಒಂಜಿ ಈ ವರ್ತಮಾನ ಕಾಲೋಡು ಸುಮ್ಮನ ಆಡಳಿತವ ರೀತಿ ಉಂಡು ಹೆಚ್ಚ ಉಂಡು ಅಂತ ತೆರಿಯರ ಬೋಡಾದ ಚಂಡ ಮುಂದೆ ಲೋಕಪೇಟನ ಕಡಪಡ್ದು ಕೊರಿಯ ಅಪ್ಪಿ ಪಣ್ಣಂಚಿನ ವಿಚಾರ ಕದಮವನೊಟ್ಟದ ಆದಳವರ್ತಿ ಪೊನ್ನುಲ್ಲದೆ ಅಲ್ಲೇನೆ ಮದುವೆ ಅವಡು ಪಂಪನ ವಿಚಾರಣ ಮಂಡೇರಿ ಅಪ್ಪ ಊಡಲ್ಲಿಡೊಂಜಿ ತೀರ್ಮಾನವಂತೆ ಮೂಜಿ ಲೋಕಲನ್ನ ಕೈವಶ ಇತ್ತಿನ ಆ ಕದಮವನೊಟ್ಟ ಆತ ಪೊರ್ಲದ ಪೊಣ್ಣುದ ಅವು ಎನ್ನ ಕೈತಲೆ ಮತ್ತು ಸೇರೋಡು ಯಾನೇ ಮದುವೆ ಅವಡು ಬಂದ ತೀರ್ಮಾನ ತೊಂಡೆ ಐಕ ಬಡದು ಯಾನು ಬಂಡ ಎನ್ನ ಜೀವನದ ಉದಾಲ ಓಡೆ ಅಲ್ಲ ಐಕ ಬಡದು ಸುಗ್ರೀವನ ಕಡೆ ಪಡೆದು ಕೋರಿಯ ಸಂಧಾನ ಮಂತದ ಅಲ್ಲೇನೆ ಲತ್ತೊಂದು ಬಲ್ಲ ಹರಿಬುರು ಲತ್ತೊಂದು ಬಲ್ಲ ಅಂದ ಅಣ್ಣ ತಿರಸ್ಕಾರದ ಬಾತ್ಯರ ಅಂಚನಾಲೆ ಮುಟ್ಟಲಿಯ ಖಂಡಿತ ಬಿಡ್ರ ಬಲ್ಲಿ ಬಂದ್ಬಿಡ ಯೋಚನೆ ಮಂತೆ ಆತ ಕಾರ್ವಾದ ಪೊಣ್ಣು ಆ ಕದಮನೊಟ್ಟು ಬಿಡ್ರ ಬಲ್ಲಿ ಐಕೆ ಯೋಚನೆ ಬೇತದಲತ್ತು ಎನ್ನ ಇಲ್ಲತ್ತ ಧೂಮ್ರ ಕ್ಷೇ ಬಲ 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 ಬಲ
ಪತ್ತಿಜಿಂಡ Oh,
ఆయన కాయకార కట్టుడు అవుతుంది మనంత గోపున పొడుచుడు ఇనకనగా చెండ ముండరాళ్ళ కైతే సైతేరా ఈ లోకను బుడియరా అంచనాలని బుడ్రబల్లి ఎన్నడ శక్తి సామರ್ಥ್ಯಂಡು ದೇಹ ಬಲಂಡು ದೈವ ಬಲಂಡು ಒಕ್ಕದಾಯಿ ಬೋಡಿಗೆ ತಡ ಮನ್ಬಿಡತ್ತೆ ಬೇರೆಯವರು ರಥನ ಸಿದ್ಧತೆ ಮನ್ಬಿಳೆ ಯಾಳೆ ಇಂಕ ಬಗೆ ಮಾಡಿ ಒಂಜಿ ಜನ ಬಿಟ್ಟೊಂದೊಂದು ಎರಡು ನಮ್ಮ ಪರ ಊರದತ್ತು ಅಂಚೆ ನಮ್ಮ ಕಾಡು ಸೇರಿದ ಒತ್ತಿ ಪೊನ್ನಡ ಹತ್ರ ಬಗೆ ಬಿಟ್ಟೊಂದು ಬರ್ತೀನಿ ಆ ಬಗೆ ಬೇತದಲ್ಲತ್ತು ಆ ಪೊಣ್ಣಾಡೆ ಬರ ಒಂಜಿ ಕಾರಣ ಉಂಡು ಎಂಚ ಗೊತ್ತುಂಡ ಒಂಜಿ ಬೊಡ್ತುಡು ಒಲ ಇತ್ತಿನ ಪೊಣ್ಣು ಆ ಬಂಗಾರದ ತೊಟ್ಟಿಲ್ಲು ಬತ್ತು ಕುಲುದಾಲು ಪಂಡ್ಪುಣ ವಿಚಾರ ಏರುಗಳ ತಿರುದಿದ್ದಾನು ಎನ್ನ ಯೋಗ ಎನ್ನ ಆಳ್ವಿಕೆ ಎಂಚೊಂದೊಂದು ತೆರೆಯಲು ಮಾಡಾದು ಚಂಡ ಮುಂಡರಲ್ಲಿ ಲೋಕವು ತಿರುಗಾರ ಕಡಪುದು ಹೊಡೆದಿತ್ತೆ ಅವಳು ತಿರುಗದ ಬಚ್ಚಲಾಡಗ ಕಾಡುಗೆ ಬೋಂಟಿಗಿಂದ ಪೋಯರು ಆ ಬೋಂಟದವಳ ಆ ಪೊಣ್ಣನ್ನು ತೂಯೇರು ಏಪಲ ತೂವನ್ನಕಲು ಚಂಡ ಮುಂಡೇರು ಆಂಡ ಆ ಪೊಣ್ಣನ್ನು ತೂಯೇರು ಪೊಣ್ಣ ತೂಪುಳಕ್ಕೆ ಇತ್ತಲೆ ಆಂಡ ಅವೇನು ಸೀದಾ ಬತ್ತೆ ನಡಬಂಡೇರು ಅರಸಲ ಈರು ಪೊಣ್ಣನ ಮದ್ಮೆ ಆಪಲಿತ್ತನ ಆ ಕಾಡು ಇತ್ತನ ಪೊಣ್ಣನ ಈರು ಮದುವೆ ಅವಡು ಒಂದು ಒಂಡೇರು ಅಪ್ಪ ಯಾನ ಒಂದು ಉಡಲು ತೀರ್ಮಾನವಂತೆ ಚಂಡ ಮುಂಡರಿಗೆ ಎತ್ತೆ ಮೆಚ್ಚಿಗೆ ಅಪ್ಪನ ಪೊಣ್ಣು ಹೊಡ್ತಿ ಕಾಡು ಉಳ್ಳಾಳ ಅಪ್ಪ ನೆಂಕ ತಿಕ್ಕಿಯರ ಬಲ್ಲಿದೆ ಐಕ ಬೋಡದು ಯಾನ ಬೋರ ಬಲ್ಲಿ ಹರಿ ಬೊರ್ಲುಡಲಿನ ಲೆತಂದು ಬರೋಡು ಬಂದು ಉದ್ದೇಶೋಡು ಸುಗ್ರೀವರನ್ನು ಕಡಪಡ್ದು ಕೊರಿಯೆ ಆಂಡ ದಾದ ಮನ್ಪುನಿ ಅಲ್ಪ ಸುಗ್ರೀವರ ಸಂಧಾನವನ್ನು ಪೊಳಿತು ಉಡಿಯಲ್ ಬತ್ತಿ ಜಾಲ ಐಕ ಲಡಾಯಿಗೆ ಯಾನ ಸಿದ್ಧ ಅನ್ನ ಒಂಡಲ್ ಅಪ್ಪ ಯಾನು ಯೋಚನೆ ಮಂತೀನಿ ಆ ವಿಷಯ ಬುಡಿಯಲಾಡೆಗೆ ಖಂಡಿತ ಬುಡ್ಪೂಜಿ ಎಂಕ್ಲೆ ಇದ್ದಾನೆ ತಂಕ ತಾಕತ್ತಿಜ್ಜ ಪಂಪನ ಉದ್ದೇಶೋಡು ಧೂಮ್ರಾಕ್ಷನ ಕಡಪಡ್ದು ಕೊರಿಯೆ ಧೂಮ್ರಾಕ್ಷಲ ಬತ್ತಿಜೆ ದಾದನ ಎಂಚಿನ ನಾಲು ಯಾಯ್ ಪೊತ್ತದ ಬೋಯಗೆ ಪಂಪನ ವಿಚಾರಣ ಕೇಂಡೆ ಅಡೆಗೈ ಬುಡ್ಜಿ ಅವಲನಿ ಏತ್ತಿಗೆ ಶಕ್ತಿ ತಿನ್ನದಾನಂಡು ಅಲ್ಲಿ ಹೋಯ್ತಂದು ಬರೋಡು ಪಂಪನ ಉದ್ದೇಶೋಡು ಚಂಡ ಮುಂಡರ್ನ ಕಡಪಡ್ದು ಕೊರಿಯೆ ಚಂಡ ಮುಂಡೇರ್ನ ಅಕ್ಲ ತರನೆ ಕಾಡ್ತದೆ ಚೆಂಡನು ಗೊಬ್ಬೊಂದು ತಲೆಗೆ ಈ ವಿಷಯನ ಕೇಳಂಚಿನ ಯಾನು ನನ್ನ ಬಿಡ್ರೆ ಬಲ್ಲಿ ಯಾನು ನನ್ನ ಬಿಡ್ರೆ ಬಲ್ಲಿ ಬಂದ್ಬಿಡ ಉದ್ದೇಶರು ಯಾನು ಏರಿ ಹೆಚ್ಚಿನ ಬಂದು ತೆರಿಬಾರ ಮಾಡೋದು ರಥ ರೋಡೆ ಆದ ಯಾನು ಬಿದ್ದಾದೆ ಹೋಪೆಲ್ಲ ಹೋಯ್ತಂದು ಮತ್ತೆ ಮದುವೆ ಅಪ್ಪೆ ಯಜಮಾನ್ರೆ ಒಂದು ಪಾತ್ರ ಆದ
ಪ್ರತಿಯೊಂದು ಪಜ್ಜಲ ಇಡೀ ನಮ್ಮ ರಕ್ಕಸ ಕುಲತ ಏಳಿಗೆ ನಾಶ ನಷ್ಟ ಲೆಕ್ಕ ಕಾರಣ ಅದು ಪಡ್ಬಿಡನೆ ಯಾರು ಗಂಭೀರವಾದ ತೊಂದ್ರೆ ಓಹೋ ಕಾವಂದರೆ ಈ ರೈತದ ವರ್ತನೆ ಸುಲಕ ವಿಚಿತ್ರ ತೋಜೊಂದುಂಡು ಇರ್ತಾರ ತೆರಿಯನ್ನಾರತ್ತೆ ಖಂಡಿತ ಮಹಾನುಭವಿ ಮೂಜಿ ಲೋಕದ ಯಜಮಾನ ತರ ಸಿಕ್ಕೊಡ್ದೋಣ ಇರ ಪ್ರಯತ್ನ ಎಲ್ಲತ್ತೆ ಅಂಚಿನ ಪ್ರಯತ್ನದ ಮೂಲಕ ದೈವ ಅನುಗ್ರಹ ಪಡೆಯುವಂತ ವ್ಯಕ್ತಿತ್ವ ಈರ್ನ ಅನುಯಾಯಿಲಾದೆ ಈರ್ನ ನೆರಳಾದಿ ಪೊಡಾಯನಕ್ಕಳು ಇಂಕುಳು ಹಾಡು ಈ ರೀತಿಯ ದೀಪಳಂಚಿನ ತಪ್ಪು ಪಜ್ಜದ ಬಗ್ಗೆ ಯೋಚನೆ ಮಲ್ಪೊಳಗ ಪಣಕಾಣ ಶುದ್ಧ ಕೆಡಪುಡು ನುಂಗುಗಾಣ ಕಂಟೆಲು ಪೋತ್ತರು ಪಣಪಣ ಗಾದದಲಕ್ಕೆ ಹಿಂಗೆಲ್ಲ ಬದುಕಾದ ಪೋತ್ತರು ಓಲ ತತ್ತೆ ಸಂಪೂರ್ಣ ತತ್ತರೇ ಮಾಡ್ರಿ ಸಂಪೂರ್ಣ ತತ್ತರೇ ಯೋಚನೆ ಮಲ್ಪಡೆ ಚಂಡಮಂದಿರ ಬಂಡೆಯೇರಿ ಅಖಂಡ ಬ್ರಹ್ಮಚಾರಿಲು ಪೊಣ್ಣು ಬಣ್ಣ ಎಂಚು ಒಂದು ತೆರಿಯನ್ನಂಚಿನ ವ್ಯಕ್ತಿತ್ವ ಅಕ್ಕಲ ಅಕ್ಕಲು ಬಂಡೇರು ಹಂಡಿ ಬಿಟ್ಟಿ ಕಾಡಾಡು ತುಯ್ದಂಚಿನ ಪೊಣ್ಣು ಅಲ್ಲ ರೂಪ ಲಾವಣ್ಯ ಅಲ್ಲ ಪೊರ್ಲಡು ತೂದು ಮರಳು ಕಟ್ಟದ ಬರ್ತದೆ ಭಂಡೇರ್ ನಾಡ ಇರು ಯೋಚನೆ ಮಲ್ಪುರ್ಚ ಬ್ರಹ್ಮಚಾರಿಲು ಪೊಣ್ಣನು ಪುಗಾರ್ರೆ ಉಂಟಾ ಆ ಪ್ರಶ್ನೆಗೆ ಉತ್ತರ ಈರ್ಗಡೆ ಇಚ್ಛ ಖಂಡಿತ ಈರಿ ಒವ್ವ ಒಂಜಿ ಭ್ರಮೆಗೆ ಒಳಗಾತಾರೆ ಭ್ರಮಾಧೀನಾತಾರೆ ಈರ್ನ ವ್ಯಕ್ತಿತ್ವಗೂ ಶೋಭೆ ಇಚ್ಚನ್ನ ರೈತದ ಈರ್ನ ವರ್ತನೆ ವ್ಯವಹಾರ ಅದುಂಡು ಕದಂಬ ಮಣ್ಬುಡ ಕಾಡಡು ತುಯರ್ದಿಕ್ಕಿನ ಪುಣ್ಣು ಏರಾವರ್ತಿ ಅನಾಮಿಕದಿ ಗತಿಗೋತ್ರದ ಅಂತ ನಾನು ಪೊರ್ಲುಳ್ಳಲೆ ಪೊರ್ಲುನ ತೂದು ಅತ್ತ ಐದ ಬಗ್ಗೆ ತೆರಿದಿ ಇರು ಹೆಚ್ಚಿನ ಅಂಶ ಒಂಜ ಮರಳು ಇರಗೆ ಬತ್ತಿದೆ ಓ ಮರಳಿ ನೆಕ್ ಪೊಣ್ಣ ಮರಳು ಎಂದು ಮಣಪೇರಿ ಮನುಮತೆ ಪಣಪಡವರಿ ಆನ ಪೊಣ್ಣನ ಒಂಜಿ ಮಲ್ಪಡ ಕೆಲಸವನ್ನು ಮಲ್ಪೇಡೆ ಆಡೆಪ್ಪಳಂಚಿನ ಪೂಪಗರಿನ ಬಿಡುದು ರಡ್ಡಿ ಜನತ ಮನಸ್ಸೆಲ್ಲ ಚಂಚಲ ಬರ್ತದೆ ಉಜ್ಜಿ ಕೂಡಿಸವನ ಕೆಲಸ ಮನ್ಮಥರದ ನಡಪುಡು ಸೃಷ್ಟಿ ಕಾರ್ಯಗೂ ಅವಶ್ಯಕತೆ ಉಂಟು ಬಂದದು ದೇವರ ಸೃಷ್ಟಿಗೆ ಈರೇ ದೇವೇರಿ ಮೂಜಿ ಲೋಕಲು ಕಾಪುಣ ಯಜಮಾನೇ ಈರೇ ಕನ್ನಾರಿ ಸಾಮಾನ್ಯವರ್ತಿ ಪೊಣ್ಣು ಬಂಡದು ಎನ್ನಿದೆ ಆಲೆನೆ ವಶ ಸ್ವಾಧೀನ ಮಲ್ಪಡು ವಶ ಮಲ್ಪಡು ಕಣಪುಡಂಚಿನ ಭ್ರಮೆಗೆ ಒಳಗಾತಾರತ ಇದು ಎದ್ದು ಸರಿ ಈರು ಕಾಡಿನ ತುಯಿನಂಚಿನ ತೆರಿನಂಚಿನ ಪೊಣ್ಣು ಆಲೆ ಕೇವಲ ಪೊಣ್ಣತ್ತ ಪೊಣ್ಣ ಪೊಣ್ಣು Oh
ಪೊಣ್ಣನು ಸಂಚಾರ ಮಲ್ಪರ್ನೆ ಪೋಡಿನಂಚಿನ ಆ ಜಾಗ ಖಂಡಿತವಾಗಿ ಪೊಣ್ಣರ್ತಿ ಉಯ್ಯಾಲೆಡು ಕುಲ್ಲುದು ಇಂಚಿ ಪೋಂದುಲ್ಲ ಏರು ದೇವರೇ ಅಲೈ പൊണ്ണത്താല് കാലി പൊന്നെ മുഖഞ്ചിന അത്യജ പറ്റേ സർവതാല് പൊണ്ണത്ത് ഒക്കെ പൊണ്ണ ರೂಪಡು ಗೋಚರದು ಬತ್ತಿನ ಅಲೆ ಆದಿಮಾಯೆ ಬರಲ ಕಾರಣ ಇಪ್ಪು ನಮ್ಮ ದಾದ್ರ ಮೂಜಿಲೋಕದ ಯಜಮಾನನ ಪುದರ ಪಡೆಯನಂಚಿನ ದೇವೇಂದ್ರ ಬಂದ ಅಧಿಕಾರದ ಜಬಡಾದಿ ಆಗ ಗತಿಗೋತ್ರ ಇದ್ದಲ್ಲಿಕ ಬೆರಿಪತ್ರ ನಮ್ಮ ಸ್ಥಾನಮಾನ ಭ್ರಷ್ಟಾದುಲ್ಲೇ ಮೂಜಮೂರ್ತಿನ ಅನುಗ್ರಹ ಹೊಂದಾದ್ರ ದೇವಲೋಕದ ಪಟ್ಟಣು ಏರ್ದರಾಯಿ ದೇವೇನ ಪೂರ್ಣ ಅನುಗ್ರಹನು ಪಡೆಯನೆ ಅಂಚಿನ ವಿತ್ತಿ ದಯದಾಕ್ಷಿಣ್ಯದಂತೆ ಕಣಿಕರದಂತೆ ದೇವೇಂದ್ರ ಪೀಠದ ಒಯ್ತು ಪಾಡದೆ ಬೆರಿಪತ್ತರಗಳು ನಮ್ಮ ಮಕ್ಕಳು ಶಕ್ತಿ ಸಾಮರ್ಥ್ಯದ ಬೆರಿಪತ್ತದ ಇಜ್ಜಿದೇವೆ ಸೋತನಂಚಿನ ದೇವೇಂದ್ರಿ ಇರದೃಷ್ಟಿಯ ತೈತೇಂದು ನಿಧಿಪ್ಪರು ಬರೇನ ಸೋತನಕುಲು ಏಪಲ ಸೈಪುನತ್ತಿ ಸೋತನಾಯಿ ನನ್ನಂಜಿ ಗೆಲುವುದ ಮೋನೆಯನ್ನು ತೋಡಿದು ಕಾತಂದಿಪ್ಪಿ ದೇವೇಂದ್ರ ಒಂದು ಎರಡನ ದೂರು ಕೊರಿಯೇ ಆ ದೂರನ್ನು ಕೇಳಿದೆ ದೇವೇಂದ್ರನ ಪಕ್ಷನು ವಹಿಸೊಂದು ಒಬ್ಬ ಒಂದು ಶಕ್ತಿದ ಆವಿರ್ಭವ ಆತನ ಆ ಶಕ್ತಿಯೇ ಪೊಣ್ಣ ರೂಪುಡು ನಂಗೆ ಗೋಚರಗೂ ಬತ್ತನಾಗ ಕದಂಬ ಕಾಡು ಸಾಮಾನ್ಯ ಕಾಡತ್ತು ತುಲೆ ಖಂಡಿತ ಒಂಟಿ ಪೊಣ್ಣು ಆ ಜಾಗದ ಉಪ್ಪರ ಸಾಧ್ಯ ಉಂಡ ವಿವೇಚನೆ ಮಲ್ಪಡೆ ಎಲ್ಲವರ ಯೋಚನೆ ಮಲ್ತದೀರಿಗೆ ಉತ್ತರ ತಿಕ್ಕೊಡುತ್ತೇನೆ ಅದೇ ಆದಿಮಾಯೆ ಭಕ್ತನ ಉದ್ದೇಶ ನಮ್ಮ ಮಕ್ಕಳ ಅಟ್ಟಹಾಸ ಹೆಚ್ಚಾಡು ಈರ್ನ ಆಡಳಿತದ ವೈಪರೀತ್ಯ ಯಾವೊಂದುಂಟು ಬರ್ಸ ಬರೋಡು ಆಯ್ನ ಹೊರತುಗು ಬರ್ಸ ಹೆಚ್ಚು ಬರ್ಸ ಅಗತ್ಯ ಇದ್ದಲ್ಲ ಹೊರತುಗು ಧಾರಗುಟ್ಟುದು ಬರ್ಸ ಬರ್ಪುಡು ಕಾರಣ ಏನು ಒಂದು ಮಲ್ಲ ಭಾಷೆಗೆ ಪಾತ್ರನು ರಾಜ ಕಾಲಸ್ಯ ಕಾರಣಂ ವರ್ಷ ಬರಡಿ ಬುಳ್ಳೆ ಸೊಳೆ ಒಡಿ ಕ್ಷಾಮ ಬರಡಿ ಬರಗಾಲ ಬರಡಿ ನಿಕ್ಕೆ ಕಾರಣ ಏರಾಪೆ ಅಧಿಕಾರರು ಪೀಠಡು ಕುಲ್ಲ ಯಜಮಾನನೇ ಕಾರಣ ಆಪಿ ಅಂದೈನ ಪುಣ್ಣುರ್ತಿನ ಕಣನೀರು ಜಪ್ಪೆರ ಅವಕಾಶ ಪೆರಬಲ್ಲಿ ಸೌಜನ್ಯನು ನಮ್ಮ ದೌರ್ಬಲ್ಯ ಅಂದು ಎನ್ನಿದನ ದಾನ ಸೌಜನ್ಯಗೂ ಏಪಲ ಬೆಲೆ ಉಂಡು ಯಜಮಾನ್ರಿ ಸೌಜನ್ಯನ ಪ್ರತಾಪ ಇನ್ಯತ್ತು ಎಲ್ಲೆಂಡಲ ಗೋಚರದು ಬರ್ಕೊಂಡು ಸೌಜನ್ಯದ ಮೂರ್ತಿ ಆದುಲ್ಲ ಕಾಡಿದೆ ಕದಂಬ ಕಾಡಿದೆ ಆ ಪುಣ್ಣು ಅಲ್ಲ ಆದಿಮಾಯ ಸತ್ಯ ಶ್ರೀದೇವಿ ಭಕ್ತರನ್ನು ಉದ್ಧಾರ ಮಲ್ತದೆ ನಮ್ಮ ದುಷ್ಟ ಪರಂಪರೆಯನ್ನು ನಾಶ ಮಲ್ಪರೆ ಬೋಡಗಾಲು ಬತ್ತನಾಗ ಸರಿ ಒಂಚೂರು ಯೋಚನೆ ಮಲ್ಪಡೆ ನಿಮ್ಮ ಮೂಲಿಯತ್ತು ಜನ ಎತ್ತೇರಿ ಸುರುಟು ಒಳ್ಳೆ ರಕಲು ಅದ್ರ ಒಳ್ಳೆ ರೀ ಪೋಯರ ಪಿರಾಕಲೇನಿ ಈ ಜಾಗ ತೀರ ಸಾಧ್ಯ ಹೆಚ್ಚು ಅಪ್ಪ ಇತ್ತನಾತೆ ನಂಡಲು ಒರಿತೋಡು వచ్చ ನಮ್ಮ ದೀಪಡ ಪಚ್ಚೆವು ತಪ್ಪು ಪಜ್ಜಾಯರ ಬಲ್ಯತೆ ನಮ್ಮ ಪರಂಪರೆಯನ್ನು ದುಂಬು ಕೊಣದು ಹೋಗೋಣ ಶಕ್ತಿ ಚೈತನ್ಯಲು ಮುಕುಲು ಒಂದು ಸ್ವರೂಪಡು ಉಲಿತನಕರು ದೇವಿ ಸ್ವರೂಪದಕ್ಕಳು ದೇವತೆ ಸ್ವರೂಪದಕ್ಕಳು ಮುಕ್ಕಲ ಭಾವನೆ ಈರ್ನ ಇಡೇ ಬರ್ತದೆ ಫಣೆರಾಪಿಟ್ಟು ಕುಳ್ಳು ನಲ್ಪಿ ಆಲೋಚನೆ ಮಾಡ್ತಂದುಲ್ಲೇರಿ ಮಕ್ಕಳಿಗೆ ಒಂದು ಬೋಡಿಸ್ತಿಲ್ಲ ಒಂದು ಅಂಚೆ ಎಂದಿನೇ ಒಂದು ಶಕ್ತಿ ಅದು ಇನ್ನು ನಂಗೆ ಈ ರೀತಿಯ ಸಂಕಷ್ಟನು ಎದುರು ಕಡತದ ಉಂಟು ರಕ್ತ ಬೀಜ ಮಾಡ್ರೆ ಅಂಚಾದೆ ಆ ಪುಣ್ಣನ ಅಸ್ತಿತ್ವನ ಏನು ಪ್ರಶ್ನೆ ಮಲ್ಪರ ಪೂರ್ಚಿ ಸಾಕ್ಷಾತ್ ಶ್ರೀದೇವಿಯೇ ಆ ರೂಪಡು ನಮ್ಮ ಮಕ್ಕಳಿಗೆ ತೋಜಿದ ಬತ್ತಲಿ ಒಂದು ಸತ್ಯ ರಕ್ತ ಬೀಜ ಆ ಪೊಣ್ಣನೇ ಇನ್ನಿಕ ಪುಗಾರನ್ನುಲ್ಲ ಪುಗಾರತೆ ಯಥಾರ್ಥದ ಬಣ್ಣ ಆಂಡ ಅಲೆಗಿಪ್ಪನ ಶಕ್ತಿದಾದ ಅಲ್ಲಿ ದೇವಿಯೇ ಅಂದ ಪಣಪಣಕ್ಕೆ ಸಾಕ್ಷಿ ಇರಬಹುದು ಅದಾದೆ Happy
ಪಾತ್ರಲ್ಲ ನನ್ನಲ್ಲಿ ಇರಿಗೆ ಭರವಸೆ ಬರ್ಪು ಜೊತೆ ಖಂಡಿತ ಇಚ್ಚಪ್ಪ ಕಾಡಲಿ ಪುಳಚ್ಚಿನ ಪುಣ್ಣು ಅಲ್ಲಿ ಶಕ್ತಿ ದೇವತೆ ಪುಣ್ಪುಣಲ್ಪ ಇವಾಗ ವಿಶ್ವಾಸ ನನ್ನನ್ನು ಬತ್ತೊಂದಿಚ್ಚಿ ಪುರಪ್ಪು ದಾದ ಸರಿಯಾನ ಪುರಾವೇನ ಕೊರ್ಪೆ ಚಂದ ಮುಂಡೇರಿ ಬೋಂಟೆಗೆ ಪೋಯಿನಕಲು ಅಖಂಡ ಬ್ರಹ್ಮಚಾರಿಗಳು ಬ್ರಹ್ಮಚಾರಿನ ಮನಸ್ಸಿನೇ ಉಂಟಾದಿ ಅಕ್ಕಲಿನ ಆಕರ್ಷಣೆ ಮಲ್ಪಡ್ದಾಡ ಇಂಚಿನ ಶಕ್ತಿಯು ಸಾಮಾನ್ಯ ಶಕ್ತಿ ಚಂದ ಮುಂಡೇರಿ ಪೊಣ್ಣನ ಬಗ್ಗೆ ಬರ್ತದ ಗುಣಗಾನನ ಮಲ್ತೇರಿ ರೂಪ ಲಾವಣ್ಯನ ವರ್ಣನೆ ಮಲ್ತೇರಿ ಈ ಅಡಿ ತಪ್ಪೈನಕರು ಅಕ್ಕಳು ಚಂದ ಮುಂಡೇರಿ ಐದು ಬಗ್ಗೆ ಇರ್ತೆ ತೊಲಂಚಿನ ದಿಟ್ಟ ನಿರ್ಧಾರವು ಆ ಪೊಣ್ಣು ಬೋಡುಂದೆ ಅದೇ ಈರ ಮನಸ್ಸು ಮಲ್ತದಾಡ ಆ ಪೊಣ್ಣುಲ್ಲ ಬರ್ತದೆ ಈರ್ನ ಆಸರೆನ ಪಡೆಯರೆ ಸಾಧ್ಯತೆ ಉಂಚಿನ ಅಧಿಕಾರ ವ್ಯಾಪ್ತಿ ಇರ ಮೂಜು ಲೋಕಡೆ ಪಡೆಂಚ ಸ್ವಸ್ತು ಈರ್ನ ಅಂಕೆಗೆ ಒಳಪಡ್ನವು ಆ ಪೊಣ್ಣನ್ನು ಪಡೆಯೋರು ಪಣ್ಬಿಡೋ ಉದ್ದೇಶಗಳು ಇರಿ ಸುಗ್ರೀವ ಪಣ್ಬಿಡೋ ಮಂತ್ರಿನ ಕಡಪುಡ್ಯಾರೆ ಎಡ್ಡೆ ಬುದ್ಧಿವಂತೆ ಸುಗ್ರೀವ ದಾನ ಜೀವಂತವಾದಿ ಬದುಕದು ಬತ್ತೀರ್ ಐತಿಲ ಪಿರ ಬದುಕಿ ಈರ್ನಕ್ಕೇನು ಇನಿ ಮುಟ್ಟ ತೈತನ ಕಲೆಯಲ್ಲಿ ಒರಿಯಣ ಅಂಡಲ ಈರಿಗೆ ಬದುಕಾರೆ ಬದುಕ್ಯಾರ ಸೃಷ್ಟಿ ಮನ್ಪೇರ ಸೃಷ್ಟಿ ಇರಂದತ್ತು ಯಾವ ರೂಪಾಯಿ ಬಾಕಿ ತಗಲು ಮಾಡ್ಬೇರಿ ಮದುವೆ ಹೊಕ್ಕ ಅವ್ವತ್ತೆ ತೈತನ ಏನು ಬದುಕಾರೆ ಸಾಧ್ಯ ಉಂಡ ಅಪ್ಪಾಜಿ ಹಾಲು ಬದುಕದಲ್ಲಿ ಕಂಡೆದ್ರೆ ತೈತನಂಚಿನ ಸುಗ್ರೀವಾಗಿ ಪಿರ ಜೀವ ಕೊರತೆ ಬದುಕಾದ ಸರಿ ಉಂಟಾದೆ ಸುತ್ತಿಡೆ ಕಡಪಡ ವ್ಯವಸ್ಥೆ ಮಾಡ್ತಾರೆ ಕೆರ್ಪುಣಲ ಒರಿಪುಣಲ ಬದುಕವನಲ ಆ ಶಕ್ತಿ ಎರಗಿಪುಣೆ ಮಹಾದೇವಿ ಶ್ರೀದೇವಿಗೆ ಮಾತ್ರ ಒಂಜಿ ವಿಚಾರ ಧೂಮ್ರಾಕ್ಷೆ ಆಯನ ಕನ್ನಡಿಯ ಫಲ ಪುಗೆದಿಂದಿದನು ಪಗೆನಗಳು ಎದುರು ಬರ್ತಾರ ಆ ಕಣ್ಣನ್ನು ಬುಳೆಯೋಣ ಇಡೀ ಪ್ರಪಂಚನೇ ಪುಗೆ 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 ಪುಗೆದಿಂದಿದು ಬೂಬುಡು ಅಂಚಿನ ವಿಶಿಷ್ಟವಾಯಿನ ವರನು ಪಡೆಯನಂಚಿನ ಧೂಮ್ರಾಕ್ಷಿ ಆನ ಎದುರು ಕಣ್ಣು ಬುಲದು ಹೂಂಕಾರ ಮಲ್ಪುಣಗ ಆ ಹೂಂಕಾರುಡು ಅವೇ ತೂವಾದ ಪೋದ ಇಟ್ಟು ಪೊತ್ತುದು ಬಸ್ ಮಾಯಿ ಅದೇ ಚಣ್ಣ ಮುಂಡೇರ ರಡ್ಡಿ ಜನತ ಪರಾಕ್ರಮಿರು ಅಂಚನ ವಿಕ್ರಮಿಲ್ಲ ರಡ್ಡಿ ಜನತ ರುಂಡನು ಕಾಡ್ತದೆ ಚೆಂಡಾಟ ಗುಬ್ಬೊಡ್ದಾರ ಅಲ್ಲಿ ಏರ್ದೇವರೇ ಅಲ್ಲಿ ಆದಿಮಾಯೆ ಶ್ರೀದೇವಿ ಜಗತ್ತಿನ ಉದ್ಧಾರ ಮಲ್ಪರ ಬತ್ತನಂಚಿನ ಆ ಮಹಾದೇವಿ ಸಿರಿದೇವಿ ಆದೆ ಈಗ ಮಾಡ್ರೆ ಯಾನ್ ಹಿರ್ದ ಕಡೆ ತಂದು ಪ್ರಾರ್ಥನೆ ಮಾಡ್ತಾರೆ ಹೀರಿದ ಆತರ ಒಂದು ತಪ್ಪು ಕಾರ್ಯ ಅಂತ ಪಣಪಣಂಚಿನ ಪಾಪ ಪ್ರಜ್ಞೆ ಹೀರಿಗೆ ಬತ್ತನಾಡ 5 ವಿಧದ ಪ್ರಾಯಶ್ಚಿತ ಬಹುಲೈಚಿ ಯಥಾರ್ಥ ವಿಚಾರಗಳು ಇರ ಹೊಂಡನಾಡ ಯಾನು ಪಣಪುಡ ತಾದಿ ನೀರು ಪತ್ತೆರನಾಡ ನಮ್ಮ ಮಕ್ಕಳಿಗೆ ಭವಿಷ್ಯ ಉಂಟು ಇದು ಇತ್ತನ ಈತ ಜನ ಈರ ತೀರ್ಮಾನದ ಮಿತ್ತುಳ್ಳೇರಿ ಈ ಕಠಿಣವಾದ ತೀರ್ಮಾನದಿತ್ತು ಅವೇ ಪಜ್ಜಡು ದುಂಬು ಪೋರ್ನಾಡ ಮುಡ್ಡೇರ್ಲ ತುಯರ್ ದಿಕ್ಕುಡಿಯರಿ ನನ್ನ ಒಂತ ಪೊರ್ತುಡು ದೇವಿನ ಕೈಗೆ ಮಾತೆಲ್ಲ ತಿಕ್ಕೊಂಡು ಮೆಕ್ಕ ಅವಕಾಶ ಕೊಡೋರ್ಚಿ ನಮ್ಮ ರಕ್ಕಸ ವಂಶನು ಹೀರೇ ನಡೆದು ಸಾಂಕದ ಮಲ್ಲೆ ಮಲ್ತನ ದೈ ಮರ ತಂದೆ ಆ ಮರ ನೀರು ಕಡುಪುವರ ನಮ್ಮ ಕುಲದ ಉನ್ನತಿಗೋಸ್ಕರ ಇಪ್ಪಣಂಚಿನ ನಮ್ಮ ರಕ್ಕಸ ವೀರನ ನಾಶ ಆದ್ರೆ ಮೂಡು ನಷ್ಟ ಆಡಿ ಏತುಗಳ ನಮ್ಮ ಪುಣ್ಯನಗಳು ಕಣನೀರು ಜಪ್ಪ ಒಂದುಲ್ಲೇರಿ ಕೈಪತ್ರ ಖಂಡನ ಕಳೆ ಒಂದೇರಿ ತಾನು ಬೆದ್ದು ತನ್ನ ಬದುಕಿನ ಕಡೆಗೆ ಆಸರೆ ಅದು ಇಪ್ಪಡ ನಿಂಚಿನ ತನ್ನ ಜೋಕುಲಿನ ಕಳೆವನ್ನಂಚಿನ ಆ ವೇದನೆ ಅನುಭವಿಸೋದಿಲ್ಲೇರಿ ಅಕ್ಕಲ್ಲ ಕಣ್ಣೀರ್ನ ತೂದಾಂಡಲ ಈರ್ನ ತೀರ್ಮಾನನು ಬದಲಾವಣೆ ಮಲ್ಪುಳೆ ಅಂಚದೀರ್ ದಾನ ಮಲ್ಪುಡುದು ಮಲ್ಬೇಕೇನು ರಕ್ತ ಬೀಜ ಯಾನ ದುಮ್ಮತ್ತ ಪದ್ಧತಿ ಒಡನದಾದ ಮಲ್ಪು ಒಂದು ನಿನ್ನ ಅಭಿಪ್ರಾಯದ ಒಂದು ತಾದಿ ಅಪ್ಪಿನ ಸಿರಿಪಾದ ಮಾಪು ನಟ್ಯಡ ಪೋದು ಇದ್ದರೆ ಅಪ್ಪಿನ ಸಿರಿಪಾದೊಗೆ ಮಾಪು ನಟ್ಯಡ ಭೇದದ ಸಿರಿ
ಅಷ್ಟೇ ಅಂತ ಯೋಚನೆ ಮಲ್ಪೊಡ್ಚಿ ನರಮಣ್ಯಾದ ಜನ್ಮಗ ಬತ್ತನ ತಪ್ಪು ಮಲ್ಪಣ ಸ್ವಾಭಾವಿಕ ಬುದ್ಧಿವಂತೆ ಆ ತಪ್ಪುಡು ತಿದ್ದದೆ ನನ್ನ ಬದಲಾವಣೆ ಪರಿವರ್ತನೆ ಇಂಚಿನ ಪಂಪಡದ ಬಗ್ಗೆ ಚಿಂತನೆ ಮಲ್ಪು ತೆರೆದು ಮಲ್ಪುಣವು ಅಪರಾಧ ತೆರಿಯಂದೆ ಆಪಣೆ ಪ್ರಮಾದ ಪರಮೋಸ ಅಂತ ಪಂಪಿರಿ ಈ ಕ್ಷಣ ಮುಟ್ಟ ಆಯ್ನಲ್ಲ ಪರಮೋಸದ ಬೇಲೆ ಅಪ್ಪೆ ಅವಳು ಉಗ್ರ ರೂಪುಡುಲ್ಲಲೆ ಹಾಲಿನ ಸಮಾಧಾನ ಮಲ್ಪಡು ಯೋಚನೆ ಮಲ್ಪೊಡ್ಚಿ ಅಪ್ಪೆಗೆ ಜೋಕುಡು ಹೂ ತಪ್ಪು ಮಲ್ತನಲ್ಲ ಅಪ್ಪೆ ಕ್ಷಮೆ ಕೊರ್ಪನೆ ಅಪ್ಪೆಗೆ ಮಾತ್ರ ಕ್ಷಮಾಗುಣ ಇಪ್ಪುಣಿ ಲೋಕದ ಅಪ್ಪೆ ಅಲೆ ಲೋಕದಲ್ಲಿ ನಮಲವುಲ್ಲ ಈರೆ ರಾರಂಜನ ತಪ್ಪು ಕಾರ್ಯದು ನನ್ನ ಪ್ರಾಯಶ್ಚಿತನೇ ಇಜ್ಜಿ ಬಂದ್ಬಿಡ ಯೋಚನೆ ಮಲ್ಪಣ ಬರ್ಚಿ ಮಲ್ಪರ್ದೇ ಪೋಯ್ ಯಾನ ಸಮೇತ ಒಟ್ಟಿಗೆ ಪೋಯ್ ಕದಂಬ ಕಾಡಿಗೆ ಹೋದು ಅವಳು ಏಕಾಂಗಿಯಾದಿ ಪುಡಂಚಿನ ಆರ್ನ ಪಾದದಲ್ಪ ಅಡ್ಡಬೂರ್ಗ ಕ್ಷಮೆಕ್ಕೇನಿಗ ಅಪ್ಪೆ ತೆರಿಯನ್ನ ಮಲ್ತನ ತಪ್ಪು ಕ್ಷಮೆ ಕೊರ್ಲಪ್ಪೆ ಅಂತ ಕೇಂಡ ಆ ಪುಜಿಯಿಂದ ಪಣೆಯರು ಆದ ಅಪ್ಪೆ ಮಾತೃ ಸ್ವರೂಪಿ ಅಂಚಿನ ಸಿರಿದೇವಿನ ಕಾರ್ಯ ಪತ್ತನಾಡ ಬ್ರಹ್ಮದೇವರಿ ಈರೆ ಕೊರ್ತನ ಆಯುಷ್ಯ ಮುಗೀಜಿ ಯಜಮಾನ್ರೆ ನನಲ ಉಂಡು ಸಾರ ಕಾಲ ಈರು ಬದುಕೊಡು ಎಂಕಲ್ಲ ಯಜಮಾನಾದಿ ರಕ್ಕಸ ವಂಶವು ಕೊಂಚ ಈರು ಮುಂಡೊಡಿಪುಡ ಬೊಟ್ಟುದೆಲ ಕೈಯೀರು ಒರಿಯೋಡು ಈರನ್ನು ಒರಿತೋಡು ಪಣಪಣಂಚಿನ ಆಶೆ ಎಂಕಲ್ಲ ಇದು ಇತ್ತನೆ ಪೋಪುನಾಡ ಈ ಕಾಲಡು ಎಡ್ಡೆಂದು ತುಜ್ಜನಿಂಕಿ ನಮ್ಮೊಂಜಿ ಭಜನಾ ತಂಡ ಮಲ್ಪುಡ ಐಕ್ಲ ಬಿದಾಡಿ ಅತ್ತ ಹಾಳು ಬೇಲೆ ಭಜನಾ ತಂಡದೊಟ್ಟಿಗೆ ಭಜನೆಗೆ ವಾದ್ಯವೆಲ್ಲ ಒಲಿದು ಬರ್ಪೇರಿಗೆ ಭಜನೆ ಪಂಡದಿ ಹಾರೇನೆ ಆರಾಧನೆ ಪಾರೇನೆ ಪೂಜೆ ಮಲ್ಪುಡ ಆ ಪೂಜೆಗೆ ಒಲಿದ ನಂಚಿನ ದೇವಿ ನಂಗೆ ಅನುಗ್ರಹ ಮಲ್ಪೇರಿ ಶೋಣಿತಾಪುರನು ಪ್ರತಿ ಸ್ವರ್ಗ ಅಂದ ಮಲ್ಪುಡಲ್ಪ ಈರೆಗೆ ಆರ್ನ ಅನುಗ್ರಹನೇ ಶಾಶ್ವತವಾದ ತಿಕ್ಕುಡು ಎಂಕುಲ ಈರ್ನ ಸೇವಕರಾದಿ ಈರ್ನ ಪಾದ ಸೇವೆಯನ್ನು ಮಲ್ತು ದಿಕ್ಕುಡು ಬಂದ್ಬಿಡ ಈರಾದೆ ಉಂಡು ಅಂಚದೆ ಇತ್ತದ ಬೋಯಿ ಕಥ ಸೇವೆ ಕದಂಬ ಕಾಂತಾರೋಡಿ ಪುನಃ ಪೊಣ್ಣು ಅಲ್ಲೇನೆ ಪುಗಾರ್ತಿಡು ಎತ್ತರದ ಗೋಪುರ ಕಟ್ಟದ ಈ ಕುಲ್ಲಾದ ನಾಯಿ ಅಪ್ಪೆ ಅಪ್ಪೆ ಅಪ್ಪೆನ ಬಗ್ಗೆ ಅಪ್ಪೆ ಎತ್ತು ನಾವು ನಿಕ್ಕಾಂಡು ಇದಕ್ಕೆ ಯಾರು ಮಾಡ್ಬಿಡ ಲೋಕದ ಅಪ್ಪೆ ಯಾರು ಯಾರು ಲೋಕದ ಅಮ್ಮೆ ಎಲ್ಲ ಬಾಳಗೀರ ಅಮ್ಮೆ ಅಂದ ಈ ಲೋಕಪುರ ಏರ್ನ ಕೈಟುಂಡು ಇತ್ತ ಈರ್ನ ಆದಿದ ಅಂದ ಅಪ್ಪ ಊಲ ಪೊರ್ಲದ ವಸ್ತು ನಾವು ಯಾರು ಬಳಕೆ ನಾವು ತಪ್ಪಂಡ ತಪ್ಪತ್ತ ಅಂಚ ನಾವು ಎಂಕ ಪೊರ್ಲದ ನಾವು ಎನ್ನ ಸ್ಥಳಡಿ ಪೊಡೆ ಕೈ ತಡಿ ಪೊಡೆ ನಾವು ತಪ್ಪಂಡ ತೂತ ಜೆಂಡ మరి పొర్లుతో జుడుతారు ఓహో పొర్లుండు ಬಂಡದ ಕೈಟ್ ಬತ್ತನ ದಾನೆ ಪುಡು ಅವು ಪೊತ್ತದು ಒಪ್ಪುಂಡು ಅವು ತೂತಕ್ಕೆ ಎಂಡವು ಅಂದ ಆ ತೂತಗೊಂಡೇನು ಎಂಚ ಸಮಾಧಾನವಂತೆ ಎಂಚ ತಣ್ಣು ಬಂದಿದ್ದು ಎನ್ನ ಕೈತಡು ತೋಡು ಬಂದ್ಬಿಡ ಯಾರು ತೀರ್ಮಾನದೆ ತೊಂಡೆ ಅಂದ ಈತ ಪೊರ್ಲುಡು ಈ ಕನಗಾಲೇನು ಪುಗಾರಿಯ ಅಂಚ ನಾವು ಈ ಇಡೀ ಲೋಕದ ಆಳ್ವಿಕೆ ಅಂದ್ರೆ ಈ ಸುಮ್ಮನೆ ದಾಲತ್ತುಂದ ಅಯ್ಯೋ ಇರ ಯೋಗ್ಯತೆ ಎದುರು ಆರನ ಬುಂಡ ಬೇತಿ ಏರ್ಲ ಅಂದ ಈ ಪೊರ್ತುಗೆಯಾನೋಗಿ ಬಂದೊಂದು ಎಂಚ ಗೊತ್ತುಂಡ ಈ ಎಂಕ ಸಂಬಂಧ ಏರು ಅರವತ್ತೆ ಅತ್ತ ರಾಜಕೀಯ ಮಂತ್ರಿಲ್ಲ ಅಂದದ ಅಂಚಿನ ಆಯನ ಬಾಡಿ ಪಾತ್ರೆ ಪಲ ಬರ್ರವಲ್ಲಿ ಅಂಚನ ಯಾನೊಂದು ಯೋಚನೆ ಒಂದಿನ ಬೇತದಲ್ಲತ್ತು ಒಂದು ಪೊರ್ಲದ ಪೂತ ಗಿಡತ ನಡುಟು ಒಂದು ಮುಳ್ಳದ ಗಿಡ ಇತ್ತು ನಾವು ಏನ್ ಎಣ್ಣಿನಿ ಅಪ್ಪಗಂಡ ನಿಕ್ಕ ಲಡ ಇದಾಗಿಯ ನಿಕ್ಕ ಕಾಜಿನ ಪಾಡೊಂದು ರವಕ್ಕೇನು ದೊಡ್ಡೊಂದು
ಯಾನು ಜೀವದ ಆಶೆ ಉಂಟು ಆಸೆ ಪಡ್ತಿಲ್ಲ ವಾಲ್ಬೋಡೆ ಜೀವದ ಆಶೆ ಇದ್ದಿದ್ದೆ ಯಾನು ಈ ಪಾತ್ರ ಹೊಂಡತ್ತೆ ನಮ್ಮ ವಂಶದ ಬೆಳಗವಳು ಈರಲ್ಲಿ ಸೂರ್ಯ ದೇವರ ಕೈ ಪುಡಾರೆ ಈರಲ್ಲಿ ತೂಳು ಪಂಪಡ ಅಭಿಲಾಷ ಈ ಪಾತ್ರ ಬಂಡೆ ನಿನ್ನ ಮನಸಾಕ್ಷಿ ಒಪ್ಪುಜ ಈರ ಮುಪ್ಪು ನೀರಿನ ಪರ್ದಿ ಬದುಕಲಂಚಿರ ಯಾನೆ ಈ ಶರೀರ ಇಪ್ಪಡೆ ಈರ ಋಣತ್ತನುಪ್ಪು ಅಲ್ಲ ಆ ಪುಣ್ಣನೆ ಈರ ಇಚ್ಛೆ ಪ್ರಕಾರ ಕಾಡಿರ್ದು ಯಾನು ಹೋಯ್ತಂದು ಬರ್ ಪಾಪಣೆ ಕೊಡ್ರೆ ಅವು ನಿನ್ನಡ್ದ ಸಾಧ್ಯ ಮಾತ್ರ ಬೇಗ ಹೋಯ್ತಂದ ಸೂರ್ಯನ ರಶ್ಮಿಯೇ ಉಳೈ ಮೂರಂದರಂಚಿನ ಪ್ರದೇಶದ್ದು ಅಂಚಿನಲ್ಪ ಈ ರೀತಿದ ಬಲ್ಪದ ವ್ಯವಸ್ಥೆ ಉಂಡು ನಾಂಡ ನೆಕ್ ದಾದ ಅಂದ ತೆರೆಯಂದರ್ಥ ಈ ಕಾಡಿನವರ ಕಣ್ಗರ್ತದ ತೂಂಡ ಎಂಚಿನ ಆಶ್ಚರ್ಯ ಶಾಂತಿ ದೇವತೆ ತಾನು ಶಾಂತಿ ದೇವತೆ ತಾನ ನಿಲವಂತಿ ಮೂಡ ತಾಂದಿನ ಉದಾಹರಣೆ ಮಿರಿ ಲೋಕನ ಶಾಂತಿ ದೇವತೆ ತಾನು ನಿಲವಂತಿ ಮೂಡು ಆಶ್ಚರ್ಯ ಮಿತ್ತ ಮಿರಿಲೋಕನೇ ತಿತ್ತು ಜಾರ್ತಮೈದನ ಈ ಕದಂಬಾವರ ಇಂಚಿನ ಪೊರ್ಲುಡು ಸೇರ್ತಿರೇ ಪಂಡದು ಇನಿ ಉಟ್ಟ ತೆರಿನಾಯಿ ಅನತ್ತು ನಮ್ಮ ಬರ್ಪುನದಾಲ ಹೊಸತ್ತತ್ತು ಇದೆ ಏಪಲ ಬರ್ಪುನಾಕ್ಲೇ ನಮ್ಮ ಅಣ್ಣ ಇನಿ ಹೊಸ ರೀತಿಯ ಸಿಂಗಾರಾತನತ್ತ ಶಾಂತಿ ದೇವತೆನೇ ವನದೇವತೆನ ಸೇವೆ ಮಲ್ಪೇರ ತಯಾರಾದುಳ್ಳಲ ಜಾತಿ ವೈರ ಜನ್ಮದ್ವೇಷ ಪಂಪರು ಕೆಲವು ಪ್ರಾಣಿಗಳನ್ನ ಪುಟ್ಟದ ಮೂಲೊಡ್ದೆ ಬೈದ್ರವು ಮುಲ್ಪವು ತೋಜೊಂದುಜ್ಜಿ ಪಿಲಿತ್ತ ಒಟ್ಟಿಗೆ ಪೆತ್ತದ ಕಂಜೊಂಜಿ ನಲ್ತೊಂದುಂಡು ಅಲೆ ಅಲೆ ಒಂಜು ಮುಂಗುಳದೊಟ್ಟಿಗೆ ಒಂಜಿ ಉಚ್ಚು ಸೇರದು ಗೊಬ್ಬೊಂದುಂಡು ಒಂಜೆ ಗೂಡುಡ್ದು ಕಕ್ಕೆಲ ಕೋಗಿಲೆಲ್ಲ ರಾವೊಂದುಂಡು ಅಂಜಣ್ಣನು ದಾದ ವಿಚಿತ್ರ ಪುಣ್ಯಕ್ಷೇತ್ರದ ಪುರ ತಾರತಮ್ಯ ಇಜ್ಜಿಗೆ ಆ ವೈರ ಪಂಪನಕ್ಕೆ ಅವಕಾಶ ಇಜ್ಜಿಗೆ ಅಂಟಾಡಲು ಪುಣ್ಯದ ನೆಲಾಂಡ ಓಹೋ ನಿಕ್ಕೆ ಪೂರ ಕಾರಣ ಬೇತದಾಲೊಪ್ಪಿರ ಸಾಧ್ಯ ಯಾರು ವೈನ ಎಲ್ಲಿದೇನೋ ವೈರ ಶುಂಭಾಸುರನ ವಾಚ್ಯರೂಪಡು ಪಂಡ್ಯನ
ಅವೇ ವಿಷಯ ಆ ಅಪ್ಪನ ಸಾಕ್ಷಾತ್ಕಾರ ಈ ನೆಲಟ್ಟಾದುಂಡು ಅಂತಾದೆ ಇಂಚಿನ ಪೂರ ವಿಸ್ಮಯನು ತೋಜಿರ ಸಾಧ್ಯ ಆತಂಡು ಇಂಚಿನ ಉಪ್ಪಡು ಒಂಜಾತು ಬರ್ತು ಆಪೇನ ನಾಡ್ದು ಆ ದೇವಿ ಓಲಲ್ಲೇ ಪಂಪನ ತೂದು ಎನ್ನ ಕಣ್ಣಿನ ಪಾಪರು ಅಲ್ಲ ಕರೆಯುಂಡೆ ತೂಕ ನಾಡಗದು ಪಾತಿರದಿತ್ತೆಯಾನು ಆಂಡ ಎನ್ನದಲ್ಲಿ ಶುಂಭಾಸುರ ಬಣ್ಣಚ್ಚಿನ ಪಾತಿರ ಒಂಜರ್ಥಡು ಎಂಕ ಗೆಲ್ಕೈದ ಮೋನಿನ ತೋಜಾಂಡು ಎನ್ನ ಜೀವನಡು ಈ ಮೇಲಿನ ತಿಕ್ಕುನ ಮೇಲಿನ ತೂಪುನ ಮಲ್ಲ ಕೈತಲ ಉಂತುನಚ್ಚಿನ ಸೌಭಾಗ್ಯನು ಎನ್ನ ಯಜಮಾನಿ ಕೊರ್ತೆ ಪನ್ಪನೆಗೆ ಸಂಶಯ ಇಜ್ಜಿ ಭಕ್ತಿದ ತುದೆ ಎನ್ನ ಉಡಲಡು ಉರ್ಕರ್ದ ಪರಿತೊಂದುಂಡು ಹೆಂಚಿನ ಯೋಗ ಮಲತಾ ಮಹಾಮಾಯೆ ಮಲತಾ ಸಿರಿದೇವಿ ಮಲತಾ ಮೈಮೆ
ಸಾಮಾನ್ಯರು ಏತ ಮಲ್ತನ ದಾನೆ ಮಲ್ಲೆ ಮಲ ಲೋಕನು ಕಾಪುನಪ್ಪೆ ಪನ್ಪುರಡು ಸಂಶಯ ಇಜ್ಜಿ ತೂಯಿ ಬೆಟ್ಟಿಗೆ ತೂಯಿನಕಲ್ಲ ಕಣ್ಣದ ಪಾಪ ಪಾರು ಪಾತೆರನ ನಾಡಾಕಲ ನಾಲೈದ ಪಾಪಜಾರು ಎಂಕಲ ತೆರೆದೋ ತೆರೆಯಂದನೋ ಓ ಜನ್ಮಡು ಮಲ್ತನಂಚಿನ ಪಾಪ ಪೂರ ಮಲ್ಲ ಕೈತಲ ಬತ್ತು ಉಂತನಗ ಕರ್ಪೂರಗು ತೂಪತ್ತಲೆಕ್ಕ ಪೊತ್ತುದು ಭಸ್ಮಲ ಒರಿಯಂದಲೆಕ್ಕ ಪಾಪಲೇಶಲ ಒರಿಯಂದಲೆಕ್ಕ ದೂರಾದ ಪೋವು ಆಹಾ ಆಹಾ ಹೊಲ್ಪಡ್ದು ಬೈದನು ಮಲ್ಲ ತೊಟ್ಟಿಲಿಂದ ಮಿತ್ತ ತೋಣು ನಾಂಡ ದೃಷ್ಟಿ ಎಕ್ಕಂದನೋತ್ತು ಮಿತ್ತಿಡ್ದು ಬೈದನು ಬಂಗಾರದ ತೊಟ್ಟಿಲ್ ಐಟೆ ಕುಲೊಂದಲು ಅಂಚಿ ಇಂಚಿ ಇಂಚಿ ಅಂಚಿ ಉಯ್ಯಾಲಿನ ನಡಪ ಒಂದು ಲಾಲು ದಾನೆ ಮಲಿನ ಇಲ್ಲಿಯಪ್ಪುರಗೇರಲ ತೊಟ್ಟಿಲ್ದೆ ಪಾಡಿಗೆರ ಅಂಚಾದ ತಿಕ್ಕನ ತೊಟ್ಟಿಲ್ದೆ ಕೊಲ್ಲುದು ತುಂಕೊಂದು ಲಾಲ ಮಲು ಅತ್ತೆ ತೂಪು ನಕ್ಲಿಗೆ ಅರ್ಥ ಅವಡು ಕಾಲ ಪೂಜೆನು ಯಾನು ಒರೊನೆ ದಾಂಟ್ಯರೆ ತೂಯರೆ ಇನ್ನು ತೆರಿಯರ ಸಾಧ್ಯತೆ ನಾಲು ಪಲ್ಪುನೇನೆ ಕೇವಲ ತೊಟ್ಟಿಲ್ದ ತೂಂಕನಡು ಅರ್ಥ ಮಲ್ಪಲ್ ಮೂಜಿ ಮೋನೆತ್ತನ ಮೂಜಿ ಮುಳ್ಳಿತ್ತನಂಚಿನ ತ್ರಿಶೂಲನ ಪತ್ತೊಂದಲು ಕಾಲ ಮೂಜಕ್ಕೆ ಯಾರೇ ಜಮಾಂದಿಲ್ಲೇ ನನ್ನೋರು ಎತ್ತು ಅಲ್ಲ ಮುಂಡೊಡುತ್ತನ ಕಣ್ಣು ಮುಚ್ಚಿದುಂಡು ಒಂಜಿ ವೇಳೆ ಬಿಚ್ಚಿಡುನಾಂಡ ಲೋಕ ಲೋಕ ಮತ್ತು ರಂಚಿನ ಗೆಂಡ ಇಟ್ಟು ಉಂಡು ಪಲ್ಪನೆಗೆ ಸಂಶಯ ಇಜ್ಜಿ ಇಂಚಿನಪ್ಪೆ ಈ ಕಾರಣನುಂಟು ಏರ್ಲಾಲೆಗೆ ಬೊಡ್ತನ ಕಲಿಜ್ಜಂದನಂಚಿನ ಜಾಗಿಡ ದಾಯಕುಲದಲ್ಲಿ ಪಣ್ಣನಾಂಡ ಅರ್ಥಾವಂದನಾಕಲಿಗೆ ಅರ್ಥಾವಣೆ ನಡೆಸುವುದು ಶುಂಬೆ ಮಲಿನ ದಾಯಗೆ ತೆರಿಗೆ ಶುಂಭದ ತಿಳುವಳಿಕೆ ಕಡಿಮೆನೆ ನಾಲು ವೇದ ಆಜಿ ಶಾಸ್ತ್ರ ಪದ್ಯನ್ಮ ಪುರಾಣ ಸ್ವಲ್ಪತ್ತಾಜಿ ತತ್ವ 120 ಮೀಮಾಂಸೆಯನ್ನು ತೆರಿನಂಚಿನ ಶುಂಭಾಸುರೆ ಬಲ್ಲ ಬಗ್ಗೆ ಏತೇತೋ ಏತೇತೋ ಜಲಕುಲು ಪಂಡ್ಯರು ಶುಂಭಾಸುರಡ ಒಂದೇ ಮಲನ ಮದಿಮಾವುಡು ಪನ್ಪುರ ಹಠಬುಂಡ ಬೇತದ ಆಲಜ್ಜಿ ಯಾನು ಏತ ನೀತಿ ಪಂಡಲ ಆಯನ ಕಡೆತ ಪಾತೆರ ನಿಕ್ಕ ತೀರುಲ್ಲ ಆಲ್ನಾಡೆ ಬಿಟ್ಟ ಪೋಲ ಅತ್ತು ಆಪುಜಿ ನಿತ್ತಂದ ಪೊನ್ನ ಲೆಕ್ಕ ವೇಷ ಪಾಡ್ದು ಉಲಾಯಿ ಕುಲ್ಲಲ ಅಂಚಾಂಡ ದಾದನೆತ್ತ ಅರ್ಥ ಶುಂಬಿ ದಾದನೋ ತೆರೀತೆ ಶುಂಭ ಗಿಡ ಮುಟ್ಟಾಗ ದಾದನೋ ಅರ್ಥ ಆತನು ಆ ಗುಟ್ಟುನ ಬುಕ್ಕರೆಡೆ ಬುಡ್ದು ಕೊರಿಯರ ತಯಾರಿಗೆ ಅಂಚಾದ ಆಯೆ ಪೋಪರ ತಾದಿಡೆ ಆಯನ ತಯಾರು ಮಾಡ್ತದೆ ಕಡಪಡೊಂದಲ್ಲಿ ಎನ್ನ ಯಜಮಾಂಟಡೆ ಯಾನ ಕೈ ತಟ್ಟದ ಭಾಷೆ ಕೊಡ್ದು ಬೈದೆ ಸಾಧ್ಯ ನಾಂಡ ಕೊಂದು ಬರ್ಪೆ ಐತ ಅರ್ಥದಾದ ಆಯಿಗಿ ನಾಂಡ ಜೀವ ಉಡ್ಪೆ ಅಂಚಾದಿಡೆ ಬಿಟ್ಟ ಬೈದೆ ಬಲಿನ ತುಣದ ಎಂತ ಎನ್ನ ಅಂತರಂಗ ಪನ್ಪುಡು ಎನ್ನ ಮನಸ್ಸಿನ ಉಲಾ ಹಿಡಿದು ಒಂಜಿ ಸೂಚನೆ ಇಂಕ ತಿಕ್ಕೊಂದುಂಡು ಬಲು ಭಕ್ತಿಗೆ ಮೇಯಿ ಕೊರ್ಪುನಾಲು ಬಲು ಏನಾಂಡಲ ಸುಗಿತ್ತಿರುನಾಂಡ ದಾದಪ್ಪ ಪಂಡದು ಮೃದು ಹೃದಯಡುಕೇನು ನಾಲು ಏತೇತೋ ಏತೇತೋ ರಕ್ಕಸಿರ ಮುಳು ಸೈತ ಮುರ್ದೇರು ಐಕೆ ಕಾರಣದಾನೆ ಏರ್ಲ ವಿವೇಕಿಲಿಜ್ಜೇರು ಏರು ವಿವೇಕಿಲು ಧೂಮ್ರಾಕ್ಷನ ಆಯನ ಬೆಚ್ಚನೆತ್ತಿರು ಕೊದಿಪ್ಪುನಲ್ಪ ಆಗ ಏರು ಸಂಸಾರ ಏರು ಅಮ್ಮೆ ಏರು ಮಗೆಂದೇ ಕೆಲವು ಸರ್ತಿ ಗೊತ್ತಾಪಿ ಧೂಮ್ರಾಕ್ಷ ಸೈತ ಪೋಯಿ ಚಂಡ ಮುಂಡೇರು ಎಂಕಳದ ಬಿತ್ತು ಏರ್ಲಕ್ಕಿ ಬಂದ್ಬಿಡ್ತೀರ ಅಹಂಕಾರದ ತೆತ್ತಿನ ತರೆತ ಬಿತ್ತು ತುಂಬ ನಕ್ಲೆ ಅಂಚಾದ ತೈತೇರು ಎಂಕಲ ಸುಗ್ರೀವಾಗುವಂತ ತೆರೆಯುವು ಆನ ಪ್ರಾಯದ ಪರಬೆ ಮಲ್ಲಿನ ತೂಯಿಲ ಕಡೆ ಕೈಕಾರ ಬಿಡ್ತೇ ಪಾಪ ಹಾಗೆ ಎಂಚಿನ ಅಂದು ನರಲ್ಲ ಅರ್ಥ ಆತಜಿ ಅಂಚಾದ ರಕ್ತ ಬೀಜನ ನಡೆ ಅಂಚಾಯರಬಲ್ಲಿ ಮಲ್ಲಿನ ಸುಗಿಪ್ಪಡು ಭಕ್ತಿ ಮಾತ್ರ ಕೊಂಡು ಪೋಯರ ತೀರು ನಾನು ತೋಡು ಚತುರ್ಭುಜೆ ಚಂದ್ರಕಳಾವತಂಸೆ ಕುಚೋನ್ನತೆ ಕುಂಕುಮ ರಾಗಶೋಣೆ ಪುಂಡ್ರೇಕ್ಷು ಪಾಶಾಂಕುಶ ಕುಸುಮ ಬಾಡ ಹೊತ್ತೇರು ಮತ್ತೆ ಜಗದೇಕ ಮಾತಾ ಕಲ್ಯಾಣಿ ಅಪ್ಪೇ ಇರ ಕಾರಣವಿಟ್ಟು ನೀ ಪಾತ್ರ
ಬಂದುಲ್ಲಿರಪ್ಪೆ ಓಹೋ ಬಾರಿ ಪೊರ್ಲ ಕಟ್ಟದ ಪೊಣ್ಣು ನಮ್ಮ ಕಡಮ ಅವನುಟ್ಟು ಉಯ್ಯಾಲದ ಮಿತ್ತು ಕೊಲ್ಲುದು ಪದ್ಯ ಪಣುದು ಪರಿಮಳನು ಪೂರ ಗಾಲಿನ ಕುಡ್ದು ಭಾರೀ ಸೊಪ್ಪಡುಲ್ಲೇರಿ ದಿನತ್ತಿರಂತಿನ ಯಜಮಾನ್ರೆ ಇರ್ನ ಕೈಪತ್ತೋಡು ಸಂಸಾರ ನಡಪಾವಡು ಕಲ್ಪನೆಂಚಿನ ಒಂದು ಆಶೆಡೆ ಕೆಲವು ಜನರು ಪೂರ ಪಣ್ಣದ ಕಡಪಡಿಯರು ನುದಲ ಹೊಸ ವಿಷಯತ್ತೆ ಒಂತೆ ಪರತ್ತು ಆಂಡ ಈರು ಐಕಿಲ್ಲ ಮನಸ್ಸು ಮಲ್ತಿಗಾರು ಇಜ್ಜಿ ಅದರ ಒಂದು ತೀರ್ಮಾನಗೆ ಅವ ನಡತನ ಮಾತ್ರ ಇಂಕ ಮದಿಮೆ ಅಂದು ಕೊಂಡರಿಗೆ ದಾದ ಒಂದು ಸ್ಪಷ್ಟ ಎನ್ನಂಚಿನ ಅರ್ಥ ಆತಿಜಿ ಅಂತ ಅದು ಇರ್ನ ಬಗ್ಗೆ ಒಂದಾತು ಅಲ್ಪ ಪಂಡ ಇಡೀ ಮುಟ್ಟ ಬರ್ತದೆ ಇರ್ನ ಕಾರಿಗೆ ನಮಸ್ಕಾರ ಬರ್ತದೆ ಕೇಳೋಣ್ಣಿ ಇರ್ನ ಬಂಜಿಡಿದು ಬರ್ತಾರೆ ಬಾಲೆಂದೇನಿಲ್ಲ ಅತ್ತೆ ಇರ್ನ ಒಪ್ಪ ಕೊಟ್ಟ ಮೆಗೀಂದೇನಿಲ್ಲ ಅತ್ತೆ ಇರ್ನ ಹಿತೈಷಿ ಇರ್ನ ಬಂದೂಂದೇನಿಲ್ಲ ಅಂದಪ್ಪೆ ಪುಣ್ಣ ಹೊರಟು ಇರು ತೋಜುವಾರು ಇರ್ನ ಅಂಚಿಂಚಿನೋ ದುಂಬೆಂಚಿನೋ ಇಂಕ ತೆರೆಯಂದು ಯಾನು ತೂಪುನ ಕಣ್ಣಗೆ ಇರು ಪೊಣ್ಣಾದು ತೋಜೊಂದುಲಾರು ಇರ್ನ ಮುಂಗುರುಡು ಗಾಳಿಡು ರಾವೊಂದು ಐತ ನಿರಲೆ ಇರ್ನ ಮೋರಡೆಗೆ ತೋಜು ಅಂತಾದೊಂದು ಶರೀರ ಪಲ್ಪುನ ಉಂಡು ಒಂದು ಯಾರು ಅರ್ಥ ಮಲ್ತೊಂದೆ ದೇಹ ಧರ್ಮ ಅಂದ ಒಂಜುಂಡತ್ತೆ ಪೊಣ್ಣ ಧರ್ಮ ಅಂದ ಒಂಜುಂಡತ್ತೆ ದೇಹ ಧಾರಣೆ ಮಲ್ತೊಂದು ಪೊಣ್ಣ ಹೊರಟು ತೋಜುವಂಚಿನ ಇರು ಈ ಪೊರ್ತುಗು ಒಂಜಿ ಮದಿಮೆ ಪಲ್ಪುನಂಚಿನ ಸಂಸ್ಕಾರಗೂ ಇರಿನ ಮುಲೈ ಮಲ್ತೊಂದು ಒಂದು 10 ಜೋಕುಗಳನ್ನು ಪಡೆದು ಈ ದೇಶಕ್ಕೂ ಐನ ಕಾಣಿಕೆಯಾದ ಕೊರ್ದು ಈರ್ನ ಜನ್ಮನು ಸಾರ್ಥಕ ಮಲ್ಪನ ಬಿಡ್ದು ಭೂತ ಬೇತಾಳಾದಿಲು ತಿರ್ಗುನ ವಿಸಜಂತುಲ ಪರಪ್ಪುನ ಎಂಕಲಚ್ಚಿನ ರಕ್ಕಸೆರು ಉಪ್ಪುನಂಚಿನ ಈ ಜಾಗಡೆ ಈರು ಪದ್ಯ ಪಣ್ಣೊಂದು ಈರ್ನ ಉಯ್ಯಾಲದ ತುಂಕಡನ ಮಲ್ತೊಂದು ಇಂಚ ಕುಳ್ಯರ್ ನಂಡ ಬದುಕ ಪರ್ಪುನ ವ್ಯರ್ಥತ್ತೆ ಐನ ದಾಯ ಸದ್ವಿನಿಯೋಗ ಮಲ್ಪುಜರು ನೇ ಇರ್ನ ರೂಪಗೂ ಸರಿಯಾಗಿನ ರೂಪ ಶುಂಬಡ ಉಂಡು ನ್ಯಾನ ಪನಯ ಐವಂತೆ ಕಪ್ಪು ಒಂತೆ ಗಟ್ಟಿ ಅಣ್ಣತ್ತಿಗಡೆ ಒಂದು ಆಡು ಮಾಡು ಒಂದು ಪೊಣ್ಣಾಯಿನ ನಡುವಲ ನಾಡ ವರ್ತಮಾನ ಕಾಲಡು ಆಯನಂಚಿನ ಜವನದ ಬೇತಿಜ್ಜರು ಪರಾಕ್ರಮುಡು ಪರದೇವತೆಯಾದ ಪರಮೇಶ್ವರಗ ಸಮಾನ ఆయన ರೂಪದ ಬಗ್ಗೆ ಯಾನ ಪನಯೇ ಅವನ ಐಶ್ವರ್ಯ ಬ್ರಹ್ಮಾಂಡದ ఆయన ಕೈಟುಂಡು ಅಂಚಿನ ಒರಿ ಕೇನು ನಮ್ಮಲ್ಲೆನ ಇರು ಬರ್ಪು ನಮ್ಮಲ್ಲೆನ ತಾಯಿಗ ತಿರಸ್ಕಾರ ಮಾಡ್ತಾರಂದು ತಿರುಗತ್ತಪ್ಪೆ ಈ ರಕ್ತಬೀಜನ ಅಂದೆ ಸಂಬಂಧಡೆ 60 ಎಡ್ಡೆ ಪಾತೆರುವೈ ರಕ್ಕಸರ್ನ ಕೂಟುಳ್ಳ ಈತು ಬುರ್ಲುಡು ಪಾತಿರ್ ನಕಲಿ ಉಲ್ಲೇರು ಅಯ್ಯೋ ಎನ್ನ ತಮ್ಮನೆ ಎರಡದೆಚ್ಚ ಪಾತಿರ್ವೆ ಆಂಡ ಇಂಕಾನು ಇವತ್ತಿನ ಇತ್ತೆ ಆರು ಬೈಜರ್ ಮಾತ್ರ ನನ್ನ ಬರುವೇರ ಆಂಡ ಪರ್ಲಮೆಂಟದ ಪಾತೆರ ದಾದನೋ ಒಂಜಿ ಸಾಧನೆ ಮಲ್ಪೋಡು ಅನ್ನೋ ಉದ್ದೇಶ ಬೈದಿನೇ ದಾದನೋರ್ದು ಪನ್ಪುನ ಹಿಡ್ದಿಲ್ಲ ಪಿದಾಟ್ನ ಕೆಲಸ ಇಂಕ ಜಯ ಅವಡು ಅನ್ನೋ ಉದ್ದೇಶ ನಿನ್ನ ಮೋನೆಡೊಂಜಿ ಪುರ್ಕಾಸಲ ತೋಜೊಂದು ನಿರೀಕ್ಷೆ ಉಪ್ಪು ನಿಕ್ಕಿ ಆಂಡ ಒಂಜಿ ಸಂಗತಿ ಉಂಟು ಯಾನ ಆಲೋಚನೆ ಮಲ್ತೋಗುತ್ತೆ ಅಂಚಿಡ್ದು ಬರ್ಪುನಕ್ಲಿ ಪೂರ ಆಕ್ಲ ಹಾಡ್ಲ ಕೆರ್ಲ ಅಂತ ಬಂದ್ಬಿಡಕ್ಲೇ ಬರ್ಪುನೆ ಅಂಡ ಪೊರ್ಲ ಗಂಟೆ ಪಾತಿರ ನಕ್ಲಿಲ್ಲ ಬರ್ಪಿ ಎಂದು ಗೊತ್ತಾಯನೆ ನೀನಂತೂ ದಾನಗ ಎತ್ತು ಜನ ಇಂಕಲ್ಪ ಪಾತಿರ ನಕಲು ಪಾತಿರನ ಕಡಪುಡಿಜಿ ಪುರ್ತಾಪುನು ಆಗ ಅತ್ತಿ ನಿನ್ನ ತಮ್ಮಲೆಗಿ ಅಥವಾ ನಿಖಿಲ ಅರಸಾಗಿ ವಾವ ನಮ್ಮನೆದ ಪೊಣ್ಣ ಮರಲು ಉಂಡು ದಯಗೊಂಡ ಏನನ್ನ ಪಡೆಯೋಡು ಅನ್ನೋ ಉದ್ದೇಶ ಮಸ್ತ್ ಜನ ಈ ಅತ್ತಿ ದುಂಬುಲ ಬತ್ತಿರ ಮಸ್ತ್ ಜನ ಪೊಣ್ಣ ಮರಲಂಜಿ ಒಣ್ಣ ಮರಲೇ ಈತನಟ್ಟ ಒಂಜಿಲ ಮದುವೆ ಆತಿಜಾಯ ಆಂಡ ಏನನ್ನ ಬಯಕಿದತ್ತ ಈರನ್ನ ತೋನಗ ದಾದನ ಒಂಜಿ ಎಂಕಲ ಪುಣ್ಯ ಮನಸಾತನ ಆಂಡ ನಿನ್ನ ಪಾತೆರ ನಿನ್ನ ಈ ವ್ಯವಹಾರ ತೂದಾನಗ ನಿನ್ನ ಬಗ್ಗೆ ಒಂಜಿ ಚೂರ ಆಶ್ಚರ್ಯ ಉಂಟು ರಕ್ಕಸರು ಪೂರ ಕಾಯರ ಮರ ತಲಕ ನಿನ್ನಿತ್ತೆ ಆಂಡ ಒಂಜಿ ಗಂಧದ ದೈಲ ಆಯ್ತು ನಡುಟುಂಡು ಗೊತ್ತಾಯ್ನಿ ಇತ್ತು ಆಂಡ ತುಳಸಿಗೆ ಪೂಜಾ ಹೊಡು ನಡ ತುಳಸಿ ಓಲುಪೋಡು ಬೃಂದಾವನ ಅಂದಿ ಮಸಣದ ತುಳಸಿಗೆ ಪೂಜೆ ಉಂಡ ಅಡ ತುಳಸಿನ ಮಸರೊಡ್ಲ ನಡಿಯರಂಡು ದೂಪೇಡು ನಡಿಯರಂಡು ಆಂಡ ಆ ಪೂಜತ್ತ ಎಡ್ಡೆ ಎಂದ ಆ ಪೂಜತ್ತವು ಅದು ನಡ್ಡಗ ಎಡ್ಡೆ
ಅಂದಿ ಆಂಡಲ ಪೂಜೆ ಸಲ್ಲುನೆ ಬೃಂದಾವನದ ತುಳಸಿಗೆ ಮಾತ್ರ ರಕ್ಕಸರ್ನ ಕುಲಟಿ ಬೃಂದಾವನದ ತುಳಸಿ ಇತ್ತಿಲೆಕ್ಕ ಅತ್ತು ಕಾಯರ್ನ ಮರತ ನಡುಟಿತ್ತಿನ ಗಂಧದ ದೈ ಇತ್ತಿಲೆಕ್ಕ ಅಥವಾ ಗಂಧದ ಮರ ಇತ್ತಿಲೆಕ್ಕ ಅಂಡ ಎಂಕೊಂಜಿ ಕೆಲಸ ನೆಟ್ಟ ವಿಶೇಷ ತೋಜುಂದು ಎಂಕಿ ಈ ಕಾಯರ್ದ ಮರನ ಪೂರ ಕಡ್ಪೇರೆಂದೇ ಆಲೋಚನೆ ಮಲ್ತು ಕುಲಿನಾಲೆ ಅಂಡ ನಡುಟಿ ಈ ಒಂಜಿ ತಿಕ್ಕದಿ ಇಲ್ಲ ಇತ್ತ ಒಟ್ಟಿಗೆ ನಾಶಾಪನೆ ಬಂದು ಒಂಜಿ ಬಂಜಿ ಬೇಕೆ ಪಂಡ ಈ ಇತ್ತ ಬತ್ತದ ಪೊರ್ಲ ಗಂಟೆ ಪಾತೀರಿಯ ನಿನ್ನ ಅರಸುಗೆ ನನ್ನ ಮದ್ವೆ ಮಲ್ತಿರ್ಲಿ ತುಂಬೋಯಾರೆ ಬಂಗಾರದ ಪಲ್ಲಕ್ಕಿ ಕೊಡುತ್ತದೆ ಕಣತ್ತದತ್ತ ಮಹಾಸೀರವನೆ ಅಂತಾರೆ ಯಾನೇ ಪುಗೆಲ ಕೊಡ್ತೀರಿ ಶೋಣಿತ ಪುಟ್ಟ ಕೊಡೋಡುಂದುಲ್ಲೆ ಇಟ್ಟು ನಿನ್ನ ಪಾತ್ರದ ತೀರ್ಮಾನ ಎಂಕು ಗೊತ್ತಾಂಡು ಅಕ್ರಪೂರ ಬತ್ತನ ಕ್ಲಿಯರ್ ಸೈತದಿರಿ ಕೆಲ ಮಸ್ತ್ ಜನ ಸೈತದೆ ಏರ್ಲ ಒರಿದಿ ಜೇರಿ ಪಿರ ಬೋತಿಜೇರಿ ಅತ್ತ ಈ ಒರಿ ಪಿರ ಬೋರ್ಡ್ ಉದ್ದೇಶ ಬೈದಿನಿ ತಾಯಿಗೂ ಬೋಡ ಅದೇ ಈತ ಪೂರ್ಲು ಬುಲ್ನಿ ಕುಜಾಲ ಹೋಯ್ತಿಲ್ಲ ಪುರ್ಲ ಗಂಟದ ಪಾತಿರ ಒಂದಿಲ್ಲ ನೀನು ಪೂರ ಆಲೋಚನೆ ಮಲ್ತದ ನನಗ ಎಂಕು ತೋಜಿನ ಒಂಜಿ ಈ ಜೀವ ಹೊಡಿತು ನೋಡು ಬಂತು ನಾಯಿ ಲಡಾಯಿ ವಿಜ್ಜಂದೆ ಪ್ರಾಣ ಬಯಟು ವಿಧ ಬತ್ತಿನಾಯಿ ಈ ಒರಿ ರಣ దాని తంకై కింద అంకద కరటు రక్త బీజ ಬೇಡ ಲಡಾಯಿ ಮಲ್ಪೇರ ಬೋಡಾದಿ ಆಯಾಸವಾಯಿನ ಶರೀರ ವರ ಸಪ್ತ ಮಾತ್ರ ಕೆರಲು ಚಾಮುಂಡಿ ವಾರಾಹಿ ಇಂದ್ರಾಣಿ ಬರ್ಪಣ ಸೃಷ್ಟಿ
ಇಂದ್ರಾಣಿ ಪತ್ತನ ಉಜ್ಜಿರಾಯುಧುಡು ಎನ್ನ ಮಂಡಿಗೆ ಹಾಕಿದರು ಎನ್ನ ಮಂಡೆ ಭಾಗ ಹಾಕಿದ್ರು ನೆತ್ತೆರೆ ಬರದುಂಡು ಎನ್ನ ಅಜ್ಜರು ಕೊಟ್ಟಂಚನ ವರ ಒಂಜಿ ಬಿಂದು ನೆತ್ತೆರೆ ಭೂಮಿಗೆ ಪೂರ್ಣ ಎಲ್ಲಂಚನ ಕೋಟಿ ಸಂಖ್ಯೆದ ರೊಕ್ಕ ಸೇರಿ ಉತ್ಪನ್ನ ಹಾಕೋಣ ಅವರೆತ್ತ ನೆತ್ತೆರ ಭೂಮಿಗೆ ಕೋಟಿ ಕೋಟಿ ಗಟ್ಟಲೆ ಇಡ್ಬಿಟ್ಟು ಅಪಣಿಂದಕ್ಕೆ ಪೂರ ಕಾರಣದಾನೆ ಬ್ರಹ್ಮನ ವರನ ಅಪಣ ಇಂಥವನೇ ಇಂಚ ಸರಿ ಇನ್ಮೇಲೆ ಒಂಜಿ ಬಟ್ಟು ನೆತ್ತಿರ ಭೂಮಿಗೆ ಊರಿರಬಲ್ಲಿ ಅದಕ್ಕೆ ಬೇತನೇ ರೂಪ ಅವಡು ರಕ್ತೇಶ್ವರಿಯಾದ ವಿಶಾಲವಾಯನ ನಾಲಿಗೆನೆ ಪ್ರಪಂಚ ವ್ಯಾಪಿಯಾದ ಹರಡಿದು ಒಂಜಿ ಬಟ್ಟು ನೆತ್ತಿರ ಬೂರಂದಿಲಕ ಇನ್ಮೇಲೆ ಬರೋದು ರಕ್ತೇಶ್ವರಿಯ ಸ್ವಾಮಿ ರತ್ನೇಶ್ವರಿ ಆಯ್ಜ ಆಜಂತ ನಮಸ್ಕಾರ ಕೊತ್ತು ಕಜ್ಜ ಮೀನೊಂದುಂಡು ಶೀರ್ಷ ಒಳ್ಳಿದ
ಮುಟ್ಲೆ ನೆರೆ ವಿಶ್ವಕರ್ಮೇರು ಮಾತೆ ಅಲ್ಪ ಪಟೋಡ್ಲೆ ಸೋಮಪ್ಯ ರಕ್ತೇಶ್ವರಿ ಬಲಭತ್ಕಂದ ಲೆಕ್ಕೇಶ್ವರಿ ಗುಂಡಭತ್ಕಂದ ರಕ್ತೇಶ್ವರಿ ಮಾಡುದು ತುಳುವ ನಾಟ ಮೇಲೆ ಒಂದು ಭಕ್ತರ ಚಿತ್ರದ ಸತ್ಯ ಇಡೀ ಈ ಜಾಗಡು ತುಳುವಪ್ಪೆ ಜೋಕುಳು 10 ಜನ ಒಟ್ಟು ಸೇರಿಗೆ ಒಂದು ದಿಕ್ಕ ತರಳು ತಗ್ಗಾದು ಬೆರಳು ಬಗ್ಗಾದು ಬಲ್ಪಡ ಚಿತ್ರ ಪ್ರಾರ್ಥನೆ ಸೋಮಪ್ಯ ರಕ್ತೇಶ್ವರಿ ಕೇಂದ್ರಿತ ರಮಾಣ ಕಟ್ಟಿದ್ದ ಕೈಲಿ ಚಪಡಾಯಿ ಬಂಡಾರ ಕೆರ್ಪಾಯಿ ಬಂಡಾರ ಕೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಉಂಟಾಯಿ ಮಾಣಿ ಪಂಜಡಿ ಜನ ಬೆರಟ್ಟು ಬಣ್ಣ ಉಪ್ಪುಣಿಪಿ ಮಾಡಿದ್ದು ಅನೇಕ ತಕ್ಕ ಹೆಚ್ಚು ಕಮ್ಮಿ ಏರ ಮೀರ ತಪ್ಪು ತಾಂಗು ಎತ್ತ ಜಪ್ಪೆಲು ವಿಷಾಮೃತ ಬರುವರ್ಣಗಳು ಮನುಷ್ಯ ಮಾತ್ರ ಪಡೆಯಲು ಸಾಧ್ಯ ಅಚಿತ್ರ ವಿಚಿತ್ರ ತಟ್ಟಪಾರಲ್ಲ ಅಮೃತವಿ ಜಾಗಮಣ್ಣ ಪಾಡ್ಕೊರ್ಲ ತುಳುವಪ್ಪೆ ಜಾಗವನ್ನು ಉದ್ಧಾರ ಮಾಡ್ಕೊಳ ಯಾರು ಬಂದು ಪಾರಿಯತ್ತೆ ಸಂತೂರ್ದವ್ರು ಬಂದ್ಬಿ ಪಾರಿ ಬಂತಲ್ಲ ಸ್ರಾಂಡೇರು ಬಂದ್ಬಿ ಪಾರಿ ಬಂತಲ್ಲ 4 ಗುತ್ತಗಳು ಬಂದ್ಬಿ ಪಾರಿ ಬಂತಲ್ಲ 4 ಬರ್ಕೆದಗಳು ಬಂದ್ಬಿ ಪಾರಿ ಬಂತಲ್ಲ ಹಿಡಿತದೆಟ್ಟು ಹಿರಿಯಾಕಳು ಬಂದ್ಬಿ ಪಾರಿ ಬಂತಲ್ಲ ಈ ಪರ್ತಳು ಈ ಜಾಕೆಡು ಈ ತುಳು ಮನ್ನಡು ಯಾರು ಬಂದ್ಬಿ ಪಾರಡು 14 ಕಾಲದ ದೈವ 14 ಕಾಲದಿಂದ ಒಂದು ಆಕಾಶ ಬಿಡ್ಲ ಭೂಮಿ ಇಡಲ್ಲ ಭೂಮಿ ಬಿಡ್ಲ ಮನಮಿಂಚ ಬಿಡ್ಲ ದೇಸುತ್ತಿಗಡಲ್ಲ ದೇಸುತ್ತಿಗೆ ಬಿಡ್ಲ ಪ್ರಸರು ಬಿಡಲ್ಲ ಪ್ರಸರು ಬಿಡ 10 ಚಿತ್ರ ಆಯ್ದಾಗಲ್ಲ 10 ಚಿತ್ರ ಆಯ್ದಾಗ ಉಂಡ ಉಂಟಾ ಚಿತ್ರ ಮಾಡಡು ಮುಕ್ಕಾಲು ಮೋಜಿಗಳು ಉಂಟಾದ ಮಾಡಬಾರ್ದು ಒಂಜಿರಾಜನಿಗೆ ಬ್ರಹ್ಮತ್ವ ಯೂಜಪಾಲ ಸ್ಥಾನಮಾನ ವಡಸ್ಥಾನ ಪಟ್ಟಗಾರ ಮಾಗಣೆ ಕೂಡಿದಿ ರಾಜ್ಯ ನಂಬುದಿ ಸಂಸಾರ ಪಟ್ಟೆ ಇಷ್ಟೇ ಬಂದು ಭಾಗವಿರ ತನ್ಮಜ್ಜಡು ಕುಲ ಕುಟುಂಬ ಮೆಜ್ಜೆ ಬಲೆಯೇ ತಮ್ಮಲೆ ಅರವತ್ತೆ ತಗೆ ತಂಗಡಿ ಆಣು ಪೊಣ್ಣು ಎಲ್ಲಿಯ ಮಲ್ಲ ರಾಷ್ಟ್ರ ಕುಟುಂಬ ಆರಾಧನೆ ಮಲ್ತೊಂದು ಮೈದಿನ ನಮ್ಮ ಪಂಚವರ್ಣದ ಮಣ್ಣುಡು ಧರ್ಮರಾಶಾದ ಗೋಪಿನ ಕೊಡ್ತುಡು ಅಧರ್ಮ ತರಗತಿ ಮೆರಪಿನ ಕೊಡ್ತುಡು 33 ಕೋಟಿ ದೇವತೆಗಳು ಮೂಜಿ ಮೂರ್ತಿಲು ಒಂದಾದ ತನ್ನ ದಿವ್ಯ ಶಕ್ತಿಯನ್ನು ಬಾನವರು ರಾಪಾಯನ ಪೊರ್ತುಡು ಒಂಜಿ ಪೊಣ್ಣವರವಾದ ತಿರ್ಸಿ ಎತ್ತು ಭಕ್ತನತ್ತೆ ಆ ಶಕ್ತಿಯ ಯಾನಿನಿ ಮಿತ್ತ ನಿರ್ಲೋಕರು ಮುಡಿಯ ಇರ್ತ ಭೂಲೋಕವು ಎತ್ತು ಭಕ್ತೆ ಹಕ್ಕದ ಜಾಗೆ ಎಪ್ಪದ ಮಣ್ಣು ಗಜಮಾರ್ಗ ನೆಲೆ ಬಿಡ ಪೊರ್ತುಡು ದೈವಲಾಯಿನಿ ಕೋಟೆ ರಾಜಕೀಯ ಮಂತ್ರಿಗೆ ಬಂದ್ಬಿಡುವುದು ಅಪವಾದ ವರ್ಣ ಬಲ್ಯಕ್ಕೆ ಅಪ್ಪೇ ಈ ರಾಜ್ಯಕ್ಕೆ ಮಲ್ತನ ಎಪ್ಪನು ಈ ಮಣ್ಣಡು ತುಳುವ ಮಣ್ಣಡು ಬದುಕದ ಸಾಧ್ಯನಾ ಈ ಜಪ್ಪರ ಬಲ್ಲಿ ಎಂದು ಪ್ರಾರ್ಥನೆ ಅಪ್ಪೆ ದೈವ ಓರಿಯನ್ನೆತ್ತಿಗೆ ಬಂದ್ಬಿಡುವುದು ಅಪವಾದ ವರ್ಣ ಬಲ್ಯಕ್ಕೆ ಅವಳು ಇಕ್ಕಿಪ್ಪರ ಬರ್ಲಿ ಎಂಟು ಬರ್ರೆ ಬಲ್ಲಿ ಇದುವಲ್ಲ ಒಂದು ಕಾರ್ಯಕ್ರಮ ಮಲ್ಪಡೋಣ ನೆತ್ತ ಬಿರೋಣ ಇವಲ್ಲ ಶಕ್ತಿ ಉಪ್ಪಡತ್ತೆ ಸತ್ಯ ಆ ಶಕ್ತಿದ ಒಟ್ಟಾಗಿ ನಕಲು ಪೂರ ಏರಿ ಅಲ್ಲ ಎದೋಡಿತ್ತು ನಾಣ್ಯರ ನಕಲು ಪೂರ ನಾನೇ ಹಾಕಲು ಬಿತ್ತು ಬರ್ಪೇರಿಯನ ದೈವ ತಿತ್ತು ಚೆತ್ತು ಬರೋಡಿಯನ ಕಡೇಟ ಗೊತ್ತು ಬರ್ಪೇರಿ ಮನಸ್ಸು ಚಿತ್ತ ಈ ಕೋರೋಡಾಗ್ಲಿ ಮಲ್ಲಕ್ಕಿ ನಮ್ಮ ತುಳುನಾಡದ ಈ ಕುದರ್ನು ಒರಿಪೇರೆ ಮಾಡೋದು ತುಳುವಪ್ಪನ ಮಾನವದಿಯರಿಯನ್ನು ಒರಿಪೇರೆ ಮಾಡೋದು ಇದ್ದ ಜನದವನೇರು ಕೂಡ ಒಟ್ಟು ಸೇರ್ದು ಕೊರ್ಮುದು ಈ ಮಲ್ಲ ಕೂಟೊಂದು ಮಲ್ತಿರತ್ತೆ ಶನ ತುಂಬಗಲಂಕೆನೆ ಮಲ್ತೊಂದು ಬರಡು ಅಣ್ಣ ತುಂಬಗ ಮಲ್ತೊಂದು ಬರಡನ್ನು ಈ ಪಂಪ ಹಣವುದ ವ್ಯವಸ್ಥೆ ಅವಳತ್ತ ಮಾರೈತಿ ಹೆಕ್ಕೇರ್ಲ ಮಂಡ್ಯ ವೆಚ್ಚ ಮಲ್ಪನ ಅಗತ್ಯ ಕಪ್ಪೆಲ ಪುದರ್ ಬಂಡು ಒಂಜಿ ಪುಂಡಿ ಪಣವನ್ನು ಕೊಪ್ಪರಿಗೆ ಹಾಡು ಕೊಪ್ಪರಿಗೆ ನಿಲ್ಕೆ ಮಲ್ತು ಕೊರ್ಪೇನು ಎಂಕುಲು ಮದ್ದೋಡು ಪಾಪ ಈ ಎದುರು ಸಾರಥಿ ಅವಳು ಪಿರವಡು ಪಾಸಾಡಿಲ ಅವಳು ಲಡ್ಡು ಮೇಲೆ ನಿಕ್ತು ಮಲ್ಲಕ್ಕಿ ವಾಜಾಗಿಡು ಬೋದ ಕುಲ್ಬೋದು ಉಂತುವೆರ ಎರಡ ಕೇನೆರೆ ಅಂದಾಗುಳು ಬಿದಡುವೆರ ಅಕಲ್ಲ ಕೊಡಿನಾಲೇಡಿ ಅನ್ನು ಕುಡ್ದುದು ಪಂಡಿನ ಪಾತ್ರೆಯನ್ನು ಸತ್ಯ ಮಲ್ತು ಕೊರ್ಪೆ ಆತ ಮಲ್ತನ ರಕ್ತೇಶ್ವರ ಉಳ್ಳಾಲ ಅಕಲ್ಲ ಕುಟುಂಬ ಉತ್ತರ ಉತ್ತರ ಬಿಂಡತಿ ಮಲ್ಸ್ಪೆ ಗೊತ್ತಿನಾರೆ ನಮ್ಮ ಇಂಜಿನಿಯರ್ ಪಾತ್ರೆಯನ್ನು ಕೊಡ್ತದೆ
ವೇಳ ನೀರೊಂದು ಬರ್ತುಂಡು ಅಂಚಾದ ಯಾರು ಕೂಡ ಈ ಕಾಯಿನ ಮುಂದೆ ಮಾಯಡು ಸೇರಡುತ್ತೆ ಇಂದು ಸಂದೋಡ ಏನದಲ್ಲ ಬೊಂಡ ಉಂಡ ಬೊಂಡ ಮಂಚ ಹುಡುಗ ದೀತೇರು ರಾಜಸ್ಥಾನ ರಾಜೇಶ್ ಅವಲೇರು ಗುಜಿ ಬೂಲೆ ಕೊರಡಪ್ಪೆ ರಾಜಸ್ಥಾನ ರಾಜೇಶ್ ಆಳ್ವೇರು ಚಿತ್ತು ಬರ್ಬೇರಿಗನ ಚಿತ್ತು ಬರ್ಬೇರಿಗೇನಾಯ್ತ ರಾಜೇಶ್ ಆಳ್ವೇರು ಸಮೀನ ಆಳ್ವೇರು 2 ಜನ ರಾಜೇಶ್ ಶೆಟ್ಟಿ 3 ಜನ ಅಪ್ಪೆ ಜೀವನ ಕಾಪಾಡಬಲ್ಲಿ ಬ್ರಹ್ಮೆ ವಿಷ್ಣು ಮಹೇಶ್ವರಿ 3 ಜನ ನಿನ್ನ ಶಕ್ತಿ ಅಂತ ಅಂದ್ರೆ 3 ಜನ ನಾನು ಎಕಡೆ ಪಂಡಿತ ಆಗಲ್ಲ ಶಕ್ತಿ ಬಾನು ರಾಮಾಯಣ ಕೊಡ್ತೀನಿ ಯಾರು ತಿತ್ತು ಚೆತ್ತು ಬರ್ತೇ ನೋಡಿದ್ವಿ ಅದೇ ತಗೊಳ್ಳಿ ಬರೋಣ ಸಮೀನಾಲ್ ಬೇರೆ ರಾಜೇಶ್ ಶೆಟ್ಟಿಯರು ರಾಜೇಶ್ ಆಲ್ವೆ 3 ಜನ ತ್ರಿಮೂರ್ತಿ ಲೋರ ಮಿಲ್ಲೋರು ಪಣ್ಣ ಶಕ್ತಿ ತುಂಬುವರಡು ಅಪ್ಪೆ ತೈಲಪ್ಪೆ ಆರ್ಲಪ್ಪೆ ಬರಡು ಭಾಗ್ಯಲಕ್ಷ್ಮಿ ತುಂಬುವರಡು ಅಮ್ಮ ಎದುರು ಮೇಲೆ ಮಲ್ಲಜ್ಜಿ ಭಾರಿ ಸಂತೋಷ ಎನ್ನನೇ ಕುಟುಂಬ ನನ್ನ ತುಂಬುವುದಾನೆಂದು ಮಂಡ್ಯ ಬೆಟ್ಟಗಳು ಕೂಡ ಅಗತ್ಯ ವಾಬೇಲಿಗೆ ಬಿದ್ದಣ್ಣಲ್ಲ ಅಪ್ಪನೇ ನೇವರಿಗೆ ಬಂತದೆ ಎಲ್ಲ ಗಂಡ ಪ್ರಸವವನ್ನು ಮುಂಡೋಗಿ ಮುಟ್ಟಾದ ಗೋಳಿ ಅಲ್ಪ ಉಪ್ಪಿನಲ್ಪು ಮೊಂಡ ಗೋಯಿನಲ್ಪ ಮತ್ತಿನಲ್ಪ ಕಾಲ ತೊಂದರೆ ಇಟ್ಟಿಗೆ ದೈವ ಶಕ್ತಿಯನ್ನು ಬೆರಿಸಾಯ ಉಂಡಿಗೆ ಬಂದು ಕೈಪಾದು ಬರ್ಪಾರು ಏಳ್ಕಾಲದ್ದು ಬಾಲ್ಕಾಲ ಬಿಟ್ಟಲ್ಲ ಕುಟುಂಬದ ಒರಿಪಾದು ಬರ್ಪಾರು ಇಂಥ ಕುಟುಂಬದ ಪುದರ್ನ ಒರಿಪಾದು ಬರ್ಪಾರು ಜೋಕುಲ್ ಮನೆಯಲ್ಲಿ ಸುಖವಾದ ಉತ್ತರವತ್ತರ ಅಭಿವೃದ್ಧಿ ಹೊಂದಿಗೆ ಅನುಗ್ರಹ ಸ್ವಾಮಿ ರಾಜೇಶ್ ಶೆಟ್ಟಿಯರು ಕಾರ್ಯಾಂತರ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಗೀತಕಾಲಿ ಮಲ್ಲ ಕಾರ್ಯಕ್ರಮ ಒಳಪಡಲ್ಲ ಕಾರ್ಯಂತರಿಗೆ ದೇವ ಕಾರ್ಯಕ್ರಮ ಲಾಪುಜಿ ಇಂತೇನೆ ಪ್ರತಿ ಸರ್ತಿಯ ಕಾರ್ಯಕ್ರಮವನ್ನು ಮಲ್ತಂದ ಮೇಲೆ ಮೂಲಿ ಏರ್ಪುರ ತುಳುಕು ಪೊರ್ಬುದಿರ ಅಕಲೆ ಊರಲ್ಲಿ ಗೌರವಾರ್ಪಣೆ ಮಲ್ತಂದ ಮೇಲೆ ತುಳುನು ಒರಿಪರೆ ಏರ್ಪುರ ಪ್ರಯತ್ನವತ್ತೆರ ಅಕಲ ಬಿಡವರಿಗೆ ಕುಂತುಲೆ ಬೇಸಾಯ ಆದ ಯಾವಲ್ಲೇ ಈಗಲ್ಲ ಬೇರೆ ಬಂದು ಹೋಯ್ನಲ್ಪ ಮತ್ತಿನಲ್ಪ ತಲ ತೊಂದರೆ ಆಗುವುದಿಲ್ಲ ದೈವದ ರಕ್ಷಣೆ ಉಂಟು ರಾಜೇಶ್ವರ ತುಂಬಲಿ ಸಂಚಾಲಕ್ಕೆ ಹಿಡಿತ ಏರ್ಪೆ ಪದ್ಯ ತರೆದಿನ ದೇವಿಯರಿಗೆ ಗೊತ್ತಾಗ್ತದೆ ಪಾದ ತರೆಯಂಡ ಪಾದ ತರೆ ಒಂದಿಲ್ಲ ಕೈ ರಕ್ಷಣೆ ಯಾರು ನೀರು ಮಂಡ್ಯ ಹೆಚ್ಚು ಅದ ವರ್ಷ ಮತ್ತಿಗೆಲ್ಲ ಬತ್ತಿಗೆಂಡ ಪರಿಪೂರ್ಣ ಶಕ್ತಿಯನ್ನು ಉಂಟು ಓಲ್ಗೊಂಡಲ ಮಲ್ಲೆ ಜೀರ್ಣ ಬಿಡೋಡಿ ಅನುಪ್ಪು ಇಂದೇ ತೆಲಿಗೆಲ್ಲ ಮೂನೆಯನ್ನು ಒರಿಪಾದು ಬರ್ಪೆ ದುಂಬಿತ್ತಿರುವ ಪುದರುಂಡ ಅವೆಲ್ಲ ಕೇರಿ ಮುಟ್ಟಲ ಒರಿಪಾದು ಬರ್ಪೆ ಪೋಯಿನಲ್ಪ ಪತ್ತಿನಲ್ಪ ಹೂವೆ ತೊಂದರೆ ಆಗುದಿಲ್ಲ ಆರೋಗ್ಯವಾಗಿ ಕೊಡೋದು ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಿಲ್ಲ ಅನುಗ್ರಹ ಸಂಸ್ಥಾನವನ್ನು ಸೇರಲಿ ದೈವ ಬಿರಾಡು ಮಾಡ್ಕೊಂಡು ದೈವಗೂ ಕೊರಡ ಇದೇನು ದೈವ ತಿರ್ತು ಬಂದಾಗ ಕೊಡಲಿ ಗೊತ್ತಿದ್ದಾರೆ ಬೊಂಡ ಬೊಂಡ ಉಂಡ ಅದು ಪಕ್ಕ ಯಾರು ಮಾಯ ಹಿಡಿದ ನೋಡವನು ಅವು ಈ ಸರ್ತಿ ಮಾಯ ಹಿಡಿದು ವರ್ಷ ಈ ಜಾಗಡೆ ಇಂಚೆ ಉಂಡ ಎಂಡ ಜೋಡಾಗೇನು ಜೋಡು ಬಂಡಲಿಕ್ಕೆ ನಾನು ಏನು ಖರ್ಚಾವಡ ಏನೇನು ಏನಂಗ ಖರ್ಚೆ ಎಂಡ ವರ್ಷ ಯಾರು ನಿನ್ನೆ ಎದುರಿಜ್ಜಿ ಅವಳ ಮಂಡಗೆ ಜನ ಓಡಕ್ಕ ವೇಳೆ ನೀರನ್ನು ಬರ್ತಿದ್ದು ಇಸ ಇತ್ತಂದ 7 ಕಡಪ ರಾಜ್ಯ ಬರೆದ ಅಮೃತ ಕೈ ಗುಡಾದು ಕೊಟ್ಟು ನಮ್ಮಿನ ಪುಲಿಸ್ ಅಲಿಕಾಡು ಕಂಜಿ ಕೈ ಕಂಜಿ ಮುಡಾಯಿ ಬೆಂಡಾಯಿ ಬೆಡಕಾಯಿ ತನಕಾಯಿ ವಾರಿದ್ರೆ ಕುಂದುವರ ಬೆಲೆಗ ನಮ್ಮಿನ ಗಲಿಗೆ ಮುಡಿಗೆ 20 ರೂಪಾಯಿ ನಮ್ಮಿನ ಗಲಿಗೆ ಮುಡಿಗೆ 20 ರೂಪಾಯಿ ಮುಗಿ ಏರ್ಪುರ ಮತ್ತು ಸೇರ್ದಾರ ಹಾಕಲ್ಲ ಬೇರೆ ಯಾನ್ಬೋದು ಅದೆಲ್ಲ ಕುಟುಂಬ ರಕ್ಷಣೆ ಮತ್ತೊಂದು ವೇಳೆ ನೀರನ್ನು ಬರ್ತೀನಿ ಮಾಯನು ಸೇರತ್ತೆ ಅಮೃತಗಳಿಗೆ ಉಂಟಾಗಿ ತಪ್ಪೆ ಅಮೃತಗಳಿಗೆ ಸತ್ತಗಟ್ಟಲೇನು ಮನೆ ಬರ್ತಾವ ಸೇರ್ಲಪ್ಪೆ ಇದು ಹೊರತು ಈ ಪುರ್ಲ ಶ್ರೀದೇವಿ ಮಹಿಮೆ ತುಳು ಯಕ್ಷಗಾನನು ಮುಲ್ಪ ನಂಗೆ ಸುಮಾರು ಸಮಯದ ಬುಕ್ಕ ಸರ್ಪಾಡಿ ಅಶೋಕಣ್ಣಿ ಈ ಒಂಜಿ ಶ್ರೀದೇವಿ ಮಹಿಮೆ ಈ ಯಕ್ಷಗಾನವನ್ನು ಗೊಬ್ಬರ ಮಾಡೋದು ಮಸ್ತ್ ಕಷ್ಟ ಬೈದೇರು ಮಾತ್ರ ಮಸ್ತ್ ಕಲಾವಿದರು ಪೂರ ಸೇರ್ತೀರಿ ಆಗಲಿ ಪೂರೇರಿಗಿಲ್ಲ ಈ ಪೊರ್ತುಡು ನಮ್ಮ ತುಳುರಾಯನ ಕೂಟದ ವತಿರ್ದು ಸೊಲ್ಮೆ ಸಂದ ಅಂದರೆ ಅವೇ ಲೆಕ್ಕ ಈ ಒಂಜಿ ಆಟನ ಆಯೋಜನೆ ಮಲ್ಪೆರ ಸಹಕಾರ ಕೊರನ ನಮ್ಮ
ಸರಪಾಡಿ ದ ಸರ್ಪೆ ಅಶೋಕಣ್ಣಗೆ ತುಳುರಾಯನ ಕೂಟದ ಮಾತೇ ಇರಲ್ಲ ರಾಜೇಶಣ್ಣ ಪದ್ಮಶ್ರೀ ಮಕ್ಕಳು ಶಮೀನಕ್ಕ ಪೂರ ಇರಲ್ಲ ಮಾತೇ ಇರಲ್ಲ ಬತ್ತ ಅರೆ ಕೊಂಚ ಮಾನದಿಗೆ ಮಲ್ಕೊಡು ಅಂತ ಕೇಳು ಅಶೋಕಣ್ಣ ತುಳುರಾಯನ ಕೂಟದ ಮಾತ ಸದಸ್ಯರಲ್ಲ ಬನ್ನಿ ಮಾತೆಲ್ಲ ಬನ್ನಿ ಯಾದವಣ್ಣ ದಯಶೇಖರ್ ಪಟ್ಟ ರಾಜೇಶ್ ರಾಜೇಶ್ ಬನ್ನಿ ಸರ್ ಬನ್ನಿ ಈ ಸೌಭಾಗ್ಯ ಪ್ರಶ್ನೆಗೆ ಏನು ದುಡ್ಡು ಸರಿಯಾದ ಉತ್ತರ ಕೊರಡು ಇದಕ್ಕೇನು ಪ್ರಶ್ನೆಗೆ ಏನೇ ರೀತಿ ಕೊಡ್ತತ್ತಿ ಅಂದ ಗೊತ್ತಿದ್ರಿ ಭಾಷೆ ಪ್ರಶ್ನೆಗೆ ತರಗರ್ಪುಣ ಒಂದೇ ಅಂದ ಏನಕ್ಕೇನು ಒಂಜೆ ಸುಗ್ರೀವನ ಎನ್ನ ತಾಳ್ಮೆನ ಪರೀಕ್ಷೆ ಮಾಡ್ಕೊಡ್ತಿ ಏರಂದು ಸುರುಕುವನು ಏನು ಏರಂದು ಗೊತ್ತಾಯ್ತ ಈತ ಜನಕಲ ರಕ್ಷಕರಾದಿತ್ರೆ ಮೂಜು ಲೋಕದ ಅರಸು ಆದಿತ್ರೆ ಶುಂಬೆಡೆ ಕೂಪುರ ತಾಳ್ದು ಹೋಗ್ತಾನೆ ಬಲ್ಲ ಮಾತ್ರ ಹೊಡಿತೀನಿ ಏನು ನೀ ಧರ್ಮ ಯಜ್ಞ ಆ ಧರ್ಮ
ಕೇರಿ ಮಾಡ್ಕೊಡುಂಡ ಆ ಕೇರಿದ ಬಲಿಪಶಿ ಮಧುಕೈಟವಹಾರಿಣ್ಯೈ ನಮೋ ಮಹಿಷಾಸುರ ಮರ್ದಿನಿ ಧೂಮ್ರಲೋಚನ ನಿರ್ನಾಶಿ ಚಂಡಮುಂಡ ವಿನಾಶಿನಿ ರಕ್ತಬೀಜ ವದೇ ದೇವಿ ನಿಶುಂಭಾಸುರ ಸಂಹಾರಿಣಿ ನಮಃ ಶುಂಭಾಸು ಹಾರಿಣ್ಯೈ ತ್ರೈಲೋಕ್ಯಂ ವರದೇ ನಮಃ ಜಯ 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 ಸುರನಾಥ ಧರ್ಮಗು ನ್ಯಾಯವಾದ ಧರ್ಮಗು ನ್ಯಾಯವಾದ ವ್ಯಗ್ರ ಸ್ವರೂಪನು ತೂದು ಈ ರೂಪನು ತೂದು ನಡಿಗೆರೆ ಸುರು ಮಲ್ತ ಸ್ತುತಿ ಮಲ್ತೆ ಭಕ್ತಿಡು ಸ್ತುತಿ ಮಲ್ತ ನಿನ್ನ ಭಕ್ತಿಗೆ ಅದ ಒಲಿದು ಶಾಂತ ಸ್ವರೂಪಿಯಾದ ಇತ್ತೆ ಯಾನಿಲ್ಲ ಧನ್ಯತೆ ಬತ್ತಣ ಆನೆರಡು ಬತ್ತ ಬಂಡತ್ತ ದುಷ್ಟಾಯನಿಂಚನೆ ಸುಮ್ಮನಿ ಸುಮ್ಮೆರಡ ಕಷ್ಟವೈದಿನಪ್ಪೆ ಎಂಕಿಲ್ಲ ಇಂದೆಟ್ಟಿ ಭ್ರಷ್ಟಾತ ಪೋತಾ ಎಂಕಿಲಿ ಅಂದು ಎಂಕಿಲು ನಾ ಮಿರಿಲೋಕಡು ಉಂತುಲೆ ಕೈ ಜೀಂದಿ ಆಣಿ ಒಂಜಿ ಪಾತ್ರ ಬಂದಿತ್ತೆ ಅಲ್ಪ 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 ಮುಲ್ಪನೆ ಉಪ್ಪುಲಿ ಎನ್ನ ಲೀಲೇನೆ ಎನ್ನ ಮಹಿಮೆ ಎಂಚಿನ ಐನು ಪೂರ ನಿಖಲು ತೋಡುಂದು ಇಂಗುಲ ವೇಷ ಮಾಜ ಅದು ತೋಂದಿ ಏತು ಜನ ರಕ್ಕಸೇರಿ ಬತ್ತೀರಿ ಧೂಮ್ರಾಕ್ಷ ಬತ್ತೆ ಆಯ್ನ ಕೈಯರೆ ಧೂಮಾವತಿ ಆಯ್ ಚಣ್ಣ ಮುಂಡೇರಿ ಬತ್ತೀರಿ ಅಕ್ಷನ ಕೈಯರೆ ಮಹಾಕಾಳಿ ಚಂಡಿಕೆ ಆದು ತೋಜಿದು ಬತ್ತೆ ರಕ್ತ ಬೀಜಾಕಿನ ಕೈಯರೆ ರಕ್ತೇಶ್ವರಿ ಆದು ಗೋಚರಿತ್ತೆ ದುಷ್ಟಾಯನಿಂಚಿನ ಸುಮ್ಮ ನಿಶುಮಾದಿನ ಕೈಯರೆ ಓಡದು ಶಾಂಭವಿ ರೂಪಡು ತೋಜಿದು ಇದೆ ಇಂದು ಎನ್ನ ಮಹಿಮೆ ಶ್ರೀ ಸಿರಿದೇವಿ ಮಹಿಮೆ ಎಂದು ನಿಕ್ಲಿಗೆ ಸಂತೋಷ ಅಂಡತ್ತ ಅಂಡ ಇಡೆಗೆ ಮುಗ್ಗಿಜಿ ನೇರವಾದ ನನಗೆ ಸಿರಿಲೋಕಗೂ ಬೋಡು ಮಿರಿಲೋಕಗೆ ಆ ದೇವತೆಲ್ಲ ಒಟ್ಟಿಗೆ ಸೇರಿದು ಸುಖ ಶಾಂತಿ ನೆಮ್ಮದಿ ಎನ್ನ ಪಾದನ್ನು ನೆನೆತ್ತೊಂದು ಅಲ್ಪ ಆಳ್ವಿಕೆ ಮಲ್ತೊಂದು ಬಲ ನೆಮ್ಮದಿ ಆಪುಣು ಶುಭ ಆಪುಣು ಹೆಡ್ಡೆ ಆಪುಣು ಅಮ್ಮ ಓ ಈ ಸಿರಿದೇವಿನ ಮಹಿಮೆನ ಈ ರೂಪಡು ನನರ ತೂವರ ಎಂಕ್ಲಿಗೆ ಭಾಗ್ಯ ಇಜ್ಜ ಅಮ್ಮ ಆಸೆ ಉಂಡು ನಿಕ್ಕು ಅಂಡ ಈ ರೂಪಡು ತೂಯರ ಸಾಧ್ಯ ಇಜ್ಜಿ ನನ್ನ ಬರ್ಪುರಂಚಿನ ದ್ವಾಪರ ಯುಗಟ್ಟು ಶ್ರೀಕೃಷ್ಣನ ತಂಗಡಿಯಾದ ಮಾಯೇ ಬರ್ಪುರಂಚಿನ ಪುದಾರಡಿ ಮುಹೂರ್ತ ಮಾತ್ರ ಈ ಪ್ರಪಂಚಡು ತೋಜಿದು ಬರ್ಪೆ ಅಡೆಗೆ ಬಿಟ್ಟ ಯಾನು ಅವ್ಯಕ್ತಿ ಆಪೆ ಮಾಯೆಗೆ ಸಂಗನ್ವೆ ಗೆಡ್ಡೆ ಆವಡಿ ಆವಡಿ ಸಿರಿದೇವಿನ ಮಹಿಮೆ ಅವೇತೋ ರಕ್ಕಸರನ್ನು ಕೆರ್ದು ದೇವಿ ಯಾರನ್ನ ಮಹಿಮೆನು ಲೋಕಗೂ ಪೂರ ತೊಜಿಪಾದೇರು ರಕ್ಕಸರನ್ನು ಕೆರ್ನ ಒಂಜಿ ರೂಪಕ ಮಾತ್ರ ಪ್ರಪಂಚಡು ಸಿರಿದೇವಿನ ಮಹಿಮೆ ಪ್ರತಿಯೊರ್ಜಿನ ಜೀವನೊಡ್ಲ ಆಪುಂಡು
ಮಾತೇರ್ನ ಬದುಕುಳ್ಳ ರಕ್ಕಸರು ಬರ್ಪೇರು ಎಂದು ಅರ್ಥ ಅತ್ತು. ಸಿರಿದೇವಿನ ಮಹಿಮೆ ಪನ್ಪುನ ರೂಪಕನು ನಮ್ಮ ಜೀವನಡು ಅಳವಡಿಸವು ನೆಂಚಿನ ಪನ್ಪುನಂಚಿನ ತಾತ್ಪರ್ಯ ತತ್ವ ಗೊತ್ತುಪೋಡು. ಮಧುಕೈಟ ಬೇರೆ ಬಂಡ ಅಜ್ಞಾನದ ಸಂಕೇತ, ಮಹಿಷಾಸುರೆ ಬಂಡ ಅಹಂಕಾರದ ಸಂಕೇತ, ಶುಂಭನಿಶುಂಬೇರೆ ಬಂಡ ಅಧಿಕಾರ ಮದತ್ತ ಸಂಕೇತ, ಚಂಡಮುಂಡೇರೆ ಬಂಡ ಸಾಧನದ ಸಂಗ್ರಹದ ಅಮಲದ ಸಂಕೇತ, ಧೂಮ್ರಾಕ್ಷೆ ಬಂಡ ಬಲತ್ತ ಮದತ್ತ ಸಂಕೇತ, ರಕ್ತಬೀಜೆ ಬಂಡ ಬೊಕ್ಕಲ ಕೊರ್ನ್ಯಾತ್ ಪುಟ್ಟುನಂಚಿನ ಆಸೆದ ಸಂಕೇತ. ಈ ಶುಂಭ ನಿಶುಂಭ ರಕ್ತಬೀಜ ಮಹಿಷಾಸುರ ಮಧುಕೈಟ ಬೇರೆ ಮೊಕ್ಲಿನ ಪೂರ ಕೆರ್ನ್ಯವು ಅಜ್ಞಾನನು ಪೂರ ದಿತ್ತದು, ಅಹಂಕಾರನು ದಿತ್ತದು, ಭಕ್ತಿದ ಸಾಧಿದ ಪೋಂಡ ಸಿರಿದೇವಿನ ಅನುಗ್ರಹ ಪುಣು ಪನ್ಪನೆಕ್ ಭಕ್ತಿದ ಸಂಕೇತ ಆಯ್ನಂಚಿನ ದೇವೇಂದ್ರ ಒಲಿನಂಚಿನ ಸಿರಿದೇವಿ ಮಾತೆರ್ನ ಬದುಕಲ್ಲ ಒಲಿದು ಬತ್ತದು. ಮಾತೆರ್ಲ ಜೀವನಡ್ಲ ಆಯುಷ್ಯ ಸೌಭಾಗ್ಯ ಸಂತಾನ ದೇನು ಕೊರ್ದು ಆಸ್ತಿಕೆರನ್ನು ಪೂರ ಕಾಪಾಡೊಂದು ಪಂಡೊಂದು ಸಿರಿದೇವಿನ ಮಹಿಮೆ ಇಂಚಿನ ಒಂಜಿ ಈ ಎಡ್ಡ ಆಖ್ಯಾನನು ನಡಪಾದ ಕೊರಿಯರೆ ಅವಕಾಶ ಮಲ್ತು ಕೊರಿನಕಲಿಗೆ ಮೂಲು ನಡಪಾಯಿ ನಕಲಿಗೆ ಮಾತೆರೆಗಲ ಸಿರಿದೇವಿಲ ಮಹಾಗಣಪತಿಲ ಏಪಗುಲ ಸುಖ ಸೌಭಾಗ್ಯನು ಕೊರಡೊಂದು ನಟ್ಟೊಂದು ಕತೆಕ್ಕೆ ಮಂಗಳನು ಬನಿಯರೆ ಸಭ್ಯರ್ನ ಅಪ್ಪಣೆ ಶೃಂಗಾರ ಭೂಷಿನಿಗೆ ಶೃಂಗೇರಿ ವಾಸಿನಿಗೆ